ಹಾಯ್. ಯಾನ್ 7 ಗಂಟೆಗೆ ಬೇಗ ಬತ್ತು ಬೇಗ ಪೋಯಿಂದು ಬೊಕ ಏರಿಯ ರಾತ್ರಿ ಮುಟ್ಟ ಒಂತೆ ವಾಚ್ ಅವರ್ ಕಂಪ್ಲೀಟ್ ಆಪುಂಡ ತಾಯ್ಕ್ ಪ್ರವೀಣ ಅಂಚೆನೆ ಉಂತವಾ ಜಸ್ಟ್ ಅಂಚೆನೆ ಉಂತು. ನೆನಪಿಜ್ಜಿಯ ತರಬೇನೆ ಮಂಡೆ ವೆಚ್ಚಾದನದ ಆಯ್ತು ಅವು ದತ್ತೊಂದು ಸಮಾಧಾನ ಹಾಕುನೆ ಪಾತ್ರೆ ಹಾಕಿಸಿದ್ದೀನಿ ನನಗೆ ಬೊಕ್ಕೊಂಬಿಟ್ಟು ఆయన ಕಡೆ ದತ್ತೊಂದು ದತ್ತೊಂದಿಸಿ ಅವೇನು ಕರಾವಳಿ ರೆಸಿಪಿ. ಹಾಯ್ ಸಿಸ್, ನಮಸ್ತೆ. ಸಾರಿ ಮೋಸ್ಟ್ ಟೈಮ್ ಅಡುಗೆ ಮಸ್ತ್ ಟೈಮ್ ಮಾಡಿ ಲೈವ್ ಬರಂದೆ. ಓಕೆ ಮಲ್ಲಿಜ್ಜಿ ಬತ್ತಾರದೆತ್ತ ಇತ್ತೆ ಬತ್ತಾರತ ಮಸ್ತ್ ಖುಷಿ ಎಂಚೊಲ್ಲಾರು ನೇ ಇಂಚೊಲ್ಲೆ ಮೊಬೈಲ್ ಸರಿ ಇಜ್ಜ ನಂದ ಸರಿ ಸರಿ ಮಂತಾರ ಮೊಬೈಲ್ ಪ್ರವೀಣ ಬುಕ ಅಲ್ಲ ಇಂಕಲ ಕರಾವಳಿ ರೆಸಿಪಿ ದಾರುಲೆ ಕರಾವಳಿ ರೆಸಿಪಿ ಎಂಚೊಲ್ಲಾರ ಸೌಖ್ಯ ಏನು ಮಸ್ತ್ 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 ಹುಷಾರಿಲ್ಲ ಬುಕದಾಗ ಮನ್ಪುನ್ ಬರ್ಲೆ ಮಸ್ತ್ ಹುಷಾರಿಲ್ಲ ನನಗೆ ಇಲ್ಲ ಇಲ್ಲ ಉಂತಲೆ ಒಂದು ಜಸ್ಟ್ ಮಿನಿಟ್ದಲ್ಲಿ ಜನಸಾಗರ ಬಲ್ತೊಂದು ಬರೋದಿಲ್ಲ ಊಲಿತ್ತಿನಲ್ಲ ಬಲ್ತಂಬಲೆ ಮಾಡ್ರೆ ಬೂರೊಂದು ಲಕ್ಕೊಂದು ಬುರಬಲೆ ಎನ್ನ ಲೈವ್ ಮೈನ್ ತಗಲು ಬರೋದಿಲ್ಲ ಒಂಜಿ ಮೈನ್ ಪ್ರವೀಣ್ ಕುಮಾರ್ ಬೊಕ್ಕ ನಾನು ಉಂಡು ಬರ್ರೆ ಈ ರೀತಿ ಬೀಗ ಬರ್ತಾರ ಇಜ್ಜಿ ಯಾನು 7:30 ಸ್ಟಾರ್ಟ್ ಮಾಡಿದೆ ಇಜ್ಜಿನ ಎನ್ಮರ ಇಟ್ಟಿರ್ತೀನಿ ಇತ್ತು 7:30 ಅಲ್ಲೇ ಕವಿತಾ ಬರ್ತಿರ್ದ ನದೇ ಕೋಡೆಲ್ಲ ಬೇಗ ಬೇಯ್ದಿದೆ ಕವಿ ಕವಿಲೆ ಪುನು ಕವಿರಾಯ ಕಪಿರಾಯ ಬಿಡಬೇಡ ನಿನ್ನ ಬಾಯ ಯಾ ಶಬನ ಹಾಯ್ ಭಾರತಿ ಹಾಯ್ ಶಬು ಅಂದಾನೆ ಮಾತ ಎಂಚೊಲ್ಲರು ಅಲ್ಲೇ ಮಾತ ಕರಳಿದಾರ ಕೇಳಿದಲ್ಲಿ ಮಾತ ಎಂಚೊಲ್ಲರು ಬನ್ನದು ಎಡ್ಡೆ ಅಚ್ಚು ಕರಾವಳಿ ಕೇಳಿದಲ್ಲಿ ಮಾತ ಎಂಚೊಲ್ಲಾರು ಬಂದು ಇನಿ ಬತ್ತಿನ ಕುಲು ಒಂಜೊಂಜಿ ಪದ್ಯ ಬಲ್ಲವ ಸರಿಗಮ್ಮ ಪದ್ಯ ಬಲ್ಲೆ ಸೌಖ್ಯ ರೆಸಿಪಿ ಕರಾವಳಿ ರೆಸಿಪಿದಾರ ಕೇಳಿರು ಪ್ರವೀಣ ಕವಿತಾ ಎಂಚೊಲ್ಲಾರು ಒಂದು ಮಾತ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ತಕಳ್ಳ ಮಾತಾಡಕ್ಕೆ ಏನೊಂದಿಲ್ಲ ಎಂಚೊಲ್ಲಾರು ಬಂದು ಸೌಖ್ಯತ ಬರ್ಸೊಂಡೆ ಇಜ್ಜಿ ಬರ್ಸನೆ ಎಂಗುಲು ಕಡಪುರ್ದ ಮೂರಂಡಿದ ಬಕ್ಕ ಇಂಚಿಪ್ಪ ದೊಂಬು ಬರ್ತದೆ ಎಂಗುಲು ಬಂತ ನಾನು ಒಂಜಿ ಮಾರ್ನೆಮಿ ಕರಿನೇಟ ಏತ ಪಂಡ ಬರ್ಸಬಲ್ಲ ಮಾರ್ನೆಮಿಗೆ ಒಂಜಿ ಬರ್ಸ ಬರಚ್ಚಿ ಮಾರ್ನೆಮಿಗೆ ಬರ್ಸ ಬರಡು ಯಪ್ಪ ಒಂತೆ ನಡು ಪನಿ ಬರ್ಸ ದಾಯ ಪಂಡ ನಮ್ಮ ಊರ್ದ ಪಿಲಿಕುಲ್ ನಲಿಪುನಾಗ ಅಕ್ಲೆ ಬಂಗಾಯರ ಬಲ್ಲಿ ಅಂತ ತಂಪಾವಡು ಬಂಡದು ಊರ್ದ ಪಿಲಿ ನಲಿಪುನಾಗ ಉಂಡತೆ ಎಂಗಲ್ನ ಪಿಲಿಕುಲು ಚಂಡಿ ಆಂಡಲ ಒಂತೆ ಬೇಜಾರಿ ಜಾಂಡ ಅಕ್ಲೆ ತಂಪಾಪುಂಡು ಐಕಿ ಪನಿ ಬರ್ಸ ಬರಡು ಅದೇ ಓಲಾರು ಮಾರ ಶೋಭಾ ಓಲಾಲು ಶೋಭಾ ಇತ್ತ ಬಂದ್ಬಲ್ಲಿ ಆ 5 ಅಂತ ತುಯ್ನಿ ಎನ್ನ ಪುದರ್ ತೆಪ್ಪೆರ ಇಜ್ಜಂದು ಇತ್ತ ವನಿತಾ ಶೋಭಾ ಕೇಶವನ್ನ ಮಾತ ಬಲೆಗೆ ತಿಡಿಲ್ ಬರ್ಸ ಬರ್ಪುಜಿ ಮಾರ ಬರ್ಚಿ ನಾಯಿ ಎಕಡೆ ಪಂಡು ಬಂತ ಹೇಳ್ತಂತ ಕೆಪತಂಡೆ ದೀಪೆತ್ತೆ ರಡ್ಡು ಚಂದಲ ಅಂಚರುಂಡಗೆ ಎಂಕ ಮೋಸ್ಟೇಜಿಯ ಎಂಕ ಬೊಕ್ಕ ನಿಕ್ಕ ಪರಡು ಬಂದೀನಿ ಮಾತ ಬಲೆ ಪಾತೆರ್ಗ ಕಷ್ಟ ಸುಖ ಕತೆ ಬನ್ನಿ ಅಜ್ಜಿ ಬರ್ಪುಂಡವ ಕರಾವಳಿ ರೆಸಿಪಿ ಅಜ್ಜಿ ಬರ್ಪೇರು ಅಜ್ಜಿರು ಒಂಚೂರು ಪಾತೆರ್ಗ ನಮ್ಮ ಗಮ್ಮತ
ಆ್ಯಪಲ್ ದಾಯ ಐಫೋನ್ ತಿನ್ನಯ ಏರಿಗಿತ್ತ ಆ್ಯಪಲ್ ಬೋಡು ಏನ್ ಆ್ಯಪಲ್ ತಿನ್ನೋದಿಲ್ಲ ಅಲ್ಲೇ ಬಡ ಆಪಂಗೆ ಆಯ್ತಾ ಓಲೇರು ಮಾತಾ ಅಚ್ಚು ಶೋಭ ಒಲ್ಲಲ್ಲಿ ವನಿತ ಒಲೇರು ಕೇಶವನ್ನ ಒಲೇರು ದಾದಿ ಒಂದು 4 ಜನ ಮತ್ತೊಂದು ಇಡೇನ ಲೈವ್ ವೆರಿ ಬೋರಿಂಗ್ ಇತ್ತೆ ಬೋರಿಂಗ್ ಬೊಕ್ಕ ಈರು ಪೋಪೆ ಬಂಡಲ ಈರು ಈರೇ ಬರೋಡು ಯಾವೇ ಬಂದು ಮನ್ಪಲ ಬಣ್ಣ ಜನಗಳು ಬಂದು ಮನ್ಪುಜಿರು ಸ್ಟಾರ್ಟಿಂಗ್ ಜಸ್ಟ್ ಮಿನಿಟ್ ವೆಯ್ಟ್ ಶಬ್ಬು ಲೈಕ್ ಕೊಡ್ತಿಜ ಶಬ್ಬು ಲೈಕ್ ಕೊಡ್ತಿಜ 3 ಜನ ಬೈದಿರಿ 3 ಲೈಕ್ ಉಂತುಲೆ ಇತ್ತೆ ಕೆಲವು ಸ್ವೀಟ್ ಗರ್ಲ್ ಮಧ್ಯಾಹ್ನ ಬೈದೇರು ಇತ್ತೆ ಬರ್ತೇರು ನಾರಾಯಣ ತುಲೆ ಲೆಕ್ಕ ಮಂಪ್ಲೆ ಕಡವಲಿ ಲೆಕ್ಕ ಮಂಪ್ಲೆ ಮಾತ ಬತ್ತ ಪೋಪೇರು ಲೆತ್ತಂದು ಬರ್ಪೇರು ಹಿಂಗೆ ಮಂಡೆ ಕೂತರು ಮೆಸೇಜ್ ಪಾಡಿಯ ಶೋಭಾಗು ಆಲ್ ಬತ್ತಿಜಲ್ ಇತ್ತೆ ವನಿತ ಪಾರ್ ಬರ್ಪಲ್ಲ 7 ಗಂಟೆ ಬಂತೆ ಮಧ್ಯಾಹ್ನ 2 ಗಂಟೆ ಬಂತೆ ಯಾನು 7 ಗಂಟೆಗೆ ಬರ್ತೀನಿ ಮಾತೆಲ್ಲ ಬರೋಡು ಅಟೆಂಡೆನ್ಸ್ ಉಂಡು ನೆಟೆಂದು ಎಂಕುಲ್ಲ ತಾಳ್ಮೆ ಮಸ್ತ್ ಮುಖ್ಯ ಲೈಫ್ ಯಾನ್ ತಾಳ್ಮೆ ತೆತ್ತಂದೆ ಪೋಯಿನ ಅಂದ್ ಅರ್ಧ ಬಸ್ಸಿ ತಾಳ್ಮೆ ಮುಖ್ಯ ಮಂತದುಂಡತಿ ಈ ತಾಳ್ಮೆ ಡಲಕ್ಕ ಪೋಯ ಒಂತೆ ಕೊರ್ತುಂತಲೆ ಬಕ್ಕ ಇನ್ನ ಎಂಕಳ ಜನ ಸಾಗರದಲ್ಲಿ ಜಾಲಿ ಅಪ್ಪ ಅನ್ನ ಅರೆಗ್ 10 ಗನ ಲೇಟ್ ಅನ್ನ ಅರೆಗ್ 10 ಲೇಟ್ ದಾದ 10 ಲೇಟ್ ಆಯ್ತು ದಾದ ಹೆಚ್ಚು ಶಬನ ಬತ್ತ ಲೈಕ್ ಕೊಡ್ತಿಜಲ್ ಮಧ್ಯಾಹ್ನ ಇತ್ತೀರು ಸುಮಾರು ಜನ ಇತ್ತೀರು ಮಾರ ಜಾಲಿಯ ಪಂತೇನು ರಾತ್ರಿ ಬಲ್ಲೆ ಬಂಡದು ಅಕ್ಲೆ ಮಾತ ಪುಲ್ಲಿ ಆತಿಜ ಅಂದು ಇನ್ನು ಶರಣ್ಯ ಬರ್ಬ ಶರಣ್ಯಗ ಪದ್ಯ ಬಂಡ್ರ ಅಂತದು ಅಚ್ಚು ಶರಣ್ಯ ಹೊಸಾತು ಜಾಯಿನ್ ಮಧ್ಯಾಹ್ನ ಸೆಕೆಂಡ್ ಪೀಸ್ದಲ್ಲಿ ಗೊತ್ತಾನ ಆತು ಬಂಡ ಯಾವ ಪ್ರವೀತ್ ಪಾರ್ ಬರ್ತದೆ ಏರಿಗೆ ಅಂದಿಗೇನು ಎನ್ನ ಇತ್ತೇ ಜನನ ಆತ ಚಲ್ಲು ಮನ್ಪುಜಿ ಕತ್ತು ನತ್ತಿ ಆತ ಚಲ್ಲು ಮನ್ಪುಜಿ ಒಂಚೂರು ಉಂತಲೇ ತಾಳ್ಮೆದ ತಂದೆ ಇಪ್ಪ ಬರ್ಪೇರು ಇನ್ನು ಈಗ 10 ವರ್ಷ ಆಪುಂಡು ವಾಚವರನ 10 ವರ್ಷ ಆಪುಂಡ ಅವಡಂಚಿ ಮತ್ತೆ ಜನ ಮಲ್ಲಿ ಜನಕ್ಕೂ ಪಾತ್ಯಾಡ ಅಂದೆ ದಾರಿಗೆ ಎಂಚ ಲತಾರ ಬೈಜಾರ ಆಂಡ್ರ ಬರ್ನಾಪುನ್ ಮಾರ ಪುಗೆ ಬರೋದಿರ್ತದೆ ಏಪ ಅಂದೆ ಅಂದು ಒಂದು ದಾದ ಒಟ್ಟುಲೈನು ಹಿರೇಗಿತ್ತೆ ಧೈರ್ಯ ಇಜ್ಜಿ ಅಂದು ಧೈರ್ಯ ಇಜ್ಜಿ ಎನ್ನ ಪೊಟ್ಟುಲ ಹಿಂಗೆ ನಾನು ಪೋಪೆ ವೆರಿ ಬೋರಿಂಗ್ ಓಕೆ ಪೋಪಿನಕ್ಕುಲು ಪೋಲ್ಯವೇ ನೋ ಟೆನ್ಷನ್ ಎಂಕುಲು ಏರಿಯಲ್ನ ಉಂತಾವ್ಜ ಏರಿಯಲ್ನ ಲೆಪ್ಪುಜ ಎನ್ನೆಲ್ಲ ಇವು ಬರ್ಪಿನಕ್ಕುಲು ಹೆಂಗೆ ಗೊತ್ತುಂಡು 8 ಜನ ಬರ್ಪೇರು ಬಂಡದು ಇಂಕ ಆತಿತ್ತಿನ ಯಾವ ಗೊತ್ತಾಡದೆ ಎನ್ನ ಕೊಟ್ಟ ಅಂಡಲ್ಲ ತೊಟ್ಟೆಟ್ಟ ಅಂಡಲ್ಲ ಎನ್ನೆಲ್ಲ ಹೆಂಗೆ ಎಷ್ಟು ಬೋರ್ಯಾಪಿನಕ್ಕುಲು ಗೋಲಿ ಅಂದಿ ನೋ ಪ್ರಾಬ್ಲಮ್ ಅವೇ ಓಕೆ ಈರು ಬೊಕ್ಕ ಬತ್ತುಲೆ ಓಕೆನಾ ಈಗ ನಿರ್ನ ತಾಳ್ಮೆಗೆ ಮೆಚ್ಚೋಡು ದಾದ ಅನ್ಕೊನು ತಾಳಿದವನೇ ಬಾಳಿ ಹಂಗ ಪನ್ಪಿನ ಒಂಜಿ ಗಾದೆ ಪಾತ್ರೆಕ್ಕೆ ಏನ್ ಜರ ಅವೇನು ಯಾನ್ ನಿಜ ಮಂತೊಂದುಲ್ಲ ಉಳ್ಳೇರು ಉಂತುಲೆ ಎನ್ನ ಲೈವದ ಬಗ್ಗೆ ಬಾಕಿ ತಗೊಳ್ಳ ಕೇಳಿ ಎಂಚ ಬಂಡದು ಎಂಕಲ್ಲ ಎಂಚ ಉಂಡು ಬಂಡ ಬೊಕ್ಕತ್ತು ಊರು ಇದು ಐಡು ಅಂತಂತೂಲೇವೆ ಬಕ್ಕ ಎಂಕ್ ಒಂದೇ ಜನ ಬತ್ತಂದಲ್ಲ ಯಾವಿ ದಯಪಂಡ ಎಂಕ್ ಬತ್ತಿನಕುಲು ನಮ್ಮ ಹಾಕುಲು ಬರಂದೆ ಐಡು ತುಪ್ಪಿನಕುಲು ಹಾಕಲ್ಲ ಹಾಕುಲು
ಚಾನೆಲ್ ನಮ್ಮನೆ ಅಂದು ನಮ್ಮ ಜನ ಬಂದದ್ದು ನಮ್ಮನ್ನು ತಾಳ್ಮೆಡ್ ಕಾತಿರಡ ನಮಗೆ ಗೊತ್ತಾಗ್ಲಿ ತಾಳ್ಮೆ ಜನಿನಕ್ಲಿಗೆ ಎಷ್ಟು ಪಕ್ಕಡ ನಮ್ಮ ಬತ್ತಿರು ಇದು ಬಂಡಾರತ ಜಸ್ಟ್ ಜನಸಾಗರ ಅಲ್ಲೆಡೆ ಪನ್ನೆ ಜಾಸ್ತಿ ಪಾತೆ ರುಚಿ ದಾಯಿಗೆ ಜಾಸ್ತಿ ಪಾತೆ ರುಚಿ ಹೊರ ಬಲೆ ಮಾರೆ ಎಂಗಲ ಚಾನೆಲ್ ಜಾರ್ ಸಾರಿ ಜನ ಇಜ್ಜಿಗೆ ಜನಸಾಗರ ಇಜ್ಜಿಗೆ ಹೊರ ತಿತ್ತು ಬತ್ತು ಹೊರ ಮೆಸೇಜ್ ಬಂದು ಕೋಲೆ ಮಾರೆ ಹಲೋ ಪಾತೆ ಪೆಟ್ಟಿಜ್ಜಿ ಲೈವ್ಡು ಪೆಟ್ಟಿಜ್ಜಿ ಏರು ನಿಕ್ಕದಾನೆ ಏರು ಆ ಒಂಜೆನ್ನ ಮೆಗ್ದಿ ಏರು ಆ ಮಗಳು ಪಂಡ ಅಕ್ಕನ ಮಗಳು ಕವಿತಾ ಬಕೊಂಜಿ ಪ್ರವೀಣ್ ಕುಮಾರ್ ಎನ್ನ ಸ್ವಂತ ಮೆಗ್ಗಿ 2 ಜನಲ್ಲೇ ಅಕ್ಕನ ಮಕ್ಕಳು ಬರೋಡಿ ಯಾನ್ ದಾಯ ಬಂಡ ಎನ್ಮರೆಂಟೆಡ್ ಇತ್ತಿ ನಾನು ಜಸ್ಟ್ ಯಾನ್ ಬರ್ತೀನಿ ಹೇಳಬೇಕು ಅಂಚ ಒಂದು 2 ದಿನ ಬರ್ತದೆ ಯಾನು ಕುಡ್ಲ ಬಿರುವ ಲೈವ್ಗೆ ಬರ್ತೀನಿ ಅಕ್ಕಲ್ 2 ಜನ ಬೆಳದಿಂಗಳು ಹಾಯ್ ಎನ್ನ ಲೈವ್ ಜನ ಇಜ್ಜಿಗೆ ಯಾರು ಪೋಪನ್ಗೆ ಮಾರೆ ಯಾನ ಅರ್ನ ಮಗಳು ಶಟ್ ಯುವರ್ ಮೌತ್ ದಾದೆ ಕರಾವಳಿ ಇನ್ನ ಫ್ಯಾಮಿಲಿ ಮಲ್ಲ ಉಂಡು ಎಂಕಲ್ಲ ಫ್ಯಾಮಿಲಿ ತಗೊಂಡು ನನ್ನ ಬರ ಸ್ಟಾರ್ಟ್ ಆಗ್ತೀರಿ ಮ್ಯಾಮ್ ಏದು ಕರಾವಳಿ ರೆಸಿಪಿ ಐತೆ ಎನ್ನ ಲೈವ್ ಕೊಟ್ಟು ಬಂದಿನಿ ಮಾರ್ಯಾರು ಮಲ್ಲೇಜಿ ಎನ್ನ ಕೊಟ್ಟು ಲೈವ್ ಇರ್ತು ಓಡ್ಚವಿ ರೆಡ್ಡ ಲೈವ್ ಪೋಲೆ ಎಂಕುಲು ಕೊಟ್ಟು ದಕ್ಕುಲು ಇರ್ಪೋಲೆ ಎನ್ನ ಪೊಟ್ಟು ಲೈವ್ ಮಾರ ಓಕೆ ಎನ್ನ ಪೊಟ್ಟೆ ಆವಡು ಅಣ್ಣ ಇರ್ನ ಲೈವ್ ಮಸ್ತ್ ಜನ ಬರ್ಪೇರತ್ತೆ ಓಕೆ ಇರ್ನ ಲೈವ್ ನೀರ್ತು ಅಲ್ಲೇವೆ ಇರ್ನ ಚಾನಲ್ ನೀರ್ತು ಅಲ್ಲೇ ಡಿಸೆಂಬರ್ ಮದುವೆ ಉಂಡುಂದ ಏರ್ ಮಾರಂದು ಕರಾವಳಿ ರೆಸಿಪಿ ಡಿಸೆಂಬರ್ ಮದುವೆ ಅಂದ್ರೆ ಪ್ರೈಸ್ನಿಗೆ ಏರ್ದೆ ಹೆಚ್ಚು ಏರ್ದೇವು ಡಿಸೆಂಬರ್ ಮದುವೆ ಇರೆಗೆಂಚ ಗೊತ್ತು ಡಿಸೆಂಬರ್ ಎಂಕಲ ಮಲ್ಲ ಫ್ಯಾಮಿಲಿ ಗೊತ್ತುಂಡಾ ಎಸ್ ತುಲೆ ಸೂಪರ್ ಸೂಪರ್ ಮದುವೆ ಹ್ಯಾಪಿನಿ ಎನ್ನ ಮೆಗ್ದಿ ಓಕೆ ಇಕ್ಕದಾನಿ ಸೂಪರ್ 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 ಅರಿ ನೀರಾತೆ ಪನ್ಲೇವ ದಾನೆ ಪಂಡ್ರ ಬಲ್ಲಿಯೇ ಮದುವೆ ಎತ್ತಿನೇക്ക് ಪಣ್ಣಿನಿ ಮದುವೆ ಹ್ಯಾಪಿನಕ್ಲು ಮದುವೆ ಅಂತ ಪಂಡದಾನೆ ಏರೇರುಂಟು ಬಲಿಪುನ ಹತ್ತತೆ ಏರೇರುಂಟು ಬಲಿಪುನ ಬಂದು ಪಣ್ಣಿನ ಮದುವೆ ಹ್ಯಾಪಿನಕ್ಲು ಮದುವೆ ಅಂತ ಬಂತು ನವೀನ್ ಅಂತ ಪುಲಾವಾ ದಾನೆ ಆಪುನಿ ಏರುನಿ BP ಇತ್ತು ನಂಚನೆ ಏರುನಿಯೇ ನಂಜಲೇರ ಆಶೀರ್ವಾದ ಉತ್ತರ ಕರ್ನಾಟಕ ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಕಾಫಿ ಆಯ್ತಾ ಕಾಫಿ ಎಲ್ಲ ಆಯ್ತು ಇನ್ನು ಊಟ ಎಲ್ಲ ಏನಾಗಬೇಕು ನೀವು ಹೇಗಿದ್ದೀರಾ ಉತ್ತರ ಕರ್ನಾಟಕ ಚೆನ್ನಾಗಿದ್ದೀರಾ ಮತ್ತೆ ವಿಶೇಷ ಎಲ್ಲ ಹೇಳ್ಬೇಕು ನಿಮ್ಮದು ಏನು ವಿಶೇಷ ಎಲ್ಲ ನೀ ಹೇಳ್ತೆ ಕರಾವಳಿ ರೆಸಿಪಿ ತೂತ್ಲೆಕೊಂಡು ನಿಮಗೆ ಗೊತ್ತಿಜ್ಜಿಯ ವನಿತಾ ಯಾನು ಬ್ಲೂ ಕೊಡ್ತೆ ಮಾರ್ರೆ ಎಂಕೆ ನೆನಪಿಜ್ಜಿ ತೆರೆಯದ ಪೋಯ ಎಂತ ಅದು ನಾವು ಚೆನ್ನಾಗಿದ್ದೇವೆ ಅಕ್ಕ ಓಕೆ ನೈಸ್ ಅಕ್ಕ ಏರ್ಲ ತಲೆಬೇನೆ ಜಾಸ್ತಿ ಮಲ್ಕೊಂಡು ಹಾಸ್ಪಿಟಲ್ ಬೋದು ಏನಿ ಮೆಂಬರಾ ಮೇರಾ ಕೇಶವಣ್ಣನ ಹಾಸ್ಪಿಟಲ್ ಹೋಗುದು ಅಂದಂದು ನೇರ್ ಬನ್ನಿ ಹೆಂಗ್ರೆ ಕೊಂಡಾರೆ ಬಂಡಾರ ಓಕೆ ಸೂಪರ್ ಡ್ಯಾನ್ಸ್
ನಿಮ್ಮ ಕಡೆ ಏನು ವಿಶೇಷ? ಆಲ್ ವೈಜ ಆಲ್ ಲಂಚ್ ಏನು ತಿಂತಾರೆ? ನಮ್ಮ ಕಡೆ ವಿಶೇಷ ಎಂತ ಇಲ್ಲ ಇವತ್ತು. ಕೇಶವತ್ತೆ ಅವು ದಾದನ ಕೇಶವನ್ನೇನಾ ಕೇಶವನ್ನೇ ನಂಚ ಬರ್ಪೇರೆ ಯಾರು ಬ್ಲೂ ಕುರ್ತಿ ಜೊತ ಅರಡೆ ಬಲ್ಲೆ ಒಂತೆ ಬಾಯಿ ಮುಚ್ಚಿದು ಮುಚ್ಚಾರೆ ವನಿತಾ ಅಂತ ಮಕ್ಕ ಇಂಚ ಪೂರ ಪೂರ ಎಲ್ಲ ಪುದ ಬರ ಅಂಚ ಅಂಚ ಪಳಮಿಲ್ಲದ ಮಾರ ಏರುಂದು ಇದು ಕರಾವಳಿ ರೆಸಿಪಿಯಾ ನಾನು ಕುಡ್ಲದಾರ ಮಾತ್ರ ಅದು ಅತ್ತಾರು ಆರಂಚ ಮಾತ ಪಾತೇಜೇರು ನಾನ್ ಸೆನ್ಸ್ ನೇ ಎಂಕನ ಚಾನಲ್ಸ್ ಪೂರ ತಮಾಷೆ ಮನ್ಪುನಕ್ಲುಪ್ಪು ನಾವೇ ಟೆನ್ಷನ್ ಅನ್ಪುಜ ಐರಿ ಒಂದು ಕಣ್ಣು ತೂಜುಜ ಕರಾವಳಿ ರೆಸಿಪಿ ಕರಾವಳಿ ರೆಸಿಪಿ ಏನನಿ ಎಲ್ಲ ಬಾಯಿದಾಯ ಮುಚ್ಚವೆ ಎಂಕಲ್ ನಮ್ಮನಕ್ಲೇನು ಎಲ್ಲ ಬಾಯಿ ಮುಚ್ಚಾರಿ ಇಚ್ಚಿ ನಮ್ಮ ಪಾತಿರ ಅಗಳು ಮುಚ್ಚರು ಇದು ನನ್ಸೆನ್ಸ್ ಬಂದಾರುತ್ತಾ ಜೋಕುಲು ಏರ್ ಮಾರ ಇದು ಬೇಜಾರು ಹಾಕೊಂಡು ಯಾಕೆ ಬ್ಲೂ ಕೊಡ್ತೆ ಮಾರ್ರೆ ಇದು ಯಾಕೆ ಕೊಡ್ತೀವಿ ಇದು ಎದು ಇಂಕ ನೆನಪು ಒಂದಿಜ್ಜಿ ಅರೆ ನೀನು ಏನು ಗುರ್ತುಂಡ ಹಾಯ್ ದೀಕ್ಷಾ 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 ಕೊಂಚ ಲೈಕ್ ಕೊಂಚ ಲೈವ್ ಕೊಂಚ ಲೈಕ್ ಕವಿತಾ ಮಸ್ತ್ ಬೇಜಾರಾಗು ಎನ್ನ ಸುದ್ದಿಗೆ ಬರುಚಿ ಆಂಜೋರಿಲ್ಲ ಅದು ಅಲ್ಲ ಸುದ್ದಿ ಬರುಚಿ ಆಂಜೋರಿಲ್ಲ ವನಿತಾ ನಮಸ್ತೆ ಬಂಡದಾದ ನಾನ್ ಸೆನ್ಸ್ ಬಂಡದಾದ ನಾನ್ ಸೆನ್ಸ್ ಬಂಡ ಮೂಗಿಜ್ಜಿಂದು ಅಲ್ಲ ಸಚ್ಚಿ ಬರ್ತೀನಿ ಸಚ್ಚಿ ಗೋರ್ಬಂಡೆ ತಬಲೆ ಸ್ವಾಮಿ ದೊಡ್ಡ ದೊಡ್ಡ ಈ ಹೆಂಗೆ ಗೊತ್ತಾನೆ ಇಂಕ ಅಜ್ಜಿ ಕುಡು ಅವ ನಿನ್ನ ಅಜ್ಜಿ ಕತ್ತನ ಪೂರ ಬರ್ತಾವೆ ಅಜ್ಜಿ ಕುಡಿ ಪೂರ ಬರ್ಪೆ ಅಜ್ಜಿ ಕತೆ ಬರ್ತಾವ ಜೋರು ಮಾತೊಳ್ಳೇರಕ್ಕ ಸಚಿನ್ ಯಾ ಪಂಡಿತನ ಈ ಅಜ್ಜಿ ಕತೆ ಸಚಿನ್ ತೂಲ ದೊಡ್ಡ ನಮಸ್ತೆ ಸ್ವಾಮಿ ದೊಡ್ಡ ದೊಡ್ಡ ಒಳ್ಳೇರು ಇತ್ತೆ ಈ ಸಚಿನ್ ಬರ್ತದ ಹೆಂಗಿತ್ತೆ ದೊಡ್ಡ ಬರೋಡು ಹೆಂಗ ಅಜ್ಜಿ ಕತೆ ಹೆಂಗಿತ್ತೆ ಬೋಡೆ ಅಜ್ಜಿ ಕತೆ ಎಂಕಲ ಫ್ಯಾಮಿಲಿ ಅಂಚ ಎಂಕಲ ಫ್ಯಾಮಿಲಿ ಅಂಚವೇ ಎಂಕುಲ ಸುದ್ದಿ ಎಂಕುಲು ಏರ್ನ ಸುದ್ದಿ ಪೋಪುಜ ಎಂಕಲ ಸುದ್ದಿ ಬರ್ತಿನ್ನಕ್ಲೆ ಹೆಂಗೆ ಬಿಡ್ಪುಜ ಎಂಕಲ ಇಷ್ಟು ಡೇ ಇಜ್ಜಿ ಯಾನ್ ಅತ್ತ ಮಾರ ಅಜ್ಜಿ ಕಡೆ ಅಜ್ಜಿ ಕತೆ ಈರೆ ಈ ಹೆಂಗೆ ಗೊತ್ತುಂಡು ಯಾನ್ ಅತ್ತ ಮಾರ ಅವು ಎರ್ನ ಮಿತ್ತು ಆಜ ಯಾನ್ ಅತ್ತವು ಬೊಕ್ಕ ಏರು ಅಜ್ಜಿ ಅಜ್ಜಿ ಏರು ಅಂಚ ನಿನ್ನ ಮಾಮಿಯ ಎನ್ನಲ್ಲ ಬರ್ತುಂಡು ದಾದೆ ಇರ್ನೆಲ್ಲ ಇದು ಬರ್ತದ್ದು ಬಾಕಿ ನಕಲ್ ನೆರಿಯರ ಕಿರಿ ನೆರಿಯರ ಅಲ್ಲಿ ಆಜಬಾಡಿ ಎಂಕುಲು ಬಿರುವೇರಿ ತತ್ತನ ಕಿರಿವೇರಿ ಆ ಜನ ಹೋಂಡ ಪ್ರವೀಣ್ ನಿರ್ಮಿ ಪ್ರವೀಣ್ ನೀರು ಎಂಕುಲು ಅಂಚೇನೆ ಬೆಚ್ಚಾಡುಂಡತ್ತೆ ಇರು ಒಂದೇ ಬರ್ತುಂತ್ರಿ ನೆಟ್ಟು ಬ್ಯಾಡ್ ಕಮೆಂಟ್ ಪಾಡ್ನಾಕುಲ ನಾಯ್ದ ಮಗೆ ಎಣ್ಣೆ ಬಿಟ್ಟು ನೆತ್ತೇರು ಅರಿಪೊಂದೆ ಬೋಡು ಆತೆ ಬೇ ಆಜಬಾರ್ದೆ ಇದೇಗು ತರಬೇನೆ ಆಯ್ನಿ ತೋಜು ಅಂದ್ಯ ಸಚ್ಚು ಆಜಬಾರ್ದೆ ಎಂಕ್ ಈತು ತರಬೇನೆ ಆಯ್ನವ ಎಂಕ್ ಗೊತ್ತಿಜ್ಜಿ ಎಂಕ್ ಮರ್ದು ಕಾಸು ಈಯೆ ಕೊರಡು ಏರು ಕರಾವಳಿ ರೆಸಿಪಿ ದಾದನ ಕರಾವಳಿ ರೆಸಿಪಿಗೆ ಕುಡ್ಲದ ರೆಸಿಪಿ ಕರಾವಳಿ ಅಮ್ಮದೇ ಯಾ ಬ್ಲೂ ಕೊರ್ತೆ ಫಸ್ಟ್ ಬರೋದಿತ್ತೀರ ಅಂದು ಗೊತ್ತಿತ್ತಿನ ಕುಳಿ ಯಾನು ಸುದ್ದಿದೆತ್ತಿಜಿ ಫಸ್ಟಿಗೆ ಬಂದು ಕವಿ ಬೊಕ್ಕ ಅಕ್ಕನ ವಿಷಯ ಎಲ್ಲ ರಾಂಗ್ ಪಾತೆ ರೋಜಿ ಪ್ಲೀಸ್ ಓಕೆ ಓಕೆ ಪೆಟ್ಟಿತ್ತಿನ ನಿಕುಲೆ ಹಾಕೊಳ್ಳೆ ಇಜ್ಜಿ ಸಚ್ಚ ಹತ್ರ ಮಾತ್ರ ಲೈಕ್ ಡನ್ ಥ್ಯಾಂಕ್ ಯು ಎಂಕ್ ಲೈಕ್ ಕೊಡ್ತೀನಿ ಅಜ್ಜಿ ದೀಕ್ಷಾ ಕೊಡ್ತೀನಿ ಅಜ್ಜಿ ಗೊತ್ತು ಜಾಣವತಿ ಸಚ್ಚಿ ಎಂಕ್ ಲೈಕ್ ಕೊಡ್ತೀನಿ ಅಜ್ಜಿ ಅಂಡ ಸಚ್ಚಿ ಹೆಂಗ್ ಲೈಕ್ ಕೊಡ್ತು ಜಾತಿ ತೂಲ ಸಚ್ಚು ದೀಕ್ಷಾ ಪ್ರವೀಣ್ ಕಾವಿ ಬೊಕೇರ್
ವನಿತಾ ಐನು ఒక ಕರವಲಿ ಸೇರಿದ ಆಜಿ ಎಂಡ ನಾಲಿ ಎಪ್ಪುನು ಲೈಕ್ ಓ ಅಂಚಾಂಡ ಸೋಬಾಗ್ ನೆರ್ಂಡ ಮನಿ ಪೂಜಾರ ನಿಕ್ಕುಲು ನಳಿನಿ ನಾಲಿನಿ ಪತ್ತೋಡು ನೇ ಶೋಭಾನ ರುಚಿ ಶೋಭಾ ಎಂಕಲ ಜನ ಶೋಭಾ ಎಂಕಲ ಜನ ಇರ್ನ ಅಜ್ಜೆರ್ನ ಮಿತ್ತಾಜ ಅವು ಚಾನಲ್ ಇಜ್ಜಿ ಏನ್ ಕೊಡ್ತೆ ಲೈಕ್ ಶೋಭಾಗ ನೆರ್ನ ಬುಡ್ಪುಜಿ ವಾಣಿಗ್ಲ ನೆರ್ನ ನೆರುಚ್ಚಿ ನೆರೆರ ಬಲ್ಲಿ ಒಂದಿ ಶೋಭನ ಏರಾದಿಪ್ಪು ಇನಿ ಶೋಭ ಬೈಜ್ಜಿ ಎಂಕ್ ಡೌಟು ಈ ಶೋಭ ಉಂಡತ ಬಾರಿ ಜೋರುಲ್ಲವ ಶೋಭಕ್ಕ ಪೆಟ್ಟು ಉಂಡ ಬೆಟ್ಟುಂಡು ಕರಾವಳಿ ರೆಸಿಪಿ ಪಂದು ಚಾನಲ್ ಇಜ್ಜಿ ಅಂದ ಆಡ ಇಂಕ ಬ್ಲೂ ಕೊಡ್ತೀನಿ ಎಂಚ ಬರ್ಪೆ ರೈಟ್ ಐಡಿ ಚೇಂಜ್ ಮಾಡ್ತಾನೆ ಬರ್ಪುಡ ಏರ ಶೋಭನೆಯ ಸ್ವೀಟ್ ಗರ್ಲ್ ಫೈಟಿಂಗ್ ಇಲ್ಲಿ ಎಲ್ಲ ಪೆಟ್ಟೆ ಆಗ ಸ್ಟಾರ್ಟ್ ಆಗಿದೆ ಇವತ್ತು ಪೆಟ್ಟು ನಾನು ಚಂದದಲ್ಲಿ ಮಾತಾಡುವ ಅಂತ ಕರೆದದು ಇವರು ಚಂದದಲ್ಲಿ ಅಂತ ಬಂದದು ಇವರು ಚಂದದಲ್ಲಿ ಬಂದು ಇಲ್ಲಿ ಪೆಟ್ಟು ಹೊಡಿತಿದ್ದಾರೆ ನಾನಿವತ್ತು ಚಂದ ಮಾಡಿ ಒಂದು ಹಾಡು ಆಡುವ ಹಾಡು ಆಡಿ ಎಲ್ಲರನ್ನು ಮನೆ ಗೆಲ್ಲುವ ಅಂತ ಇದ್ದದು ಇಲ್ಲಿ ಬರುವಾಗಲೇ ಪೆಟ್ಟಿಗೆ ಹೋದ್ರೆ ನಾನೆಂತ ಮಾಡುದು ಇಜ್ಜಿಂದ ಕೇಶವನ್ನೇ ಬಟ್ ಕನ್ಫರ್ಮ್ ಇಜ್ಜಿ ಇನಿ ಕೇಶವನ್ನೇ ಬೈಜಿ ಶೋಭಾ ಬೈಜಾಲ್ ಯಾಪಲೆನ್ನ ಲೈವ್ಗೂ ಫಸ್ಟ್ ಎಂಟ್ರಿ ಶೋಭಾ ಪ್ರವೀಣ್ ಕವಿತಾ ವನಿತಾ ಆತು ಅಲ್ಲ ಬರ್ತೀನಿ ಸಾರಿ ಬನ್ನಗಲೇ ಇಟ್ಟ ಆಂಡು ಅಂತ ಉಳ್ಳಲು ಮಾರ್ರೆ ಪಾಪ ಓಕೆ ಇತ್ತ ಕರವಲಿ ಬರಡು ಇಜ್ಜಿನ ಶೋಭನ ಪುದರಿಂಚ ಗೊತ್ತು ಓಕೆ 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 ಉಂತಲೆ ಎಂತಲೇ ಪಾತರಚ್ಚಿ ಕರವಲಿ ಬರಡು ಎಂಕಿತ್ತ ಕರವಲಿಲ್ಲ ಶೋಭನ ಎದುರು ಪಾತರಡು ಬರಡು ಬರಡು ಕರವಲಿ ಬರಡು ಓಂಡು ಕರವಲಿ ಓಂಡು ಇತ್ತ ಕರವಲಿ ಓಂಡು ಶೋಭನ ಇಚ್ಚಿನ ಶೋಭಾ ಅಂದು ಅಲ್ಲ ತೆಲಿಪುನು ಶೋಭಾ ಬತ್ತೀನಿ ಲೇಟ್ ಅಂಚ ಫೈನ್ ಕಟ್ಲಿ ಶೋಭಾ 500 ರೂಪಾಯಿ ಫೈನ್ ಅವ ಯಾಂದ ಬುಕ್ ಬರ್ತಂದೆ ಸಚ್ಚು ಇದಕ್ಕೆ 100 ರೂಪಾಯಿ 100 ಸಚ್ಚು 500 ಶೋಭಾ ಹೆಂಗ್ ಗೊತ್ತಾಂಡವ ಶೋಭನೆ ಇಟ್ಲಾ ಕಾಸು ಮಲ್ಪಿ ಒಟ್ಟಿಗೆ ಆಜಿ 100 ರೂಪಾಯಿ ಬರೋಡು ಕೇಶವನ್ನೇ ಬತ್ತನ ಒಂಜಿ ಸಾರು ಲೇಟ್ ಆಂಡ ಎಂಟ್ರಿ ಒಂಜಿ ಕಾಮಿಡಿ ಇಪ್ಪಡು ಫ್ರ್ಯಾಂಕ್ ಮಾಡ್ತೀನಿ ನೆರಡಯ್ಯ ಧರ್ಮ ತಿಂದಿನಿ ಅತ್ ಫ್ರ್ಯಾಂಕ್ ಓಕೆ ನೆರಡ ತಿಂದಿನಿ ಆತ ಪಂಡ ಕರವಲಿ ಆಲೆ ಶೋಭನೆ ಶೋಭಾ ಕರವಲಿ ಶೋಭಾ ದಾದ್ಯ ಐಡ್ ಹಾಪಿನಿ ಶೋಭನ ಪುದರ್ ದೆಪ್ಪುನಾಗ ಗೊತ್ತ ಅಂದು ಆಲೆ ಕಮ್ಮಿದ ಫ್ರ್ಯಾಂಕ್ ಕಾಮಿಡಿ ಆತಿಜಿ ಇಜ್ಜಿ ಅವದಾಲ ಆತಿಜಿ ಅವು ನೆರ್ನಿ ಗಲಾಟೆನೆ ಬಂತೀನಿ ನೆರ್ನಿಯಾನು ಅರಸರಿಗೇನು ತಪ್ಪಲ್ಲತ ಕಾಮಿಡಿ ಆತು ನಂಚ ಪ್ರವೀಣನ್ನ ಬರಡು ಪೆಟ್ಟು ಬರ ಅಂದು ಸಾರಿ ಮಿಸ್ಟೇಕ್ ಮಾಡ್ತೀನಿ ಮಾರ್ರೆ ಸಾರಿ ನೆರ್ತೋಡು ಐಡು ಬಂದು ಹಾಕುದೋಡು ಅಂಚಿ ಐಡು ಬಂದು ಹಾಕೋದೋಡು ಅವು ಪೆದಂ ಪಾತೆರೊಂದು ಬಂಡದು ಅಂಡ ಬ್ಲೂ ಕೊಡ್ತೇತಾ ಬ್ಲೂ ಕೊರ್ನ ಐಡು ಚೇಂಜ್ ಮಾಡ್ತಾನೆ ಗೊತ್ತಾಪು ಸತ್ಯನೇ ವಾ ಕರೆಂಟ್ ಪೋಯೇ ಏನು ರೈಸು ಜನ ಅಲ್ಲ ತಪ್ಪ ಶೋಭಾ ತೂಲೆ ಅನ್ನೆ ಲಕ್ಕಮೇರೆ ಎಂಕ್ರೆ ದಾಲ ಬಣ್ಣ ಗೊತ್ತಾಂಡ ಶೋಭಾ ಸುರಿಕೆ ಪನ್ನೋಡತ್ತ ಕಾಮಿಡಿ ಮಲ್ತೊಂದಿಲ್ಲ ಬಂದು ಅವಾಗ ತೆಲಿಕೆ ಬರ್ಪುಡು ಅಲ್ಲ ಅಜ್ಜಿ ಕತೆ ಬರ್ತೀನಿ ಆಯಿ ಮಗಂದೆ ಈರ್ನ ಪುಲ್ಲಿ ಬತ್ತೆ ತಪಲೆ ಮಂಡೆ ಸಚಿನ್ ಈರ್ನ ಪುಲ್ಲಿ ಬತ್ತೆ ತಪಲೆ ಮಂಡೆ ಬೂರ್ ಮಂಡೆ ಅಜ್ಜಿ ಬಂದರು ಇತ್ತೆ ಸಚಿನ್ ಓಡಿ ಹೋಗ್ಬೇಕು ಓಡೆಂಗು ಸಚಿನ್ಲ ಬರೋಡು ಅಜ್ಜಿಲ ಒಟ್ಟೊಟ್ಟಿಗೆ ಮೆಸೇಜ್ ಓಡೆಂಗು ಅಜ್ಜಿ ಜತ್ತಾರ ಲಕ್ಕ್ಯಾರ ಅಜ್ಜಿ ಇರ್ನ ಪುಲಿ ಬೈದೆ ಅಜ್ಜಿ ಪಿಜ್ಜಿ ನಾ
ಇತ್ತ ಸಚಿನ್ ಇಜ್ಜೆ ಸಚಿನ್ ಒಲ್ಲೆ ಹಾ ನಿಖಿಲಿಗೆ ಐಟೆ ಗೊತ್ತಾ ಪೂಜ ಸಚಿನ್ ಒಲ್ಲೆ ಒಂದು ಸಚಿನ್ ಕಿತಪತಿ ಅಜ್ಜಿ ಬಾರ್ದಿನಿ ಸಚಿನ್ ರವೀಂದ್ರ ಪೂಜಾರಿ ಹಾಯ್ ನಮಸ್ತೆ ಅವಂದನ್ನೇ ಹತ್ತದ ಹತ್ತು ಸಚಿನ್ ಯಾನು ಉಲ್ಲೆ ಮಾರ್ರೆ ದೂರ ಪೋತಿಜ್ಜಿ ಅಜ್ಜಿ ಹೊಲ್ತು ಬರ್ತೀನಿ ಅಜ್ಜಿ ಅಜ್ಜಿ ಉಲ್ಲೇರಿ ಒಂಚೂರು ಉಂತಲೆ ಈರ್ನ ಅಜ್ಜಿ ದಕ್ಕದು ಹೋಗ್ತಾರ ಮೂಲೊಂಜಿ ಅಜ್ಜಿ ವ್ಯಾಪಾರದಿಂಚಿ ನಾಡೊಂದುಂಡು ಅಜ್ಜಿ ಮಗ ಮಗ ಉಲ್ಲೆ ಓಂಡು ಅಜ್ಜಿ ಓಕೆ ಇತ್ತ ಅಜ್ಜಿ ಉಂಡು ಎಕ್ಕಡೆ ಸಚ್ಚಿ ಮನೆಗೆ ಬರ್ಬೇಕು ಓಂಡು ಇಂಜ ಮಲ್ತನ ಸೀಬೆ ತನಿಖೆ ಮಲ್ಪ ಅಜ್ಜಿ ಅವನ ಸಾಂಡ ಮಗ ಸಚಿನ್ನ ಗುರ್ತಂಡ ಬೋರ್ಮಂಡನ ಇಜ್ಜಿ ಇಜ್ಜಿ ನಾನು ಅವಡು ಇರಿಗೆ ಬೋರ್ಮಂಡನ ಗುರ್ತಂಡ ಇರ್ನ ಅಜ್ಜಿ ತೋಜೋಡು ಎನ್ನತ್ ಕವಿನ ಆಯೆ ರೆಡ್ ಆ್ಯಕ್ಟ್ ಮೆಸೇಜ್ ಮಾಡ್ತಂದಿಲ್ಲ ಅಂದ ರೆಡ್ ಐಡಿ ತೋಜುಂಡು ಅವು 90 ವರ್ಷದ ಅಜ್ಜಿ ಸೊನ್ಪಾಯ್ದ ಕುಕ್ಕುಡು ರಡ್ಡು ಉಂಡರಜ್ಜಿ ಕುಕ್ಕುಡು ರಡ್ಡು ಉಂಡರಪ್ಪ ಅವು ಸೈಡ್ ಪದ್ಯ ಬಲ್ಲೆ ಮಾರ ಯಾನ್ ಸಚಿನ್ ಹತ್ತು ಮಾರ್ರೆ ಅಜ್ಜಿ ಜೋರುಂಡು ಮಾರ್ರೆಗೆ ಬಕೇರು ಗೀತಾ ಆಟೋ ಡ್ರೈವರ್ ಬರಡು ಈಗ ಒಂಜಿ ಪದ್ಯ ಬನ್ನಿ ಪದ್ಯ ಬರಡು ಕವಿತಕ್ಕ ಇರ್ನಮಿತಾಜ ಅವು ಎನ್ನ ಅಕೌಂಟ್ ಹತ್ತು ಬ್ಯಾತ್ ಅಕೌಂಟ್ ಮಂತೊಂದುಲ್ಲಾರ ಅಂದು ಎಕಡೆ ಅಭಿಸುವರ್ಣ ಬರ್ತಿತ್ತೇರು ಸುಹಾಸ್ ಕೋಟಿ ಅನ್ಬತ್ತಿ ಸರ್ ಹಾಂ ಏರು ಸುದೇಶ್ ಕೋಟಿ ಏನೇನು ಮಾಡ್ರೆ ಮತ್ತು ಆಜ ಪಾಡ್ನ ಸಚ್ಚುನ ಮಿತ್ತಾಜ ಅಜ್ಜಿ ಏರು ಬನ್ನಿ ಸಚ್ಚು ಅಜ್ಜಿ ಏರು ಓ ಅಣ್ಣ ಎನ್ನಂದ ಎಲ್ಲಗಡೆ ಬರ್ ಮಾರ್ರೆ ಅಲ್ಲ ಮದಿಮೆಂಡು ಕೇಶವನ್ನೇ ಮಧ್ಯಾಹ್ನಗಳ ಬೈಯಗಲ ಬೈಜೇರು ಮಾರ್ರೆ ಬಾನಿ ಕೇಶವ ಅರ್ಜುನ್ ಕಾಪಿ ಕಾರ್ಡು ಬೈದಿದ್ದೀರಾ ಏರು ಅರ್ಜುನ್ ಕಾಪಿ ಕಾರ್ಡು ಅರ್ಜುನ್ ಕಾಪಿ ಕಾರ್ಡ ಮೊಲ್ಲ ಅಲ್ಲೇ ಹೆಚ್ಚು ನಮ್ಮೆರ್ನ ಪುದರ್ಲೆ ಪುಂತುಲ ಅರ್ಜುನ್ ಬಂಡದ ಕಾಪಿ ಕಾರ್ಡ್ ಬಾರ್ದೇನಿ ಇಂಕ ಏತು ತೆರಿಕೆ ಬರ್ಪುಡು ಎಂಕ್ ಬತ್ತಿಜಿ ಗೀತಲಾತ್ತು ಮಗ ಬಕ ಏರ ಮಗ ದೇವದಾಸ್ ಕಾಪಿ ಕಾರ್ಡ್ ಬೈಜೇರ ತಪಲುಂಡ ತಲ್ಪ ಏ ಯಾರು ಮೈದುಂಡಲ ಯಾನೇ ಫಸ್ಟ್ ಪಾತಿರೋದು ಅಜ್ಜಿ ಅತ್ತಿ ದೇವದಾಸ್ ಕಾಪಿ ಕಾರ್ಡು ನಾ ಮಗಿ ಏರಿ ಅಂದ ಅರ್ಜುನ್ ಕಾಪಿ ಕಾರ್ಡ್ ಗೊತ್ತುಂಟು ಪನು ಮಗ ಶೋಭಾ ಫಿಲ್ಮದ ಹೀರೋ ನನ್ನ ಫೇವ್ರೆಟ್ ಹೀರೋ ಆಯ್ ಬೊಕ್ಕ ರೂಪೇಶ್ ಶೆಟ್ಟಿ ಬಕ್ಕ ಅವು ಇಂಚಿನ ಉಂಡತ ಆಯ್ತ ಪೂರ ಮಸ್ತ್ ಇಷ್ಟ ಇಂಕ ಈಗ ಒರಿ ಆಜರ್ ಬನ್ನೆ ಶರಣ್ಯ ಬೈಜ್ಜಿ ನನ್ನ ಬರೋಡು ಮಧ್ಯಾಹ್ನ ಬರ್ತಿತ್ತಲ್ಲಿ ಶರಣ್ಯ ಬರ್ಬೇವ ಅಂತಲ್ಲ ಇಜ್ಜಿ ಅಜ್ಜಿಗೆ ಒಂಜಿ ಚಾ ಕೊರ್ಲೆ ಚಾ 90 ಬರ್ಪರಿಗೆ ಏನು ಅಜ್ಜಿ ಎಂಕೆ ಕಡೆ ಆರು ಪಂಡೇರು ಕೇಶವನ್ನೇ ಪಂಡೇರು ಅವು ಮೇರು ಒಂದು ಅನ್ನು ರಡ್ಡು ದಿನ ಬೈಜೇರು ಗೊತ್ತಾರ ಅಜ್ಜಿ ಬರ್ತೀವಾಗ ಅನ್ನನ್ನೇ ಬೈಜೇರು ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂದೇನೆ ತಡ್ಡೊಡೆ ಅಡ್ಡ ಪಾರ್ದು ಯಾನು ಕುಲ್ಲೇನಿ ರವಿಸಿಂಗರ್ ಕುಂಟಾಗೆ ಸಬ್ ಹೆಂಗೆ ಕಾಲ್ ಮಾಡ್ತೀನಿ ಲೈವ್ ಬಲ ಅಂದು ಯಾರು ಬ್ಯುಸಿ ಇತ್ತ ಫುಲ್ಲು ಊಟ ಆಯ್ತಾ ಭಾರತಿ ಊಟ ಆಗಲಿಲ್ಲ ದೀಕ್ಷಾ ಇನ್ನಾಗಬೇಕು ರವಿಸಿಂಗರ್ ಬರ್ತ್ಡೇ ಸಾಂಗ್ ಓ ಅರಿಜಿರಾತ ಬಕ ಅರ್ಥ ಮಂತಲ್ನೇ ಅಜ್ಜಿಯೇರುಂದು ಬರ್ತಿ
ದೀಪೆ ಭಾರತಿ ಅವರ ಅಂಚ ಬರೇನಿ ಮಾರ ಹಿಡ್ದಾಗ ಅವರು ಬರ್ತೆತ್ತ ಭಾರತಿ ಅಂದು ಬರ್ತೆತ್ತ ಮಾರಯ್ಯ ಭಾರತಿ ಸಚಿನನ್ನ ಓ ಕೊಂದು ಬರಲಿ ಆರೆಲ್ ನಾಯ್ಡು ಒಮ್ಮೆ ಹಾಯ್ ಸಿಸ್ಟರ್ ಶುಭ ಸಂಜೆ ಹಾಗಾದರೆ ಒಂದು ಲೈಕ್ ಕೊಡಿ. ಊಟ ಮಾಡಿದ್ರ ಏನು ಅಡುಗೆ? ಊಟ ಇವಾಗ ನಾನು ಮೊಟ್ಟೆ ಮಾಡಿದ್ದು, ಮೊಟ್ಟೆ ಎಗ್ ಮಸಾಲ ಬರ್ತಿ ಸೋಕೊಂಡು ಅರೆ ಬರೇ ಬರ್ಬುಜಿ ಮಾರಯ್ಯ ಪ್ರವೀಣನ್ನ ಒಲೇರು ಪ್ರವೀಣನ್ನ ಒಲ್ಲೇರು 90 ಕೊರೋದಿಲ್ಲೇರು ಬರ್ತಿಯಕ್ಕ ಅಜ್ಜಿ ಕುಡು ನಿನ್ನ ಈ ರಾಜ್ಕುಮಾರ್ನ ಫ್ಯಾನ ಅಜ್ಜಿ ರಾಜ್ಕುಮಾರ ಫ್ಯಾನ ರಾಜ್ಕುಮಾರ್ನ ಎಸಿಯ ರಾಜ್ಕುಮಾರ್ನ ರೇಡಿಯೋನ ರಾಜ್ಕುಮಾರ್ನ ಟಿವಿಯ ಬೇಲೆ ಮತ್ತು ನಾನು బా ఇంకదాన్ని బాయంగాను లైవ్ కుళ్ళుండయా మేము కొంచెం బాయంగా దాలవల్లి యాన్ పోబే బాయ్ బాయ్ దాయ పోండ ఆజండు ಸಚಿನ್ ಪೋಣ ನಿನ್ನ ಮಿತಾಜ ಅಜ್ಜಿಗೆ ಎರಡು ಇಷ್ಟ, ಅಜ್ಜಿಗೆ ಶೋಭಟ್ ಇಷ್ಟ. ಸಿಸ್ಟರ್ ನನಗೆ ಸಪೋರ್ಟ್ ಮಾಡೋದೆ ಕೇಳಿ. ಓಕೆ ಆರೆಲ್ ನಾಯ್ಡು ಓಮ್ ಮೇಡುಲ್ಲೇರು ಕವಿತಾ ಬೊಕ್ಕ ಸಚ್ಚು ಪ್ರವೀಣ ಶೋಭಾ ವನಿತಾ ಆರೆಲ್ ನಾಯ್ಡು ಸಪೋರ್ಟ್ ಮನ್ಪುಲೆ ಸಬ್ ಮನ್ಪುಲೆ ಲೈಕ್ ಕೊರ್ಲೆ. ಬಾಲಗೋಪಾಲ ಬಂದ ಏರಿಯೇ ಬಾಲಗೋಪುಲೆ ಸಚಿನ ಪೋಂಡ ನಿನ್ನ ಮಿತ್ತ ಆಜ ಆಯ ಪಾಡ್ಗೆ ಆಜ ಪಾಡಿ ಅಲ್ಲ ನಿಕ್ಲೇನ ಮಿತ್ತಾಜ ಮಲ್ಲೆಜ್ಜಿ ಕೂಡ ನಿನ್ನ ಮಿತ್ತಾಜ ಕೇಸವ್ ಹೈ ಸಚ್ಚು ಪಾರ್ದಾನ್ ಅಜ್ಜಿ ದಾದ ಮನಸ್ಸು ಮಂಪೇರ ಅಜ್ಜಿ ತಾರದ ಗಂಜಿ ತಿಂತೆ ಆ ಜನ ಬೊಕ ದಾಯೆ ಬರ್ಪುನಿ ಜನ ಲೆಕ್ಕ ಮಂಪೇರಗ ಅಂದು ಅರೆಲ್ಲ ಹಾಯ್ ನಮಸ್ತೆ ಸೂಪರ್ ಥ್ಯಾಂಕ್ ಯು ಹೆಲೋ ನೈಸ್ ಸೂಪರ್ ಸೂಪರ್ ಆಯ್ಕೆ ಬರ್ತೀವಿ ಸೂಪರ್ ಆಯ್ತಾ ಥ್ಯಾಂಕ್ ಯು. ಭಜನೆಗೆ ಬರ್ತೀನ ವಿಠಲ್ ಪೋಲೇರು ವಿಠಲ್ ಸಚಿನ್ ಅಣ್ಣ ಅಜ್ಜಿ ಎನ್ನೊಂದು ತಂದು ಹೋಗಿ ಒಬ್ಬೋ ಓ ಅಕ್ಕರೇ ಊಟ ಮಾಡಿದ್ದೀರಾ? ಊಟ ಮಾಡಿಲ್ಲ ಸಿರಪ್ ಇನ್ನು ಮಾಡಬೇಕು ನಿಮ್ದಾಯ್ತಾ? ನೇ ಆರೆಲ್ ನಾಯ್ಡು ಲೇರು ಅದೇ ಸಪೋರ್ಟ್ ಮನ್ ಪ್ಲೇ ಹೆಸ್ರಾಕು ಆರಿ ರೇಕೋರ್ ಪೇರು ರವ ವಶ ಎಂಥದ್ದು ಗೊತ್ತಾಗಲಿಲ್ಲ. ಎಂಕಿ ಶೋಭಾಡ್ ಇಷ್ಟ ಇಜ್ಜಿ ಮಗ ಎಂಕೆನ್ನ ಯಜಮಾನರೇ ಸೋಂಪ್ರ ಮಾತ್ರ ಇಷ್ಟ ಸೋಂಪೆ ಮಾತ್ರ ಇಷ್ಟ ಯಜಮಾನ್ರು. ಶನಹಳ ಶಾಹಾಳ అవును పల్లెనే దడ్డ హాయ్ సూపర్ అజ్జి ఆన పుల్లి ఈ పుల్లి వర్చిಗಾರೆ ನೈಸ್ ಹಾಯ್ ಈ ಪುಲ್ಲಿ ವರ್ಚಿಗೆ ದಾದೆಗೆ ತೆಪ್ಪುಗುದ್ದಾರ ಈ ಪುಲ್ಲಿ. ಹಲೋ ಓ ಕೊಕ್ಕರೆ ಊಟ ಮಾಡಿದ್ದೀರಾ? ಅಜ್ಜಿ ಗುಡು ಊಟ ಮಾಡುದು ಎಂತ ಕೊಕ್ಕರೆವ ನೀನು? ಹಾಯ್ ಶರಣ್ಯ ಬತ್ತೀರು ಹಾಯ್ ನಾ ಶರಣ್ಯ ಸೆಕೆಂಡ್ ಪೀಸ್ದಾರವ ಏರ್ಲ ಬತ್ತ ತೂಲೆ ನುಂಗೆಲ್ ಮೀನು ಕಜಿಪ್ಗೆ ಅಂದ ಇಜ್ಜಿ ಎಂಗ ನುಂಗೆಲ್ ಕಜಿಪ್ ಎಂಗ ನುಂಗೆಲ್ ಕಂತು ಕೊರ್ಲೆ ಮಾರ ಏನು ಈರೆ ಕೊಕ್ಕರೆ ಹಾಯ್ ಸೂಪರ್ ಕೊಕ್ಕರೆ ಏರು ಅಜ್ಜಿ ಅಜ್ಜಿ ಇಲ್ಲೇರು ಅಜ್ಜಿ ಅಲ್ಲೇ ಶರಣ್ಯ ಬತ್ತಾಲು ಪೂರ ಅಜ್ಜಿನಕ್ಕೆ ಇನ್ನು ಮಾರ ಆರಲ್ಸಪಟ್ಟು
ಮೆಂಬರ್ ಕುಳ್ಳದಾರು ಏರು ಅಜ್ಜಿಯ ಯಾನ ಶರಣ್ಯ ಅಜ್ಜಿಲ್ಲೇರು ಲೈಕ್ ಕೊಡ್ತಾ ನೀರು ಕೊರ್ಪರಿ ಎರಡು ಕೇನು ಜಿತ್ತು ದಾಯಿ ಗೊತ್ತು ನೀರು ಕೊರ್ಪರ ನಿಮ್ಗೆ ಗೊತ್ತೇ ಇಲ್ಲ ಅದೇ ಥ್ಯಾಂಕ್ ಯು ಲೈಕ್ ಸಪೋರ್ಟು ಥ್ಯಾಂಕ್ ಯು ಮೆಂಬರ್ ನಮಸ್ತೆ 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 ಬಲೆ இந்த அஜ்ஜி வைத்தியர் அஜ்ஜியில் பார்த்துடலேவே அஜ்ஜிக்கு புள்ளிஜிಗೆ ಸೂಪರ್ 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 ಏರಿ ಶರಣ್ಯ ಶರಣ್ಯ ಸೆಕೆಂಡ್ ಪೀಸ್ತಾಳು ಪುತ್ತೂರು ಉಪ್ಪುನಿಗೆ ಕಾಲೇಜ್ ಅಂದ್ ಗೊತ್ತಿಚ್ಚಿ ಕಾಲೇಜ್ ಬಂಡ ಓ ಶರಣ್ಯ ಅವೆಂಕೆ ಸಚ್ ಬಂಡ್ರಜ್ಜ ಅವೆಂಕೆ ಎಂಕೆ ಎಂಕೆ ಪ್ರೈನಿಜ್ಜೆ ಬೇಗ ಬಾತೇರು ಯಾಕಂದ್ರೆ ಬಂಡರ ಅಂದಂದು ಸಚ್ಚು ಪ್ರವೀಣಿಜ್ಜೆ ಬೇಗ ಬಾತೇರು ಹಾಯ್ ಶರಣ್ಯ ಬನ್ ಇಚ್ಚಿನ ಸಚ್ ಪ್ರವೀಣ್ ಬತ್ ಬಾತೇರು ದಾನಿ ಮಗ ಶರಣ್ಯ ಸೂಪರ್ ಮೆಂಬರ್ ಥ್ಯಾಂಕ್ ಯು ಶರಣ್ಯ ಫಸ್ಟ್ ಪಿ ಯು ಗೊತ್ತು ಜಿ ಪಂಪಿನ ಅಂಚ ಫಸ್ಟ್ ಪಿ ಯು ಏನೇ ಗೊತ್ತು ಅಗುಲ ಸುಳ್ಳು ಬಂಪೇರ ಅಂದತ ಶರಣ್ಯ ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು ಎಡ್ಡ ಅಜ್ಜಿ ಈದು ಕುಡ್ಲದಾರು ಯಾನ್ ಕುಡ್ಲ ಬಿರ್ವಾಸ್ మీరు ಬರ್ತ ದಲ್ಲೆ ಹರಿಪಂದ ಸಚ್ಚು ಸಚ್ಚಿದನ್ನ ಅಜ್ಜಿಗೆ ಮದುವೆ ಆಗ್ತದೆ ಕೇಳಿ ಅಜ್ಜಿಗೆ ಮದುವೆ ಆಗ್ತದೆ ಹೋಗು ರೇಟ್ ನಂಬರ್ ಒನ್ಗೆ ಪಾಪ ಏರು ಸಚ್ಚ ಈ ಪಂಪಿನಿ ಪನ್ನಾತ ಸಚಿನ್ ಪೋ ನಡಪ್ಪು ಮೀನಿಗೆ ಕೊರ್ಪೆರ ಆರಿಯೇ ಕೊರ್ಪು ಸೇರಾರು ಮುರ ನೀರಿಗೆ ಮೂಜಿ ಕೆಜಿ ಅಂಜಲ್ದಿದ್ದು ಇತ್ತೆ ಕುಚ್ಚಕೊನು ಅತಿ ಅಂಜಲನ್ನು ಕುಚ್ಚೆಂಚಕೊನೆ ಪಿನಿ ಕುಚ್ಚಕ್ಕೆ ದೆಪ್ಪರೆ ತೀರುಂಡ ಅಂಜಲನ್ನು ಇರ್ನ ಬಡಿದು ಒಂದು ಕಾಯ್ತಿನ ಅಂದು ಏಕೆ ಕುಚ್ಚೆದುರು ಬಾಳ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಏನ ಅಂದ ಓ ಅಂದ ಕಾಣಬ ಸರ್ ಬಟ್ಟಿಗ 10,000 ಕೊಟ್ಟು ಬರ್ತಾರ ಬಕ್ ಮುಟ್ಸೋಯ್ರ ಅವು ಕಾರ್ದ ಕೇಂಡನಾ ನಮ್ಮ ಇತ್ತೆ ಸಚಿನ್ ಅನ್ನಾಗು ಅಕ್ಕನ ಕುಲ್ಲು ತೂಜುಜಿ ಸೆಕೆಂಡ್ ಪಿ ಯು ಪದ್ರಾಡು ದಾದಾ ಸಚಿನ್ ಎತ್ತೇದು ಕವನ ಬರೆಯೊಂದಿತ್ತೆ ಬರೆ ಶೋಭಕ್ಕ ಪಲ್ನೆಸಿಸ್ ಯಾನ ಪೋಪುಜಿ ಯಾನಿತ್ತೆ ಫ್ರೀ ಉಳ್ಳೆ ಆ ಕುಲ್ಲು ಕೋಚಿ ಕೋಂಡ ಆಜೊಂಡು ನಿಕ್ಕೆ ಎಂಕಲ మీద ಆಯೇ ಅಜ್ಜಿನಲ್ಲ ಗುಡ್ಡ ಹೋಂಗೆಲೆ ಅಜ್ಜಿರೇ ಮದುವೆ ಆತನ ಸಚ್ಚಿಗೆ ಎಣ್ಣಿ ಪೋಪೆ ಬಂಡೆ ನನ್ನ ಪೋಪುಜಿ ಶರಣ್ಯ ಬರ್ತೀನತ ಅಜ್ಜಿಗೆ ಮದುವೆ ಆತನಗೆ ಕವಿ ಪೂಜಿಯ ಜನ ಯಾನಿತ್ತೆ ಫ್ರೀ ಅದು ಫ್ರೀಗೆ ಆಯೆ ಪೊಂದು ಬಂದಾಗ ಫ್ರೀ ಆಯ್ನಾಯೆ ಸರಿ ಸಿಸ್ಟರ್ ನಾನು ಹೋಗಿ ಬರುವೆ ಹೋಗಿ ಚಂದದಲ್ಲಿ ಬನ್ನಿ ಆಯ್ತಾ ಹೋಗಿ ಬನ್ನಿ ಮದುವೆ ಆಯ್ತದ ಗಂಡ ನಿಂಚುವಾಗ ಸಚ್ಚು ಮದುವೆ ಆಯ್ತನಿಗೆ ಗಂಡ ಜಾಪನ ಅಜ್ಜಿ ಇನ್ನು ಇದ್ದ ಮಾತ್ರನ ಛೇ ರದ್ದನೆ ಮದುವೆ ಇಂಟ್ರೆಸ್ಟ್ ಉಂಟ ಅಕ್ಕ ನಾಳೆ ಲೈವ್ಗೆ ಬರುತ್ತೇನೆ ಓಕೆ ಬುಡದಿ ಬೈತಾಳೆ ಬುಡದಿ ಬೈತಾರೆ ಬೊಡದಿ ಬೈದ್ರೆ ಅಷ್ಟು ಹೆದರಿಕೆ ಉಂಟಲ್ಲ ನಿಮಗೆ ಅಲ್ಲ ಅಷ್ಟು ಜೋರಿದ್ದೀರಿ ಬೊಡದಿಗೆ ತರ್ತೀರಿ ನೀವು ಸರಿ ಸೆಕೆಂಡ್ ಅದು ಪಂಡ್ರೆ ಬಲ್ಲಿತ್ತಂಡು ಮೇಪೋയത് ಏನು ಸಿಗೋಡಿಲ್ಲ ಅಜ್ಜಿಗೆ ನನ್ನ ಮದುವೆ ಆಪಲ್ ಇಂಟ್ರೆಸ್ಟ್ ಉಂಟಾಗೆ ಗಂಡನಿಗೆ ಬರ್ತಾರೆ ಅಜ್ಜಿ ಹತ್ತಿದೆ ಹೆಚ್ಚು ಆಯ್ಕೆ ಏನು ಸಚ್ಚು ಆ ಅಜ್ಜಿಗೆ ನನ್ನ ಮದುವೆ ಇಂಟ್ರೆಸ್ಟ್ ಉಂಟಾಗೆ
ಅತ್ತೆ ಅಜ್ಜಿನ ಗೊತ್ತು ನಾನು ಬರ್ಪ ಅತ್ತೆ ಅಜ್ಜಿಗೆ ಆಸ್ತಿ ಉಂಡಾಗೆ ಹೇಳಿ ಬಕ್ಕ ಮಂದಿ ಮೇಲೆ ಬಕ್ಕ ಬೇಗ ಹೋಗ್ಬಿಡತ್ತ ಸಚಿವ ಅಜ್ಜಿ ಬಂದು ಅಪ್ಪಗ ಬೇಗ ಹೋಗ್ಕೊಂಡು ಹೋಗ್ಲಿ ದೂರ ಹೋದೆ ಮಲ್ಲಜ್ಜಿ ಅಜ್ಜಿ ಗುಂಜಿ ಲೈಫ್ ಅಜ್ಜಿ ಅಜ್ಜ ಮದುವೆ ಅಜ್ಜಿನ ಮದುವೆ ಆಪಿನಿಗೆ ಬರಗೆಟ್ಟದು ಗೊತ್ತೇ ಅಮ್ಮ ತಪ್ಪಲೆ అజ్జి కంటే కండరకు మీ నీరు తెచ్చామని మీ పేరు అజ్జి మండే పూజ చండిగుంటుడు అజ్జికి ಅಜ್ಜಿಗೆ ಏತು ಜಾಗೊಂಡು ಗೊತ್ತಿಜ್ಜಿ ಅಜ್ಜಿಗೆ ಏತು ಜಾಗೊಂಡು ಜಾಗಿತ್ತು ಅಜ್ಜಿ ಲಾಪುಂಡು దాదా బరాబర్లో దాదా ಬರಾಬರ್ಲ ಬಿಡ್ಬಿಡ್ತಮ್ಮ ದೇವರಿಗೆ ಪರವಾಗಿಲ್ಲ ಬುಡದಿಗೆ ಹೆದರಬೇಕು ಅದು ನಿಜ ಬುಡದಿಗೆ ಹೆದರಬೇಕು ಹೆದರದ ಮತ್ತೆ ಬಿಡ್ತಾರ ಯಾರಾದರೂ ಮಸ್ತ್ ಉಂಡು ಜಾಗ ಆರು ಸರನೆ పోయాರ ఆల్ పంట వెచ్చరే పోయారు ఈ పుర పడపునಕ್ಲೆ ಓಮನಕ್ಲು ಉಪ್ಪುನೊಂದು ಅನ್ನು ಅನ್ನೆವು ತೂಕ ಏನುಂದು ಗೊತ್ತಾವು ಇನಿಯತ್ತಿನೆಲ್ಲ ಇವಿಲ ಆವಡತ ಸರಣ್ಯ ಆಯ್ ಬುಡ್ಪುಚೆ ಪರವುಲ ಬೆಂದು ಬೆಚ್ಚ ಮಂತು ದಿಯರೆ ಜನ ಅಂದು ಮಾರ್ರೆ ಬೆಚ್ಚ ಬರ್ಬೇಕು ಅದಕ್ಕುಂಡತ ಬರಿಟಿ ಮುರಾಯಿನದು ಬೊಕ್ಕ ಆರು ಲೈವ್ ಇಜ್ಜೇರಿ ಹೆಂಗ್ ಡೌಟ್ ಹೆಂಗ್ ಆರೆ ಯಾರು ಹೆಂಚಿದನಿ ಬನಾಡು ಆಯತ್ತು ಹೊರಗಿಟ್ಟು ಹೋತೆ ಅಂದು ಬೇಗ ಮದುವೆ ಮಲ್ಪೋಡು ಹಾಗೆ ಇಜ್ಜಿ ಅಜ್ಜಿನ ಆಪೆಗೆತ ಇಂಬೆ ಕೂಡ ಅರೆ ಕೇಂಡಿ ಅದೇ ಐ ಕಾರ್ ಬರ್ತೀನಿ ಸರಣ್ಯ ಅಂದ ಮಾರ್ರೆ ಇಂಬೆ ಪರಪುರು ಬಿಡದೆ ನಾನು ಏನೋ ರೇಂಜ್ ಮಂತೀಪೆ ಎಂದು ಯಾವ ಮುಂದ್ರದ್ದು ಪೋವೆ ಮಾರ್ರೆ ಅಂದು ಹೆಂಗ್ ನೆರ್ನಿ ಎಕ್ಕಾಡು ನಾನ್ಸೆನ್ಸ್ ನನವಂತ ಎಂಚೈತ ತತ್ತತ್ ನಿರ್ತಾರ ಅಲ್ಲಿ ಅಜ್ಜಿಗೆ ಪ್ರಾಯ ಏತು ಎಲ್ಪಗೆ ಎಲ್ಪನ ಅಂದು ಅಜ್ಜಿ ಅತ್ತು ದಾದ ಗೊತ್ತುನಾ ಆ ಸಚ್ಚು ಜಾಗಿತ್ತು ಇನ್ನೊಬ್ಬರ ಬರೆದು ಬರ್ರೆ ಅನ್ನು ಎನ್ನ ಬಂಗಾರ ಅಜ್ಜಿ ಹೋಗ್ಲೇರು ಈ ಅಜ್ಜಿ ಲೆಪ್ಪುನ ಮದುವೆ ಆಪಿನಾರೇನು ಬಾಬು ಬನು ಬಾಬು ಬೊಕ್ಕದಾನೆ ಮದುವೆದ ಸುದ್ದಿ ದೆಪ್ಪುನು ಸರಣ್ಯ ಅವು ಬಾಲ ಜೋಕ್ಲಿಗೆ ಮಕ್ಕರು ಮನ್ಪುಚಿ ಮಗ 90ಗೆ ಡಾರ್ಲಿಂಗ್ ಅಜ್ಜಿ ಇಜ್ಜಿ ಸಚ್ಚು ಮೋಕೆಡ ಅಜ್ಜಿ ನೆಂಚಲೆಪ್ಪುನು ಬಾಬು ಚಿನ್ನು ಮುದ್ದು ಕೋಗಿಲೆ ಗಿಳಿ ಕಿನ್ನಿ ಜೋಜಾ ಎಂಚಲೆಪ್ಪುನ ಅಜ್ಜಿನ ಜೋಜವನು ಇದಕ್ಕಾಗಿ ಹೆಂಗ್ ಅಂಚನ ಬೇಜಾರು ಬಂಡಾರು ಅತ್ತೆ ಹಬ್ಬಗಂಡ ಡೌಟ್ ಆತನ ಹೆಂಗೆ ಇಜ್ಜಿನ ಗುಡನಿರ್ತವೆ ಅಂದು ತತ್ತತ್ವ ಇದು ಒಕ್ಕ ಜೋಜಾ ಅಲ್ಲೇ ಜೋಜಾಗೆ ಅಜ್ಜಿನ ಲೆಪ್ಪುನು ಶೋಭಾ ಅನ್ನು ನಿನ್ನ ಅಜ್ಜಿನ ಮಗೇನಾ ಅಜ್ಜರ್ನ ಮಗೇನಾಗೆ ಅಜ್ಜಿಗಿಡ ಮೋಕೆ ಬಾಬಲೆಪ್ಪು ಸಚ್ಚು ಬಾಬಲೆಪ್ಪು ಕವಿ ಅಂಚನೆ ಕೆಪ್ಪುನಿಗೆ ಕೆಪ್ಪುನಿಗೆ ಆಯ್ತನು ಪಾಪ ಮಾರ ಶ್ರವಣ್ಯ ಅಲ್ಲಿ ಶರಣ್ಯನ್ ಗಿಡತ್ತಿನ ಮಾರ ನಿಕುಲು ಒಂದು ಬಲ್ತೀನಿ ಇಂದ ಒಂದು ಹೆಂಕಂದು ಎನ್ನ ಮೋಕೆದ ಜೋಜ ಬಾಬಾ ದೊಡ್ಡ ಮಾತಾ ಬೋಡ ದೊಡ್ಡ ಅಜ್ಜಿ ತುಲೆ ಇರೆಗ್ ಲೈಫ್ ಬರ್ರೆ ಒಂಜಿ ಜವಾನಿ ಬೈದೆ ಎಲ್ಲೇ ಪ್ರಾಯದ
ಇದಕ್ಕೆ ಲೈಫ್ ಕೊಡ್ತು ಇರ್ನ ಲೈಫ್ ಅಂತಲ್ಲ ಕಡೆ ಎತ್ತಿಚೆಲ್ಲ ಯಾವೆ ರಾತ್ರಿ ತಲೆ ಮೂಂದು ಇದು ಕೆದ್ದು ತಲೆ ಮೂಂದು ಇದು ಕೆದ್ದು ಎಲ್ಲ ಜಾಗ ಜಾಸ್ತಿ ಸೈನ್ ಬಾರ್ದಿರ ಹಿಂಗೆ ಕೆದ್ದು ಬಿಡುವೆ ಅಜ್ಜಿ போய் ஏறுவன்வே ಅತ್ತು 5 ಮಣಿ 5 ಲಗರ್ನ ಎತ್ತಿನ ಬಂಡಾರ ಹಿಂಗೆ ಕೆದ್ದು ಬಿಡುವೆ ರಾತ್ರಿ ಜೈದಿನ ತಲೆ ಮುಂದುದು ಅಜ್ಜಿ ಸೈಡ್ ಅಜ್ಜಿಗೆ ಸಹ ಬರ್ದು ಬಿಡುವೆ ರಾತ್ರಿ ಪರ್ಲೆ ಎಂದು ಅಂಚೆ ಪನ್ನಡ್ಚಿ ಎನ್ನ ಡಾರ್ಲಿಂಗ್ ನಾ ಬಗ್ಗೆ ಅಜ್ಜಿನಲ್ಲ ಕ್ರಶ್ ಆಪ್ನ ಅಜ್ಜಿಗಳ ಮದಿಮೆಂಡಿಯ ಅಜ್ಜಿಗೆ ಕನ್ನ ಬೋಡಕ್ಕೆ ಅಜ್ಜಿ ಕನ್ನ ಬರ್ಪಜ್ಜಿ ಸಚಿನ ಮೆತ್ತಲ ಬುಲಿಪಯ ಬುಲಿಪು ಬುಲಿಪು ಅಜ್ಜಿ ಸಚಿನ್ ಬೋಡೆ ಇರೇಗ ಸಚಿನ್ ಬೋಡೆ ಅಜ್ಜಿಗೆ ರಾಜೇಂದ್ರ ಕುಲಾಲ್ ಕುಲಾಲ್ ಹಾಯ್ ಅಜ್ಜಿ పోయారా అక్క ఏం చల్లారు ఏం సౌఖ్య ఈరేం చల్లారు దాదే భారీ తెలివి అందే కేశవన్న ఇత అజ్జిగిల సచ్చుగిల సెట్ అండతే ಅಜ್ಜಿಗೆ ಸಚ್ಚು ರಡ್ನೆ ಲೈಫ್ ಕೊರ್ಪೆಗೆ ಲೈಫ್ ಕೊರ್ಪಿನ ಕೈಗಿದಾಲ ತಪ್ಪಜ್ಜಿಗೆ ಬಾಬಾಗೆ ಸಚ್ಚುನ ಕೇಶವನ್ನ ಅಜ್ಜಿ ಏರೆಗೆ ಐ ಲವ್ ಅಜ್ಜಿಗೆ ಬೊಕ್ಕ ಪುಲ್ಲಿಗೆ ಅನ್ನ ಅನ್ನ ದಾದನ ಅನ್ನ ಅನ್ನ ಮಧ್ಯಾಹ್ನ ಬರ್ಪು ಸೇರಿ ಯಾರು ಮಧ್ಯಾಹ್ನ ಹೆಂಚ ಬರ್ತೀನಿ ಯಾರು ಮಧ್ಯಾಹ್ನ ಮೊಬೈಲ್ ಕ್ಲಿಯರಿಗಿದ್ದೀನಿ ಮಧ್ಯಾಹ್ನ ಬೈದೇರಾರು ಡಾರ್ಲಿಂಗ್ ನಾ ನಂಬರ್ ಕೊರೋಡು ಕೇನೋಡು ಎಲ್ಲಂಜಿ ಪೊನ್ನು ಪೋಯರ ಉಂಡು ಏರು ಯಾನ್ ಬರ್ಪ ಯಾನುಲ್ಲ ಸೌಖ್ಯ ಮನಸ್ಸು ಮಾಡ್ತಾರ ಸೌಖ್ಯೇ ಮೂಲ ಅಜ್ಜಿಗಿಲ ಒಂದು ಎಲ್ಲಿ ಪ್ರಾಯದ ಜವನಾಗಿಲ್ಲ ಸಟ್ಟಾಂಡ್ ಯಾನ್ ಪತಿವ್ರತೆ ಮಗ ಎಂಕಿ ಎನ್ನ ಸೋಪೆ ಯಾವ ಸೋಪೆ ಯಾವ್ಗೆ ಎಂಕು ಬರ್ಲಿಲ್ಲ ಹೆಂಗ್ ಬರ್ಪುಜ ಏ ಪೋಯಿ ಪೆಟ್ಟು ದಿನ ರಾಪುಜಿಗೆ ಅಲ್ಲಿಗೆ ಸೋಂಪೆ ಪೋತೆ ಅಜ್ಜಿ ಇತ್ತ ರಾಂಪೆ ಇಲ್ಲೇ ಸೋಂಪೆ ಪೋತೆ ಇತ್ತ ರಾಂಪೆ ಇಲ್ಲೇ ಈ ರಾಂಪೆ ಬಂಡದ್ದು ಸಚ್ಚುಡುವಲ್ಲೇ ಯಾನ್ ಲೈಫ್ ಕೊರ್ಪೆ ಡಾರ್ಲಿಂಗ್ ಸಚಿನ್ ಉಪ್ಪಡು ಬರಿಟ್ಟು ಉಪ್ಪಿ ಅಂದೇ ಇರೇನು ಬರಿಟುಗುಳ್ಳದು ಒನಸು ಮಾತ ಮನ್ಪವೆ ಅಜ್ಜಿಗೆ ಜಾಗ ಅಜ್ಜಿ ಇರಿಗೆ ಏತು ಜಾಗ ಉಂಡು ಆಸ್ತಿ ಪುರಂಡ ಸೋಂಪೆ ಬುಡ್ದು ಹೋತಿನ ಸೋಂಪ ಅಜ್ಜಿ ಇರಿನ ಬುಡ್ದು ಹೋತಿನ ಆಸ್ತಿ ಪುರಂಡ ಆಸ್ತಿ ಎಂತ ಸಿತ್ತಿನ ಅಂತ ಹೆಂಗಲ್ಲ ಬುದ ಸಚ್ಚು ಈ ಎನ್ನೆಲ್ಲ ಇವತ್ತಕ್ಕೆ ನೀ ಕೀತ್ ಸೋಕುದಂಜ ಅಜ್ಜಿ ತಿಕ್ಕಿನಾಗ ಹೆಂಗೊಂತ ಪಾಲ್ಕೊರುಡವ ಅಜ್ಜಿ ಇರಿಗೆ ಓಕೆನಾ ತಪ್ಪಲ ಮಂಡೆ ದೋಸೆ ಬೈಬೇರೆ ಕಾವಲಿ ಅಜ್ಜಿಗೆ ಇನ್ಸೂರೆನ್ಸ್ ಉಂಟ నీకు బార్ది ఒలి బార్ర అజ్జి ఇరేగు ఏతు జాగుండు ఆస్తి ఏతుండు సచ్చి ఎంకల నీకుల పాలవా ఎంకొంత కొరావా అజ్జిని మధ్య ఒక్క ఆరు కొంచెం బరే సైన్ పార్ది కొరియడా ఇంకొంచెం మదపొచ్చి నన్ను మదపొచ్చి ఆమూలులే ಕೆಪ್ಪಿ ಬೇಗ ಅಂದ ಅಜ್ಜಿನ ಅಜ್ಜಿಗೆ ದಾಲ ಇಜ್ಜಿ BP ಮಾಡಿ ಕಾಸು ಬರ್ಮಾಡ್ಬೇಕು ಅಜ್ಜಿಗೆ BP ಶುಗರ್ ಉಂಡಿಯಾ ಮದುವೆ ಪುಂಡ ಯಾರತ ಯಾಂದ ಇದೇ ಕೊರಡು ಅತ್ತಿಯ ಎನ್ನ ಲೈವ್ ಬರ್ತದೆ ನೀಕೊಂದು ಸಟ್ಟ ಮಂತ್ ಕೊರ್ನೇಕ್ ಮಾತೆಲ್ಲಕೇನು ವೇರು ಏನು ಕೊಂಚ ಪೊನ್ನು ನಾಡ್ಲೇವು ನಿಕ್ಕ ಈತ ಬೇಗ ಸಟ್ಟ ಅನ್ಬಂಡ್ದು ಯಾನ್ ಎನ್ನಿದಿನ ಅಜ್ಜಿ ನಿಕ್ಕ ಅಜ್ಜಿ ಈತ ಬೇಗ ಸಟ್ಟ ಅನ್ಬಂದು ಯಾನ್ ಎನ್ನಿದಿನ ಅಜ್ಜಿ ಶುಗರ್ ಉಂಡು ಫ್ರೀ ನಿಕ್ಕ ಶುಗರ್ ಪೂರ ಫ್ರೀ ಅವ ಅಜ್ಜಿನ ಬಂಗಾರು ಮಸ್ತುಂಡ ಬಂಗಾರು ಉಂಡ ಅಜ್ಜಿಗೆ ಅಜ್ಜಿಗೆ ಸುರುಕು ಇನ್ಸೂರೆನ್ಸ್ ಮಲ್ಪುಡು ದಾಯಗ್ಯ ಇನ್ಸೂರೆನ್ಸ್ ದಾಯ ಮಲ್ಪುಡು ಅಜ್ಜಿನ ಮರ್ಮಲು ಬರ್ಪಲ್ಗೆ ಗರ್ಭಿಣಿ ಇದ್ದೆ ಏಪ ಗರ್ಭಿಣಿ ಆತೀನಿ ಮರ್ಮಲ್ ಹೊಡೆ ಕಣ್ಣನಿಜ್ಜಿಗೆ ಅಜ್ಜಿಗೆ ಮನದಾನಿ ಅಜ್ಜಿನ ಕೆಪ್ಪಿ ಐಕೆ ಇನ್ಸೂರೆನ್ಸ್ ಮಾಡ್ತಾರೆ నీకు ఇన్సూరెన్స్ మాపడన్నప్పుడు ఎంకలు అంత పరిపావా ఎంకు పోడు దయపండ ఎన్నెల ఇవ్వతుంది ఈయన ఉన్న పొన్ను పుర పటాయిస్తున్నాగా పాప ఎంక అవತ್ತು తెలికేర్పిని ಶರಣ್ಯ ಬರ್ತೀನತ ಈ ಮರಲೆ ನಾನು ಹೆಂಗೆ ಹೋಗುನ ಪುರ್ಚಿ ಮಾರ್ರೆ ಅಪ್ಪೊಪ್ಪೆ ಮುಲ ಅಜ್ಜಿನప్పుడు ಪೂಜೆ ಇருந்து ಹೆಂಗೆ ಪೂಜೆ ಮಾರ್ರೆ ಎನ್ನ ಲೈಫ್ ಪಾಟ್ನಾರತ
ಅವ ಒಬ್ಬ ಕವ್ವ ಅದೇ ಸಾಯ್ಪುಂಡತ ಕವಿ ದೊಡ್ಡ ಅತ್ತು ಅವೆನ್ ಕೆರಡು ಬಂದಿಜ್ಜ ಕೇಳು ಕೆರಡು ಬಂದಿಜ್ಜ ಕವ್ವೆ ಸಾಯ್ಪುಂಡು ಬಯಟ ಗುಂಜು ಓಲ್ ಮತ್ ಮ್ಯಾಪರ್ ನಿಕ್ಲು ಎನ್ನ ದೊಡ್ಡ ಇಲ್ಲಡಲೆ ಕವಿ ಇನಿ ಅಜ್ಜಿನ ಸುದ್ದಿ ನಮ್ಮನ ಕೇಳುಜೇರಿ ಅಂದ್ ಹೆಂಗ್ ಕೇಳುಜೇರಿ ಅಜ್ಜಿ ಇನ್ನ ದೊಡ್ಡ ಅತ್ತಿಯೇ ಇದ ದೊಡ್ಡ ದಾಯಿ ಎರಡ ಜಾಗು ಮಾತ ಇಜ್ಜಾವ ಇಜ್ಜೆ ಕಾಲು ಏತು ಮೂಸನ್ಸ್ ಜಾಗಪ್ಪನ ಎಲ್ಲಿ ಶರಣ್ಯ ಹೋಲ ಬನ್ನೆಗರ ಇಂಕ ಶರಣ್ಯ ಬೋಡು ಮಧ್ಯವನ್ ಬಂತಾಳೆ ಸ್ಟೇಟ್ ಬ್ಯಾಂಕ್ ಮದಿ ಮ್ಯಾಪ್ ಸ್ಟೇಟ್ ಬ್ಯಾಂಕ್ ಮದಿ ಮ್ಯಾಪ್ ಡಿನ್ನರ್ ಅವಳು ಇಜಿದಾಳಕ್ಕೆ ಎಲ್ಲಿ ಓಲ್ ಬಸ್ ಸ್ಟಾಪ್ಡ ಹತ್ತು ಬಸ್ ಸ್ಟಾಪ್ಡ ಹತ್ತು ಅವಲ್ಪ ಪಾರ್ಕ್ಡು ಜಾಗ ಇಜ್ಜಿನ ಮಲ್ಲೆಜ್ಜಿ ಇನ್ಸೂರೆನ್ಸ್ ಉಂದತ್ತ ಯಾವಾಗ ಅಲ್ಲ ದೊಡ್ಡ ಇನ್ಸೂರೆನ್ಸ್ ಇಜ್ಜಿ ದೊಡ್ಡ 2,000 ಬರ್ಪುಂಡ ಕೇಳಿ ಗೌರ್ಮೆಂಟ್ 2,000 ಬರ್ಪುಂಡ ಅಜ್ಜಿ ಉಂಡಿತ್ತೆ ಅನ್ನ ಬೇಕಾಸ್ತಾಯಿ ಆಬಿಗೆ ಹಾಯ್ ಒಳ್ಳೆ ಯಾರು ಒಳ್ಳೆಯದು ಅದು ದೊಡ್ಡ ಉಂಡು ಅಜ್ಜಿ ಉಂಡು ಯಾನು ಮಾತ್ರ ಇರೇನ ಕೇಳಿ ಅಂದು ಮಗ ಇತ್ತದ ಕಾಲಲ್ಲಿ ಎಂಗಲ್ ಬರಬೇರು ಬಿದೇ ಪೋಯರೆ ಪೋಡಿಯೆಲ್ಲ ಆಂಡು ಅವ ಅಂದು ಈರು ಪೋಡಿಯ ಚಜ್ಜಿ ನನ್ನ ಇರಿಗೆ ಬಾಡಿ ಗಾರ್ಡ್ ಬರ್ತೀನಿ ಸಚಿನ್ ಇರಿಗೆ 2,000 ಬರ್ಪುಂಡ ಗೌರ್ಮೆಂಟ್ದ ನನ್ನ ಸಚಿನ್ಗವೇ ಈ ನಟು ನಕ್ಲೆಗ್ಲ ಅಕ್ಕಲ್ಲ ಎಡ್ಡೆ ಕಾಸು ಉಪ್ಪುಂಡು ಇನ್ನು ನಟ್ಟರೆ ವೈಜ್ಯವ್ರು ಏರ ಹಾಯಿ ಇಲ್ಲ ಹೂಲ ಬರೋದಿತ್ತೆ ನಟ್ಟರೆ ಚಿಲ್ಲರೆ ಆಯ್ 1,000 ಕೊರ್ಲೆ 2,000 ಕೊರ್ಲೆ ಬಂತು ಒಂಜಿ ಪದ್ಯ ಮಲ್ಲೆ ದೊಡ್ಡ ಶೋಕುದ ಯಾಕಂಡು ಬಂತೀನಿ ಮಾರ ಇದೆ ಅಚ್ಚು ಎಕ್ಕ ಸಕ ಏರೆ ಓಡು ಓ ಸಚಿನ್ ಅವು ಸಚಿನ್ ಯಾನು ಆಂಡ ವಾನೆರಡೆ ಇಜ್ಜಿ ಸತ್ಯ ಪ್ರವೀಣ್ ಈ ಅಜ್ಜಿಗೆ ಲೈಫ್ ಕೊಟ್ಟು ನಾನು ಹೆಂಗ್ ನೆರ್ಪುಜ ದಯಪಂಡ ಪಾಪ ಅಜ್ಜಿ ನಾನು ಎದ್ದಿನ ಬದುಕುವೇರು ಸಚ್ಚು ಆಲ್ರೆಡಿ ಬುಕ್ ಮಂತ ಆಂಡು ಅಜ್ಜಿ ಆಸ್ತಿ ಮಾತಿರ್ತನ ಲಾಭ ಆತ ಪ್ರವೀಣ ಅಜ್ಜಿಗೆ ಯಾನು ಅಜ್ಜಿ ಇಲ್ಲಿಗೆ ಯಾನು ಕೋಪೆ ಚಂದ್ರನ್ ಕಂತ ಕೊರ್ಪೆ ಇರೇನು ರಾಣಿ ಲೆಕ್ಕ ತೂಪೆ ಬೇ ಈ ಚಂದ್ರ ಕಂಡ್ರೆ ಪೋಪುನ ಚಂದ್ರ ಉಪ್ಪಂದ ಉಪ್ಪಂದು ಸೋಂಪಾಗ ಡ್ರೈವರ್ಸ್ ಕೊರ್ಲಿ ಸೋಂಪೆ ಸೈದನು ಅಜ್ಜಿಗೆ ಚಂದ್ರನ ಕಂತು ಕೊರ್ಪೆ ನಕ್ಷತ್ರ ಏರು ಕಂತು ಕೊರ್ಪೇರು ಪ್ರವೀಣ ಅಜ್ಜಿಗೆ ಸಚಿನ್ ಚಂದ್ರ ಕಣ್ಬಿಡು ತುಂಬು ಈ ಫಸ್ಟ್ ಬೋದು ನಕ್ಷತ್ರ ಕಂತು ಕೊರು ಆಯ ಚಂದ್ರ ಅಜ್ಜಿಗ್ಲತ್ತ ಬರ್ಬೇಚಿದಲ್ಲ ಅಜ್ಜಿಗೆ ಕೂಲಿದ ಸೆಟ್ ಅವಡು ಅವು ಚಂದ್ರಡ್ ಮಂತ್ ಕೊರ್ಪೆ ಸಚ್ಚು ಚಂದ್ರನ್ ಕಂತ ಕೂಲಿದ ಸೆಟ್ ಮಾಡ್ಬಾವು ಕಾಸು ಬರ್ಪುಡು ಮಗ ಅದಾದ ಮಲ್ಪುನಿ ಕೂಲಿಂಡೆ ಅಗ್ಗೆರ ಹಾಕುಜಿ ಕೂಲಿ ಬೇರೆನಾ ಅಜ್ಜಿಗೆ ಕೂಲಿ ಬೇರೆನಾ ಕೂಲಿ ಬೇರೆನಾ ಫಸ್ಟ್ ನಕ್ಷತ್ರ ಕನೆಯರೆ ಹಾಲು ಮುರನಿ ಪೋಯಾಳ ಏರಿಯಾ ಏರು ಬೈನಿ ಅಜ್ಜಿಗೆ ಅಲ್ಲ ತುಲ ಸಚ್ಚಿಗೂ ಸಟ್ಟ ಆಡತ ಯಾನು ಅಗ್ಗಿದು ಅಗ್ಗಿದು ಗುರುಪಿಗೆ ಅದು ಸಚ್ಚಿನ ಹಾಕಿದ ಗುರುಪಿಗೆ ಅಜ್ಜಿಗೆ ಅಗ್ಗಿದಾಗಿದ್ದು ಸಣ್ಣ ಮಂತ ಬರು ಮುಸುಟ್ಟು ಗುರುಪಿನ ಅದು
ಮುಸುಂಡ್ರು ಅವೇ ಕಾಲು ಏರಿಯ ನಾಯಿನ ಮಗ ಯಾರ ಬೋಳಿ ಮಗನೇ ಯಾರದು ಯಾರ ಕೂಲಿ ಸೆಟ್ಟು ಬರ್ಚಿ ಅನ್ನ ಕೂಲಿ ಅದು ಅಂದು ಕೂಲಿದ ಅಜ್ಜಿಗೆ ಕೂಲಿದ ಲೆಕ್ಕ ಸಚ್ಚು ಉಪ್ಪುನಾಗ ಅಕ್ಕಿದ ಕೊಟ್ಪೇತ ಬೊಚ್ಚ ಸಣ್ಣ ಮಂತು ಕೊರು ಮಿಕ್ಸಿರ್ ಬಾಡು ಸಣ್ಣ ಮಂತು ಅಜ್ಜಿಗೊಂದು ಪದ್ಯ ಬಂದು ಅಜ್ಜಿನ ಪದ್ಯ ಬಂದು ಪ್ರೇಮ ಲೋಕದಿಂದ ಬಂದ ಪ್ರೇಮದ ಅಜ್ಜಿ ಆಡಿಕೊಂಡು ಸೇರಿ ನಲಿಯೋಣ ಕವಿಯೋಲ್ಲ ಕವಿ ಇಲ್ಲ ಈ ಅಜ್ಜಿ ಬತ್ತದು ಎಂಕ್ಲೆಲ್ಲ ಪಾತೆರ್ಜಿ ಪೋಪಯ್ಯನ್ ಅಂದಿಯ ಅಜ್ಜಿ ಒಂಜಿ ಬಾರಿ ಫೇಮಸ್ ಆಯ್ನತ ಅಜ್ಜಿ ದಾದಾ ಸಾಂಕಿನ ಬಾಲೆ ಏರು ಪ್ರವೀಣ ಅಜ್ಜಿ ಸಾಂಕಿನ ಬಾಲೆಗೆ ಅಜ್ಜಿ ಉಂಡತ ಪ್ರವೀಣ್ ಲೈಫ್ ಕೋರೊಂದಿರಲಿ ಗೊತ್ತಣ್ಣ ಮಲ್ಲ ವಿಷಯ ದಾನೆ ಶೋಭಾ ಪೋಪನಿ ಉಂಟು ಗಮ್ಮತ್ತುಂಡು ಅಜ್ಜಿನ ಪಾತೆರು ಯಾನ್ ಪೋಪೆ ಮಗ ಯಾನಂತೆ ಪೊರ್ತು ಇತ್ತಿಂಡ ಏನನ್ನು ತುಂಬೇರು ಮಗು ಅಲ್ಲ ಸಚ್ಚಿನ ಪದ್ಯ ಪ್ರೀತಿಸುವೆ ಪ್ರೀತಿ ಮೀರಿ ನಿನ್ನನೆ ಪ್ರೀತಿಸುವೆ ಈ ಮಿತಿ ಮೀರಿ ಪ್ರೀತಿಸೋಣ ಅಜ್ಜಿ ಒಂಜಿಲ್ಲ ಕಾವ್ಯ ದಾನೆ ಶೋಭಾಗ ಬೇಗ ನಿದ್ರಾತ್ ಶೋಭಡೇರ್ನ ಪಾತಿಯ ಜರಿಗೆ ಕೇಶವನ್ನ ಅಲ್ಲಿಗೆ ಪಾತಿಯ ಜರಿಗೆ ಪೂರ ಅಜ್ಜಿನೇ ಪಾತಿ ಅಜ್ಜಿನಾಗ ಪೋದಿತ್ತೆ ಕಿಡ್ನಾಪ್ ಮಾಡ್ಕೋವಲ್ಲ ಅಂದು ಏರ್ನ ಪಾತಿಯ ಜರಿ ಅಜ್ಜಿನಿ ಸರ್ತಿ ಶೋಭ ಕಿಡ್ನಾಪ್ ಮಾಡ್ಕೋವಲ್ಲ ಅಜ್ಜಿನೇ ಸಾಗೆ ಅತ್ತು ಅಜ್ಜಿನಿ ಸರ್ತಿ ಕಿಡ್ನಾಪ್ ಮಾಡ್ಕೋವಲ್ಲ ನಾನು ಅಜ್ಜಿ ಇತ್ತನೇ ಎಂಡ ಪಾತಿಯ ಜೇರಿ ಒಂದು ಪ್ರವೀಣನ ಬಾಯಿಗೆ ಫೋನ್ ಶೋಭಕ್ಕ ನಂಜಿಗೆ ಈಜಿನಲ್ಲ ನಂಜೆ ಆಯ್ನ ಅಜ್ಜಿನ ಮಸ್ತ್ ಮೋಕೆ ಮಂತಿನ ತೈಕ್ ಶೋಭ ದೂರ ಅಜ್ಜಿನ ಪಾತಿರ್ನಿಗೆ ಶೋಭಡ ಪಾತಿರ್ಜೇರಿಗೆ ಈ ಕಾಲು ಪೋಪನ್ಗೆ ಬಾಯಿಗೆ ಉಂಟು ದಾನಮ್ಮ ಸರ ಫೋನ್ ಆಜುಂಡು ಯಾನ್ ಪಾತಿರ್ನಾಡ ಕೋಪ ಬರ್ಕೊಂಡು ನಿಖಲು ಪಾತಿರ್ಜಾರ್ ಎಂಗುಲು ಪಾತಿರ್ಜಾರಿಗೆ ಈ ಪದ್ಯ ಬನ್ನಿ ಶೋಭಾ ನಮ್ಮ ಪದ್ಯ ಬಂದ ಪದ್ಯ ಹೇಳ ನೀವೆಲ್ಲರ ಪದ್ಯ ಇಲ್ಲ ಸಹ ಪದ್ಯ ಹೇಳ್ತೇನೆ ಹಾಗಾದ್ರೆ ಬನ್ನಿ ಪದ್ಯ ಆಡುವ ಸಾಂಗ್ ಹೇಳ ಶೋಭಾ ಅಚ್ಚು ಪದ್ಯ ಬಂದೆ ನಿಗಲು ಪಾತಿರ್ಜಾರು ಇಜ್ಜಿಯೇ ಕೇಶವನ್ನ ಇದು ಬೇಕೈಲಿ ಬತ್ತಿಂಡ ಮಾತ್ರ ಯಾನ್ ಜಾಸ್ತಿ ಪಾತಿರ್ರೆ ಗೊತ್ತಿಜ್ಜಿ ಯಾನು ಜಾಸ್ತಿ ಪಾತಿರ್ರೆ ಗೊತ್ತಿಜ್ಜಿ ಬಲೆ ಸೋಬಕ್ಕ ನಮ್ಮ ಪಾತಿರ್ಗ ಇನ್ನ ಊರು ಅಲ್ಪ ಬಲ್ಲೆ ನಾದ ಕವಿ ಊಲಲ್ ಪದ್ಯ ಬನ್ನ ಸಚ್ಚು ಒಂಜಿ ಪದ್ಯ ಬನ್ನ ಅಜ್ಜಿನ ಬರಿಕಿದಿಲ್ಲೇ ನಮ್ಮ ರಡ್ಡು ಪಾತಿರ್ಗ ಅಕ್ಕಡ ಕೀಳ್ನೆಗೆ ಊರು ಟಾಟಗೆ ಶೋಭಾ ದಾನೆ ಬಲ್ಪುನು ಟಾಟ ಬನ್ನೊಂದು ದಾನೆ ಜಾಸ್ತಿ ಪಾತಿರ್ನ ಗೊತ್ತಿಜ್ಜಿ ಅಕ್ಕ ಅತ್ತು ಪ್ರವೀಣ್ ಕೆಲವು ದಗಲಿ ಬಾಜಿಂಡು ಇತ್ತ ದಮ್ಮದ ಪೆರೆಜ್ಜಿ ಏತು ಬೋಡ ಆತೆ ಪಾತಿರಡೆ ಜಾಸ್ತಿ ಪಾತಿರ ಜಾಗ್ರತೆ ಸೇವಂತಿ ನನ್ನ ಸೇಲೆಯಲ್ಲಿ ಗಮ್ಮಂತಿಯೇ ಮಲ್ಲಿಗೆಗಿಂತ ಬಲವಂದ ನೀನು ಶ್ರೀಗಂಧಕ್ಕಿಂತ
ಸುಗಂಧ ನೀನು ವಿಷಯದಾಲೆಜ್ಜಿ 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 ವಿಷಯ ಅವಿ ಅವ್ವಿ ಅವೇ ಬಂಡ ಅವಿ ಪನೋಡೆನಾ ನಾನು ಲವ್ ಮಂತಿನ ಇದೆಗಯ್ಯ apa law manti mangga apa man law manti panige law manti ne pai law manti nattu live du ai id korni hoita insta da ai can erni tadamana gammatu ವಾತಮ್ಮನ ವನಿತಾ ನೀನೆಲ್ಲಿ ಬೊಕ್ಕ ಪಂಡ್ರ ಬಂದಿದೆ ಈಗ ವಿಷಯ ದಾದನ ಆಗೊಂದುಂಡು ದಾದಾ ಡ್ಯಾನ್ಸ್ ಅಪ್ಪ ದಾದನ ಯೂಟ್ಯೂಬ್ ರೆಸ್ಪಾನ್ಸ್ ಕೊಡ್ಲಿಕ್ಕೆ ಗೊತ್ತಿಜ್ಜಿ ಒಂದು ನಿಮಿಷ ದಾದನ ಕಟ್ಟಾಯಿ ದಾದನ ಕಟ್ಟಾಡು ಕೋರಿ ಸುಕ್ಕ ಪನೊಲಿ ಪಲ್ಯ ಬೊಕ್ಕ ಇಡ್ಲಿ ಸಾಂಬಾರ್ ಇತ್ತಿದ್ದು ಶೋಭಾ ಸೂಪರ್ ಡ್ಯಾನ್ಸರು ನಮಸ್ತೆ ದಾದಾರಿನಿ ಸೂಪರ್ ಡ್ಯಾನ್ಸರ್ಗೆ ಎಕಡೆ ಹನುಮಂತ ಬತ್ತಿನೇರು ನಮ್ಮ ಶೋಭಾ ಕರವಲ್ಲಿ ರೆಸಿಪಿ ಒಂದು ಬತ್ತೀನಿ ಶೋಭಾ ಗೊತ್ತಾನ ನಾಟಕ ಮಂತೊಂದು ಎಂಗ್ಲೇನ್ ಮಂಗೆ ಮೆಂಬ ಬರ್ತೀನಿ ಇಪ್ಪತ್ತಕ್ಕೂ ಮಂಗೆ ಆಯ್ತು ಜಾಲೆ ನೆರಡಕ್ಕೆ ಎಲ್ಲಿ ಶೋಭಾನೆ ಗೋಡಾ ಸೀರಾ ಕೇಶವನ್ನ ಎಂಕ್ ಡೌಟ್ ಈ ಅಜ್ಜಿ ಕೇಶವನ್ನ ಮೇರವಾ ಇದು ಅನ್ನೊನ್ನೆ ಇಜಿದೆ ಅನ್ನ ಲೈವ್ಗೆ ಅನ್ನೊನ್ನೆ ಬರಂದೆ ಗುಳ್ಳುಚ್ಚಿ ಉಂಡುಗೆ ದಾದ ಅಕ್ಕನ ಅಕ್ಕ ಬುಕ್ಕ ಮೆಸೇಜ್ ಮಾಡ್ತಿ ಓಕೆ ಮನ್ಪೆ ಪುಳಿ ಮುಂಚಿತ್ತನತ ಪ್ರವೀಣ್ ಖಾರದ ಪುಳಿ ಮುಂಚಿ ಖಾರದ ಕಬಾಬು ಬೊಕ್ಕ ಅಕ್ಕ ಬೊಕ್ಕ ಬೆಜ ಅನ್ನು ವನಿತಾ ಎಂಕ್ ಡೌಟ್ ಉಂದ ಬಂಡ 3 ದಿನ ಅನ್ನ ಲೈವ್ ಬರಂದ ಇತ್ತಾರು ಅಜ್ಜಿ ಕತೆ ಬರಂದು ಬರ್ಪುಂಡು ಗೊತ್ತಾಂಡ ಓ ಅಕ್ಕ ಇದು ಮನ್ಪುನ ಸರಿಯಾ ಶೋಭನ ನಂಬರ್ ಉಂಡಿಗೆ ಎಂಡುಂಡು ಶೋಭ ನಂಬರ್ ಎಂಕ್ ಹಚ್ಚು ಕೊಡ್ತೀನಿ ನಿಂದ ಬನ್ನತ ಹಿಂಗೆ ಕಾಲ್ ಬತ್ತಿತ್ತು ಮದ್ದದಲ್ಲೊಂದು ಮೆಸೇಜ್ ಬಂದಾಯನಂದು ಅವತ್ತು ಬ್ಯಾನ್ ಬೇತ ಎಂಕಲ್ಲನೆ ಪಾತಿದ್ರು ಕೈವಿಡ ಮಾತ್ರ ಮುಖದಾನೆ ಗ್ರೂಪ್ ಆ್ಯಡ್ ಬುರ್ಚಿಗೆಯ ಪ್ರವೀಣ್ ಯಾ ಬಂಡೆ ಗ್ರೂಪಿಗೆ ಆ್ಯಡ್ ಮನ್ಪುಗ ನೀನು ಅನ್ನೊಂದು ಐ ಕಾಲ್ ಆಲೆ ಬನ್ನಿ ಇಂದು ಬುರ್ಚಿ ಇಂದು ಅಕ್ಕ ಇಜ್ಜಿ ಆವಂತ ಕಾಲೇಜ್ ಯಾನ್ ಬಂದಿನೇ ಗೊತ್ತೇಜಿ ಪಕ್ಕಡೆ ಶೋಭಾ ಆಯ್ ಮರ್ಲು ಕಟ್ಟು ನಿಂಡ ಅತ್ತಾಂಡ ಆಯ್ ಮರ್ಲು ಕಟ್ಟು ಇತಿ ಎಂಚೆಂಕ ಏನು ಫ್ರಾಂಕ್ ಮಂತ ಅಂಚನೆ ಫ್ರಾಂಕ್ ಮಂತು
ಇಜ್ಜಿ ಮಾರಯ್ಯ ಇಜ್ಜಿ ದಾದುಂಡು ಪನ್ಪಿನ ಅಂಚಿನ ಯಾನು ದಾದ ಆತನಂದು ಪನೋಡಿ ಯಾನ್ ಪಲ್ನಗೆ ಕವಿಲ ಪಂಡ ತ್ಯಾನ್ ಕೇನು ನಿಂಡ ಅಂಚಿನ ದಾದ ಆತಂಡು ದಾದ ಗೊತ್ತುಂಡ ಶೋಭಾ ಎಂಗ್ಲು ಫ್ರ್ಯಾಂಕ್ ಮನ್ಪುನು ನಿಂಡ ಅಂಚ ಪಂಡ ಈ ನಂಬತ ಅಂದಾದು ದಾದದು ಕೇನು ಮಂಡೆ ಪ್ರಾಬ್ಲಮ್ ಅಂತ ತೈಕು ಅಂಚಿನವ್ರು ನಮ್ಮ ದಾದ ಆಪುಜವ ಟೆನ್ಷನ್ ಮಾಡ್ಬೋದು ಕಜ್ಜಿ ಪೂತ ಮೆಟ್ಟ ಸಾರು ಬೊಕ್ಕ ತೆತ್ತಿ ಪುಳಿ ಮುಂಚಿ ಮಂತೆ ಇಜ್ಜಿಯ ಪಕ್ಕಡೆ ಆಯ್ ಮರ್ಲಗಟ್ಟು ಆಯ್ಗೊಂದು ಮುಡಿ ಬೈ ದಲ ತೂಲ ತೆಲಿಪುಂಡು ಪನೊಚ್ಚು ನಿನ್ನ ಮಂಡೆಗೆ ಒಂದು ಪುರಿ ಬುಡ್ದು ಬುಡ್ಡ ಈ ಅವೇನು ಆಲೋಚನೆ ಅನ್ಕೋ ದಾದ ನಾತುಡು ದಾದ ಉಂಡು ದಾದ ಕೇನಂತ ಕೇನ ಮಂಡೆ ಎಂಕ್ಲ ಅಂಚೆನೆ ಗಿರ್ಮಿಟ್ ಹಾಕೊಂಡು ಭಯಂಕರ ಈ ಚಿಕನ್ ತಿನ್ನೊಂದಿಲ್ಲ ಅಲ್ಲನ ಬುಲಿಪ ತೂಲಿಗೆ ದಾದನ ಉಂಡು ಅಂತದು ಅವೇ ಯಾ ಬಂಡ ಅಡ್ಡ ನಾನು ಆಲೋಚನೆ ಟೆನ್ಷನ್ ಮಾಡ್ಕೊಂಡು ಕುರ್ಚಿ ಮಾರಯ್ಯ ಪಲ್ಲೆ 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 ಇಜ್ಜಂದಿನಿ ದಾದಂದು ಪನ್ಪುಣ್ಯ ದೀಕ್ಷನ್ ಬೇಡ ಯಾರು ಬೇಡ ದೀಕ್ಷಾ ಬೇಡ ಯಾರು ಬೇಡ ಅಜ್ಜಿ ಅವ ವನಿತಾ ಕೊಲ್ಲಾಲ ವನಿತಾ ಎಲ್ಲ ಬಂದಿದ್ದೀವಿ ಎಲ್ಲ ಕಾಂಡೆ ಮರ್ದು ಪೋಡು ನಾನು ಇಲ್ಲ ಅಬ್ಬಾ ಪಾಪ ಮಾರ ವನಿತಾ ಬೇಟವ ವನಿತಾ ಆತ ಹೈಡ್ರು ಉಂಟುಂಡಲ್ಲ ಎಂಕುಲು ಯಾಪಲ ಆಳು ಎದುರೆದುರು ಬತ್ತು ಪಾತಿರುವರು ಬೊಕ್ಕ ನನ್ನ ಪಂದು ಪಾತಿರ್ಜಾರ ಬಂದು ಸೋಬಲಕ ಬುಲಿಪುಜಾರ ಅವು ಸೋಬ ಬುಲಿಪುನು ಒಂಜೆ ಕ್ರಾಟೆಕ್ ಬುಲಿಪೇರು ಎಂಡ ಪಾತಿರ್ಜರಿ ಆಂಬೊಬ್ಬ ಶೋಭಾ ಎನ್ನ ಮೆಗ್ದಿ ಎಸ್ ಥ್ಯಾಂಕ್ ಯು ಅಣ್ಣ ಈ ರಕ್ಷಾಬಂಧನದ ತಿಕ್ಕುದೋಡಿಯಾ ಯಾನ್ ಕವಿತಾ ಶೋಭಾ ವನಿತಾ ಪೂರ ಬತ್ತದ ಲೈನ್ ರಕ್ಷಾ ಕೈ ಕೊಟ್ಟು ಅಪ್ಪ ಹೆಂಗೆ ಇಟ್ಟು ಬರ್ತು ಅದು ಕೊರಂದೆ ಕುಲ್ತನ ಪುಂಡ್ರೆ ಬಿಡ್ತು ಜೈಗಳು ಓ ತಮ್ಮ ನನ್ನ ಏರ್ಲೊಲ್ಲೆರ ಅಕ್ಕ ಮೆಗ್ದಿ ಅಕ್ಕ ಪನ್ನಿಯರೆ ಅಲ್ಲ ವನಿತಾ ಅಲ್ಲೇ ಪುನಃ ನಿನ್ನ ತಮ್ಮಗೆ ಅಂಡತ ರಡ್ಡು ಅಕ್ಕ ರಡ್ಡು ಮೆಗ್ದಿ ಶರಣ್ಯ ಎಸ್ಕೇಪ್ ಸಚಿನ್ ಅನ್ನೆ ಹಾಯ್ ಬನ್ನಿ ಬುಕ್ಕ ಅಂದು ಸರಣ್ಯ ಬಿಚ್ಚು ಅಯ್ಯೋ ವಿಧಿಯೇ ದುರ್ವಿಧಿಯೇ ಅವೇ ಮಾರ ಮಿಸ್ ಆಡು ಅಂದು ದಾದನ ತಿಕ್ಕುತ್ತ ಎಂಕ್ ಪ್ರವೀಣ್ ಉಂಡಾತ ಎಂಕ್ ಬರ್ತ್ಡೇಗೆ ಎಂಕ್ ಮೊಬೈಲ್ ಜೊತೆಗೆ ಬರ್ತದೆ ಅಂತೆ ನವಂಬರ್ 14 ಬರ್ತ್ಡೇಗೆ ಎಂಕ್ ಮೊಬೈಲ್ ಜೊತೆಗೆ ಬರ್ತದಂತೆ ಕೊರ್ಪದ ಪ್ರವೀಣ್ ಎಂಕ್ ನವಂಬರ್ 14 ಗಿಫ್ಟ್ ಕೊರ್ಪದ ಎನ್ನ ನನ್ನ ಸೇರ್ಲಕ್ಕೆ ಏನು ಸೇರಿ ಈ ಸಾರಿ ನಿಂಗೆ ಅಲ್ಪ ಬಕ್ಕ ಬಲ ನನಗೇನು ಸೇರಿದ್ದು ಇಲ್ಲ ಬುಲಿಪ್ಪನ ಶೋಭಲಕನೆ ಇಲ್ಲ ಬುಲಿಪ್ಪನ ನನಗೇನು ಸೇರಿ ಅನಿಜ್ಜಿ ಹಬ್ಬ ಪೇಟ ಆಟ ಮಾಡದು ಗೋಪಾಲಕೃಷ್ಣ ಹಲೋ ಅಕ್ಕ ಹಾಯ್ ಇನಿ ಸುರೇಶ್ ಬಗ್ಗೆ ಇಜ್ಜೇರು ಮಾರ್ರೆ ಪಾರನ್ ಬರ್ತೀನಿ ಯಾರು ತಾನೇ ವೇಟು ಯಾನ್ ಪಾಂಡಿತ್ತೆ ಮೇಲೆ ನಿತ್ತನ ಹಾಯ್ ಓ ಕೇಶವ ಇದು ಬೋಡೆ ಪೋತೀನಿ ಕೇಶವ ಓ ಅಣ್ಣ ಕೇಶವಣ್ಣ ವೇರ್ ಆರ್ ಯು ಅಂದು ಕವಿನಾಮ ಇದ್ದಿಂದ ಅಂಚೆನೆ ಭಯಂಕರ ಆರು ಅಂಚ ಪಂಟೆಲ್ ಮತ್ತೆ ಐಕ್ಯ ಬನ್ನಿ ಅಂದ ಐಕ್ಯ ಬನ್ನಿನಿ ಶೋಭ ಪನ್ಪಲಾತ ಎಂದ ಪಾತೇಜರಿ ನನಗೆ ಏನು ಸೇರಿದ್ದು ಅಜ್ಜಿ ಬೋಂಡು ಗೊತ್ತಿಜ್ಜೆ ಅಜ್ಜಿ ಬೋಂಡು ಅಜ್ಜಿನ ಸಚ್ಚುಲತ್ತ పోయి ರಿಜಿಸ್ಟರ್ ಆದ ಬರ್ತಾರೆ 2 ಜನ ಅಲ್ಲ ಅವಿ ಕವಿತುಂಡಾಗ ಯೋಗಿ ಜನ ಎನ್ನುಂಡು
ಬಾರಿ ಯೋಗೀಶ ನಾನಿ ಗೀತಲೆ ತೊಂಬ ಯೋಗೀಶ ಇಜ್ಜಿ ಯೋಗೀಶನ್ ಗೀತಲೆ ತಗೋತೀನಿ ನಿರೀಕ್ಷರ್ಗುಲ ಅದು ಯೋಗೀಶಳ ಇಜ್ಜಿ ಗೀತಲೆ ಇಜ್ಜಿ ಒಂಜ ಗೀತ ಇಜ್ಜಿಂಡ ಅನ್ನನ್ನೆ ಒಂಜಿ ಬಗ ಗೊತ್ತಿಜಿ ಒಂಜಿ ಪದ್ಯ ಪಲ್ಲೆ ಮಾರ ಒಂಜಿ ಪದ್ಯ ಪಲ್ಲೆ ಬೂರ ಹಾಪುಂಡ ತೆಜ್ಜಿದ ಬಕ್ಕ ಒರಿಯರಿಗೆ ಬೋಪೇರಿ ಅನ್ನ ಲೈವ್ ಜನ ಕಮ್ಮಿ ಆವನುಂಡು ಬೂರ ಹಾಪುಂಡ ಕ್ಲೀಗ್ರ పోయారా 2 జనాల అమ్మ ಶೋಭಾಗೆ ಊಟ ಅವ ಅನ್ನ ತುಳಿ ಅಂದು ವನಿತಾ ಅನ್ನೇ ಹೆಂಗೆ ಊಟ ಅವನುಂಡು ಪಕ್ಕದ ಹಾಲತ್ತು ಇಂದು ಕಂಡ ಕನಸು ಅದು ನಿನ್ನ ಮನಸ್ಸು ನಿನ್ನ ಮನಸ್ಸಿಗಾಗಿ ಸೋಜೆ ಊಟ ಅಂದು ತೂಲ ಜನ ಕಮ್ಮಿ ಅವನುಂಡು one day everything will be as it wanted because no when I can break bond. ಅಜ್ಜಿ ಕತೆ ಬೊಕ್ಕ ಸಚಿನ್ ಮದುವೆ ಪೋಯ್ ಅಂದ್ ರಿಜಿಸ್ಟರ್ ಮ್ಯಾರೇಜ್ ಅಲ್ಲಿ ಯಾನ ಅನ್ನು ಹತ್ತು ಮಗ ಗೀತಲ ಹತ್ತು ಯಾನ ಪದ್ಮಾವತಿ ಊರಿಗೂ ಪದ್ಮಾವತಿ ಊರಿಗೊಬ್ಳಿ ಪದ್ಮಾವತಿ ಅಜ್ಜಿ ಒಂಜಿ ಪದ್ಯ ಬನ್ನೈತ ಶೋಕದ ಹೆಂಗೆ ಪದ್ಯ ಬಂದದು ಹೆಂಗೆ ಖುಷಿ ಅವರು ರಿಜಿಸ್ಟರ್ ಅದು ಬರ್ತಾರಾ ಸಚಿನ್ ಅಲ್ಲೇ ಪನರ ಮಸ್ತಿದ ನಂಚನೆ ಅಂತೀನಿ ನಾನು ಸಚಿನ್ ಹತ್ತು ಯಾನು ಅನ್ನು ಹತ್ತು ಯಾನು ಅನ್ನು ಹತ್ತು ಅಜ್ಜಿ ಒಂದು ಪದ್ಯ ಓಲರಿ ಏರ್ಲೆಜ್ಜೆ ಅಂದದ ಏರ್ಲೆಜ್ಜೆ ಬೊಕ ಬೊಕ ಪಾತ ಎಣ್ಣೆಜ್ಜಿ ಅವು ಶೋಭನ ಬಾಲನ ದೀಪಿ ಹಾಂ ಅಂದಿ ಕೇಶವಣ್ಣ ಬಾಲದ ಬಾರ್ದಾರ ಅದು ಹಾಂ ಬಾಲದ ಶೋಭ ಬಾಲದತ್ತ ನಿನ್ನ ಬಾಲದ ದೀಪ ಆಯ್ತಾವು ಅಜ್ಜಿ ಒಂದು ಕತೆ ಹೇಳು ಕೇಶವಣ್ಣ ಅಜ್ಜಿ ಏರಿಯೇ ಹಾಂ ಅಂದು ಬಾಲೆ ಅಲ್ಲ ಬಾಲೆ ಕೇಶವಣ್ಣ ಅಜ್ಜಿ ಏರು ಪಲ್ಲೆ ಆಯ್ತಾ ಒಂಜಿ ಕನ್ಫರ್ಮ್ ಎಂಗ್ಲಿ ಒಂಜಿ ಕ್ಲೂ ಕೊರ್ಲಿ ಅಂದಿಗೆ ಅಜ್ಜಿಗೆ ನಿಖಲು ಅಜ್ಜಿನ ಜಾಗೆ ಜಾಗೆ ಪಾಲು ಮಲ್ಪೋರ ಹಾಂ ಹೆಂಗೊಂತೆ ಯಾನು ಹೆಂಗೆ ದಾಲ ಬರ್ಚಿ ಹೆಂಗೊಂತೆ ಕೊರ್ಲೆ ಅವು ಇಲ್ಲು ಕಟ್ಟಾರೆ ಯಾ ಮಾರುಜಿ ಹೆಂಗೆ ಇಲ್ಲು ಕಟ್ಟಾರೆ ಐನ್ಸೆನ್ಸ್ ಪೋದಿ ರೆಡೆ ಪೋದಿ ಇಲ್ಲು ಕಟ್ಟಾರೆ ಲಾನ್ ಬರ್ಸಿ ಯಾನೆ ಮನ್ಪೆ ಫ್ರೀಗೆ ಜಾಗ ಕೊರ್ನಯ್ಯ ಅವು ಯಾನ್ ಇಲ್ಲು ಕಟ್ಟಾವೆ ಪ್ರಾಮಿಸ್ ಅಜ್ಜಿದ ಬನ್ನಿ ಎಕಡೆ ಗಮ್ಮತ್ತ ಒಂದಿತ್ತು ಅಜ್ಜಿ ಉಪ್ಪನಾಗ ಅಂದು ಅಜ್ಜಿನ ಜಾಗ ಹೆಜ್ಜಿಗೆ
ಅಜ್ಜಿರ ಜಾಗ ಉಂಡಿಗೆ ಮಸ್ತ್ ಆಸಿ ಸೋಂಪನ ಬುದಳು ಉಂಟೆ ಕೋಡೆ ಕೇಶವನ ಅಚ್ಚು ಈ ಹಿಂದುವತ್ತ ಎನ್ನ ನೆಟ್ಟದ ಆ ಅರಿನ ನೆಟ್ಟು ಪೋಡು ಕೋಡೆ ಅರಿನ ಗೊತ್ತುಂಡ ಒಂದೊಂದು ಐದು ಬರ್ಪಿಂದೆ ಎಂಕ್ ಉರ್ಚರ ಬರ್ಪುಡು ಒಂದು ಅಜ್ಜಿ ಕಟ್ಟಾಯ್ತಾ ಆ ಉರ್ಚರ ಬರ್ಪುಂಡು ಐ ಕ್ಯಾನ್ ಬಂಡೆ ಉರ್ಚರ ಬರ್ತನ ಬರಿಟ್ಟು ಉರ್ಚಿಲೆ ಬಂಡೆ ಕೂಡ ಎಂಕ್ ಕುಡಂಜಿ ಬರ್ತನ ಐಡಿ ನಾನು ಗರ್ಭಿ ಬಕ್ಕ ಐಡಿ ಬರ್ತನೆ ನಾನು ಬೆದ್ದಿಯೆ ಎಂಚಿನ ಅವಸ್ಥೆನಾ ಎನ್ನ ಪುಳ್ಳಿ ಸರನ್ನೇ ಓದದು ಸರನ್ನೇ ಬಿರ್ಚು ಬನ್ನಾಗ ಸಚ್ಚಿಗೆಂಡಾಗ ಸರನ್ನೇ ಬಿರ್ಚು ಈರು ಅಜ್ಜಿದ ಆಶೀರ್ವಾದ ಮಲ್ಪರ ಪಲ್ಲೆ ಅಂದಜ್ಜಿ ಎಂಕೊಂಚ ಆಶೀರ್ವಾದ ಮಲ್ಪಲೆ ಯಾನ್ ಮನಸ್ಸು ಮಲ್ತಂದಿಲ್ಲ ಶೋಭಾ ಮನಸ್ಸು ಮಲ್ತಂದಿಲ್ಲ ಎಂಕ ಗಮ್ಮನು ತಾದೆ ಕಜ್ಜಿ ಕೊಕ್ಕ ಸುಕ್ಕಗೆ ಅಜ್ಜಿ ಅಜ್ಜಿ ಚಿಕನ್ ಸುಕ್ಕ ಕೋರಿ ಸುಕ್ಕತ್ತಾ ಚಿಕನ್ ಸುಕ್ಕನಾ ನಿಂಗೆ ಗೊತ್ತಿ ಚಿಕನ್ ಸುಕ್ಕನಾ एक భయంగా ఉంది దేర్లు ఇచ్చిన నరక సి అజ్జి వీరు పులిమించి కూడా మా మరలేరు మాత మరలేదు ఇచ్చిన బరోడా ఇసుక తినారే ఖాళీ అండా సుఖ ఖాళీ అండా ಸುಕ್ಕ ಮುಗಿದು ಜಿಗಲ್ಲ ಶೋಭನ ದಾದ ಮಸ್ತ್ ಬಂದಲ್ಲ ಇಜ್ಜಿಗೆ ಕಾಲಿಗೆ ಕೇಶವ ಎಲ್ಲ ಮೀನು ಉಳ್ಳೆ ಉಳ್ಳೆ ಇಂಕ್ಲ ಬಾಯನ್ನು ಅಂದ್ರೆ ಕರ್ಮ ಕಾವ್ಯ ವಿಜಿಜ್ಜಿ ಬೇರೆ ಗೊತ್ತಲ್ಲ ಸೆಕೆಂಡ್ ಸಿಕ್ಕತ್ತ ಅಂದಿಗೆ ಬಸ್ ಕೊರಂಡಿಗೆ ಹಂಡ ಬಲ್ಲಿ ಉಂಡು ಒಂದು ಕೋರಿ ಜಾಸ್ತಿ ದಿನ ಬಲ್ಲಿ ಮಗ ಡಾನೆ ಅಜ್ಜಿ ಇದೇ ಕೇಶವನ ಗುರ್ತುಂಡ ಇದೇ ಕೇಶವನ ಗುರ್ತುಂಡ ತಾರೆ ದೆಪ್ಪನ ಕೇಶವನ್ನೇ ತಾರೆ ದಪ್ಪರ ಬರುತ್ತೆ ಯಾರೇ ಕೇಶವನ್ನೇ ಇದಕ್ಕೆ ತಾರೆದ ಮರ ಉಂಡು ಓಲ್ದೆ ಹೆಚ್ಚು ಕೊರ್ಪಿನಿ ಈ ಓಲ್ ಕೊರ್ಪಿನಿ ಕಣ್ಣು ಅಲಂಗಿಂದಲ್ಲ ಅನ್ನ ಅಲ್ಪನ ನಿರ್ತಲ್ಲ ಅದೇ ಅಂದ ಕೊರುವಾಗ ಬರ್ತಾವ ಅಂತಲ್ಲ ಕೋರಿ ದಿನ ದಾದ ಈಟು ಈಟು ಕೋಡೆ ಏನೇನು ಬಂಡೇರು ಮರಳ ದಾಯೆ ಪಾಡು ಇನ್ನಿಕಲು ಏನೇನು ಬಂಡೇರು ಮರಳ ದಾಯೆ ಪಾಡು ಇನ್ನಿಕಲು ದಾದ ಕೇಶವನ ಐಡಿ ಪಾಡ್ನೇಕ ಏರಿ ಸುಜಾಂತಿ ಅವು ಹೆಂಗ ಬ್ಲೌಸ್ ಪೊಲು ಅಜ್ಜಿ ಇರೇಗ ಅನ್ನು ಅನ್ನನ ಗುರ್ತ ಉಂಡ ಅರ್ನ ಗುರ್ತದಾದ ವಾರಿ ಇನ್ನ ನೆಟ್ ಸರಿ ಇಚ್ಚಿ ದಾದಾ ತಿನ್ನಿಯೇ ನೆಟ್ ಸರಿ ಇಜ್ಜಿಗೆ ದಾದಾಂಡು ರಾಮ್ ತೌಜಂಡ್ ಉಂಡ ಹೂವ ಒಂದುಂಡು ಪನ್ನೆ ಇತ್ತೆ ತೋಜನೆ ಟೈಲರ್ ಬರಲು ತೋಜುವೆನಾ ಇತ್ತ ಎಂಕ್ ಏನಲ್ಲ ಗುರ್ತ ಇಜ್ಜಿ ಮಗ ಗುರ್ತ ಇಜ್ಜೆ ಓಕೆ ಮಲ್ಲೆಜ್ಜಿ ಇರ್ನಾತಿಗೆ ಒಪ್ಪುಲೆ ಇದೇ ಗುರ್ತ ಉಪ್ಪುನೇ ಬರ್ಚಿ ಇರಲ್ಲ ಇದೇ ಗುರ್ತ ಉಪ್ಪುನೇ ಬರ್ಚಿ ಇಪ್ಪಾಡು ಕೇಶವಣ್ಣ
ಕೇಶವಣ್ಣ ಕೋಡೆ ಪಾಂಪ್ಲೆಟ್ ಕಟ್ಬಿಡ್ದೆ ಪ್ಯಾಪ್ಲೆಟ್ ಪಾಪ್ಲೆಟ್ ನಾನೇ ಪಾಟೀಲ್ ಸರ್ ಇನ್ನ ಊರು ಅಲ್ಪಾಜಿ ಈ ಏರು ಬಂದು ಪಲ್ನೆ ಫಸ್ಟ್ ಮನೆ ಪೂಜದಾಯೇ ಸಡಗರ ಪೂವೇ దాని 5 జనం లేరు 7 జనం లేరచ్చు ఐదుడు ಟೋಟಲ್ 8 ಜನ ತೋರಿಸ್ಪಾವು ಎನ್ನ ಬಂಟ್ವಾಳ ತಾಲೂಕು ಮಗ ಪ್ರವೀಣ ಪುಯ್ ಬಂಟ್ವಾಳ ತಾಲೂಕು ಗೀತಾ ಆಟೋ ರಿಕ್ಷಾ ಜನ ಎತ್ತಲೇರು ಇತ್ತೇಳು ದುಬೈಡ್ ಉಳ್ಳೆ ರಾಜಿ ನಾಗಮ್ಮ ಅಜ್ಜಿಗೆ ದಾದಾ ಅವರು ನಾಗಮ್ಮತ್ತಿಗೆ ಅರ್ಣಪದ ಪದ್ಮಾವತಿಗೆ ಎಂಕಲ್ಲ ನಾಗಮ್ಮ ದೊಡ್ಡ ಮಿತ್ತು ಬೋತೇರು ಎನ್ನ ದೊಡ್ಡ ಪೋತೇರು ಅಜ್ಜಿ ಕೇಶವಣ್ಣ ಎನ್ನ ದೊಡ್ಡ ಪೋತೇರು ಎನ್ನ ದೊಡ್ಡ ಊರು ತುಂಬೆ ಪೋತೇರು ಎಂಕಲು ಬರ ಎಲ್ಲಿಯಪ್ಪನಾಗನೆ ಎಲ್ಲಿಯಪ್ಪಿಸಿ ಮದ್ರಾತ್ರಿ ಮಾರ ಇಲ್ಲಿ ಅದಗನೆ ಪೋತೇರು ಚೂರುಂತಲೇ ಚಾರ್ಜ್ ಜೈಕು ಓಕೆ ಚಾರ್ಜ್ ಜೈಕೆ ಚಾರ್ಜ್ ದೀನಿ ಪನ್ನೆ ಯಾನಿತ್ತೆ ಸೆಕೆಂಡ್ ಅಂದಂದು ಈತ ఒక ఇంకా కావి బాలే నాందు ఇచ్చి దొడ్డ ఉప్పునగ ಪಜ್ಜು ಬಾಲೆ ಎಲ್ಲಿ ಬಾಲೆ ನಾನು ಬೆದ್ದಿನ ಹತ್ರ ಬೆಡ್ ಮೇಲೆ ಏನಪ್ಪ ದೊಡ್ಡ ಸೈತರು ಬಂದಾಗ ಇತ್ತೇರು ಒಂತೆ ಪೆದ್ದಿನ ಆದ್ರೆ ಮುಳ್ಜಿನ ತಾರ ಬಾಲೆ ಬೊಕ್ಕ ಕೂಡ ಬದುಕೇರತ್ತ ದೊಡ್ಡ ಬೊಕ್ಕ ಪಜ್ಜು ಆಯ್ತು ಎನ್ಮದಿಂಗ ಸೈತಿನ ಆರು ಹತ್ತು ಮಗ ದೇವರಾಜ ಗೀತಲ ಹತ್ತು ಅನ್ನುಲ ಹತ್ತು ಬೊಕ್ಕ ಹೂವು ಅಜ್ಜು ಈ ಕೋಡೆದದೆ ಇನ್ನ ఈ కోడెద కోడెత్తా విని ఎక్కడ మధ్యాహ్నం నేను 19 ಕಾವ್ಯ ಎಲ್ಲಿಯ ಆಯ್ತು 3 ವರ್ಷ ದಾದನ ಕಾವ್ಯ 3 ವರ್ಷ ಪಜ್ಜು ಇಲ್ಲೇ ಎನ್ಮ ತಿಂಗಳು 2 ವರ್ಷ ಡಿಫ್ರೆನ್ಸ್ ಅದು 4 ತಿಂಗಳು ಬಾಲೆ ಪಜ್ಜು ಅಪ್ಪ ಆರೆ ತೂರ ಆಸೆ ಇತ್ತು ಏನು ಪಜ್ಜುಲ್ಲ ತಂಬೋದು ಅನ್ನ ಕೈಟ್ ಕೊಡ್ತೆ ಎಲ್ಲಿ ಬಾಲೆ 3 ತಿಂಗಳು ದಾದ ಬಾಲೆ ಅಂದು ಅವು ಸರಿ ನೆನಪುಂಡೆ ಎಂಕು ಒಂಜಿ ಪೊನ್ನು ನಾಡ್ಲೆ ಬೋಡಾ ಪ್ರವೀಣ ಬರ್ತ್ಡೇ ಗಿಫ್ಟ್ ಅನಿಕ್ ಪೊನ್ನು ಕಾಂಡೆ ಆತು ನಂದು ಗೌತಮ್ ಪೂಜಾರಿ ಗೌತು ದಾದಯ ಅಂದ್ಯ ಅಮ್ಮನ ಕಲು ಇದು ఒక అన్న ఓలి రజ్జి అన్నే రజ్జి నిల్లడు లేదా ಅಂದ ಈ ಬಂದು ಕೋಡೆ ಹಾಯಿ ಬಂದು ಬಲಮಗ ಶೋಭಾ ಪಜ್ಜಿಕೇನುಂಡು ಅಂದು ಪಾತೇರಿ ಜಯ ಆಕ್ಸಿಡೆಂಟ್ ಆತೀನಿ ಎಂಕ ಪ್ರವೀಣ್ ಕಾಡಪುರ್ದೆ ಆಯ್ತಾ ಒಂದು ಎಬ್ಬ ಎಂಕ ತೀರ ಪುಜಿದೆ ನಿಂಗೆ ತೂದೆ ಸೊ ಮಂಡೆ ಹಾಳಾತೀನಿ ಎಂಕ
ಹಿರಿಯಾನದ ಅಜ್ಜಿ ನಿಂದ ಮೋಕೆ ಅಜ್ಜಿಗೆ ಈರಿಗ ಮುಂಚೆನೆ ಬರ್ತೀನಿ ಒನ್ನ ಸಾಂಡ ಗೌತು ಒಂದು ಗೌತು ಎನ್ನ ಅಕ್ಕನ ಮಗೆ ಗೌತು ಏರಿಂಗ್ ನೆಟ್ವರ್ಕ್ ಇಜ್ಜಿ ಯಾರಿಗೆ ನೆಟ್ವರ್ಕ್ ಇಲ್ಲ ಎನ್ನನಾ ಇತ್ತೆ ಉಂಡಾ ಓ ಕೂಲುರ್ಡು ಅಲೆ ಎನ್ನ ದೀಪಿಡು ಪುಲ್ಲಿತುಲೆ ಅಜ್ಜಿ ದೀಪಿಡು ಪುಲ್ಲಿತುಲೆ ಒಂಚೂರು ಇತ್ತೆ ತೋಜುಂಡಾ ಚచ్చిపోయినాక ಮಂಗಿ ಇದು ಸರಿಯಾಣ ವನಿತಾ ಇದು ಸರಿಯಾಣ ಅವು ಹೊರವ್ರು ಹಂಚಿನಿ ಇದು ಮಾರ್ಲಿ ದಾದಾ ಪೊಕ್ಕಡೆ ಇದು ಸತ್ಯ ಏರ್ ಬಂಡೇರು ಆಗ ಪೊಕ್ಕಡೆಗೆ ಬೊಕ್ಕ ಸತ್ಯ ಏರ್ ಬಂಡೇರು ಮನಸ್ಸಿನಲ್ಲಿ ನಿಂತಿರಲು ಮಂಜುನಾಥ ಮಂಜುನಳು ಮರೆಯುವುದು ಎಲ್ಲ ಕ್ಷೇತ್ರ ಆತನಾ ಈ ದೇವರನ್ನ ಭಜನೆ ಮಾಡೋದು ಪಜ್ಜುಲ್ಲೆಯ ಗೌತು ಆಯ್ ಕಾರ್ ಕಂಡ್ರೆ ಬೇತೆ ಏ ಪ್ರವೀಣ 10,000 ಕೊರ್ನ ಬಡ್ಡಿಗೆ ಕಾರ್ ಉಂಡಿಗೆ ಆಗಲು ಬಡ್ಡಿ ರಿಟರ್ನ್ ಕೊರ್ನ ಇಟ್ಟ ಕಾರ್ ನಿಕಲ್ದ ಒಪ್ಪುರು ಉಂಡಾ ಬಡ್ಡಿದ ಯಾನ್ನ ಅಂಚಲ ಯಾನ್ನಲ ಅಚ್ಚುನಲವು దాదా నిన్నలా అచ్చునలా దాయగా అజ్జి చెప్పు నీరు అంత ఉంతులే ఇది కుడొంజి పుల్లి బత్తే గౌతు అజ్జి చెప్పులే అజ్జి పోండ ಬೋರಾಪುಣತ ಅಜ್ಜಿಗೆ ಅವಳು ಬೇಲೆ ಉಂಡು ಗೊತ್ತಾಡ ಅದಿಗೆ ಇಟ್ಟಂಥದ್ದು ಬೇಲೆ ಅದು ಕೂಡ ಬರ್ಪೇರು ಅಜ್ಜಿ ಪೋಚಿ ಅಜ್ಜಿ ಒಂದು ಉಂತುಲೆ ಅಜ್ಜಿ ಅಜ್ಜಿ ಬಿಜ್ಜಿ ಒಂದು ಪದ್ಯ ಪಡೆದು ಪೋಲೆ ಅಜ್ಜಿ ಏನ್ಕ ಬರ್ಪ ಚೂರು 15 minutes ದಾದೇಕು ಉಂಡಿ ಬರ್ತದಾ ಅಡ ಬಂದ ನಾನು ದೆಕ್ಕಿಂದಿಲ್ಲ ದೆಕ್ಕಿ ಪಜ್ಜು ಬತ್ತೇನಾ ಮರೋಲೇರು ಹಾ ಉಜ್ಜೇರಾ ಟಿ ಬಂದಂತಾಡ ಟಿ ಬಂದಂತಾಡ ದಾನೆ ಪ್ರವೀಣ್ ತಮ್ಮ ಬಾರಿ ಸಾಂಗ್ ಆಯ್ ಖಾಲಿ ಭಜನೆ ಮಾತ್ರ ದೇವಿಯರ್ನ ನಾಮಸ್ಮರಣೆ ಜಾಸ್ತಿ ದೆಪ್ಪುಡೆ ಪ್ರವೀಣ್ ಸಾಲಿಯಾನ್ ಹಾಯ್ ಎಂಚಲ್ಲರ್ ಪ್ರವೀಣ್ ಸನಿಲ್ ಸಾಲಿಯಾನ್ಗೆ ಮೆಲ್ಲಪೋಲೆ ಅಜ್ಜಿ ಪ್ರವೀಣ್ ಮನಸಂಡೆ ದಾದೆ ಕಜ್ಜಿಪ್ಪು ಮೀನಿತ್ತನೇನಿ ಒಂತೆ పాడదు చెప్పి అవును జీ బాకి మెల్ల బక్కది జిಲ್ಲ కొంచెం మెల్ల ತೀರ್ ಬಾಕಿ ಒಂದು ಕರದಿ ನೀವು ರಾಜೇಶ್ ಹಾಯ್ ಹಾಯ್ ರಾಜೇಶ್ ಮಲ್ಲ ಜಪ್ಪಲಜ್ಜಿ ಇದು ನೆಟ್ವರ್ಕ್ ಇತ್ತಿನ ಅಲ್ಪ ಕುಲ್ಲಿ ಓಮಾ
ಅದ ಖಾಲಿ ಕೈಪು ಮೀನಾ ಬಾಜಿಲ್ ಬಾಜಿಲ್ ಪಾಡ್ಲ ಅವೆಲ್ಲ ಬಾಕಿ ಒಂದು ಶ್ಲೋಪನ ನೆಟ್ ಹೊತ್ತಿಕೊಂಡು ಯಾವ ಬಕಟಿ ದಿನಂಗ ಒರ್ಮರೆಕ ಹಾಂ ಆತ ಓಪನ್ ಇಪ್ಪಾಡು ನೆಟ್ವರ್ಕ್ ಇತ್ತು ಜನಕ್ಕೆ ವಿಶೇಷ ನೋಡಿ ರಾಜೇಶ್ಗೆ ಇರ್ನಾನೆ ವಿಶೇಷ ಎಂಕ ಜನ ದಾನೆ ಕಮ್ಮಿ ಮೀನು ಇತ್ತಿನೇನಿ ಇತ್ತೆಲ್ಲ ಬರಲಾ ಬರ್ಲು ಬ್ಲರ್ ಇತ್ತೆ ಇಪ್ಪ ಕಾಂಡ ಓಕೆನಾ ಇತ್ತೆ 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 ತೋಜನುಂಡ ಕುಡಲ ತೋಜ್ಜ ಇತ್ತೆ ಗಂಟೆ ತಂದು ಉಂತು ಒರ್ಮರೆ ಗಂಟೆ ಮಟ್ಟ ಬಿದೆ ಕುಲ್ವೇನ ಬಕ್ಕ ಅಮ್ಮನ ದಾರವೇ ತೀವ ಕುಲೆ ಬರ್ಪೇನ್ ಹೌದಾ ಸೌಂಡು ನಾನು ಪುನಃ ಗರ್ರ ಗರ್ರ ಹ್ಞೂ ಕರ್ಮರ ಗಂಟೆ ಟೈಮ್ ಉಂಡು ಐಕೆ ಬರ್ತೀನಿ ಬಗಲಿಯಾ ತೋಜುಂಡು ಒಂತ ಸರಿ ಉಂಡು ಓಕೆ ಇತ್ತೆ ಅನ್ಪಿದೆ ಬರ್ತೀನಿ ಸರಿ ಉಂಡತೆ ಓಕೆ ಅಕ್ಕ ಪಲ್ಲೆ ರಾಜೇಶ್ ವನಸಾಂಡೆ ಎಂತಿತ್ತು ಬೈದೆ ಹೌದು ಅದೇ ಗೊತ್ತುಂಡೆ ಯಾನಂಚೂರು ಇತ್ತೆ ಇದು ಕೊಂಚ ವಿಂಗಿರಿ ಮಾಡ್ರೆ ಓಕೆ ವನಸಾಂಡೆ ರಾಜೇಶ್ಗೆ ಇದನ್ನ ವನಸಾಂಡ ತಲೆ ಗೊತ್ತು ಇದು ಸರಿ ಅಣ್ಣದ ಎಂಗ್ಲೆಗು ಟೊಮೆಟೊ ಸಾರು ಬೊಕ್ಕ ಎಗ್ ಪುಲಿ ಮುಂಚಿ ಇಚ್ಚ ಲೈಟ್ ಉಂಚು ಇದು ಪಾಡುವ ಬುರ್ಚಿ ಅಂತ ಫ್ಯಾನ್ ಪಾಡುವೆ ಲೈಟ್ ಪಾಡುವೆ ಚೀಪ ಬಂತು ಇತ್ತ ಸರಿಯ ಓಕೆನಾ ಪೂರ ಪೋಯಿನ ಶೋಭಾ ಪೋಯಿನಿ ವನಿತುಲ್ಲನ ವನಸ್ ಮಜ್ಜರ ಯಾನದು ಅದು ಗೊತ್ತುಂಡ ಏನು ಕೊಂಚ ಪಿದೇ ಬೋದಿತ್ತೆ ಯಾನಕ್ಕೆ ಇನಿ ಮಧ್ಯಾಹ್ನ ಸತ್ಯ ಬರೋಳ ಇನಿ ಮಧ್ಯಾಹ್ನ ವನಸ್ಮಂಪರ ನೆನೆಪೇಜಿಯ ಬಯ್ಯ ಆನಾಗ ಎಂಕೊಂಚು ಜೋ ಬಡ ಅಂಟಿ ಯಾನೇನು ದಾನೆ ಎಂಕಿ 5 ಗಂಟೆ ಬಡ ಹಾಪಿನಿ ಮಧ್ಯಾಹ್ನ ಲೈವ್ ಬಂತಿತ್ತದ ಈಗ ವನಸ್ಮಂದಿನಿ ಹೆಚ್ಚಿ 3 ಗಂಟೆಲ್ಲ ಬೊಕ್ಕ ಯಾನು 5 ಗಂಟೆ ಅನ್ನೋದು ಯಾನು ದಾನೆ ಎಂಕಿಂಚ ಬಡ ಹಾಪಿನಿ ತೂನಾಗ ಎಂಕ ನೆನೆಪೇಜಿ ವನಸ್ಮಂಪರ ಮಂತಿನಿ ಹೆಜ್ಜಿ ಅಲ್ದ ಬೊಕ್ಕ 6 ಗಂಟೆಗೆ ಯಾನು ಅದು ಪೊಪ್ಪಿದೇ ಬೋದಿತ್ತೇನಾ ಅಂಚ ಅಪ್ಪ ಬತ್ತೆ ಫಸ್ಟ್ ಮೀನಿ ಬ್ರಷ್ ಆಯ್ಲಿ ಮೀದು ಒನಸು ಬಂತೆ ಫಸ್ಟ್ ಒನಸು ಬಂತದ್ದು ಚಾಪರಿಯ 6 ಗಂಟೆ ಹಿಂಗೆ ಕೊಂಚ ದಾರಬೇನ ಒಂದಿತ್ತು ಮಸ್ತ್ ದಾರಬೇನ ಇತ್ತು ಒನಸು ಮಲ್ಜಾರ ಇತ್ತೆ ಮಂತೆ 6 ಗಂಟೆ ಮಂತೆ ಮಾತ್ರ ಎತ್ತಂಡೆ ತಂದೆ 6 ಗಂಟೆ ಮಂತದ್ದು ಮಾತ್ರ ಒಂದಿದೆ ತಂಡೆ ರಾಜೇಶ್ಗೆ ಹಿಂಗೊಂದು ಲೈಕ್ ಕೊರಿಯರ 17 ಲೈಕ್ ಇತ್ತು ಎಂಜಾಂಡ 17 ಮಾಪು ಲೈಕ್ ಕೊರ್ಲೆ ಕೊರಿಯರ
ಅದೇ ಮೊಮ್ಮಗ ಸುಚ ಬಂದಿದ್ದಾರ ಹಾಂ ಸುಚ ಬಂದಿದ್ದಾರೆ ಓಕೆ ಇನ್ನಾಡ ಮನಸ್ಸು പോയരാ അതന്നെ പോയരാ ഉള്ളര വിത്തിച്ചിടാനറ ಅಬ್ಬಾ ಮೇರ್ದಾನೆ ಈರುಂಡತೆ ಈರುಂಡತೆ ಪಾತಿರ ಚೀರಂಡ ಇದು ಪಾತರ ಬಲ್ಲಿ ತೂಲ ವನಿತಾ ಕನ್ನಚ ಬರ್ತೀನಿ ರಾಮಕೃಷ್ಣ ಪೂಜಾರಿ ಬರ್ತೀರಿ ತುಲ ಅರ ನಾಟಕ ತುಲ ಇತ್ತೆ ಓಡೆ ಬೋಂಡ ಅಜ್ಜೋ ಇತ್ತೆ ಓಡೆ ಬೋತನ ಅಜ್ಜಿ ಬರ್ತೀರತ್ತ ತುಲ ಏತು ನಾಟಕ ಮನ್ಪರ್ ಮಾರ್ರೆ ಇರು ತೂಲಗೆ ಹಿಂಗೆ ಗೊತ್ತಾಂಡಿ ಹೀರೆ ಬಂಡದವೆ ಲೈಕ್ ಕೊರ್ಲೆ ಒಂಜಿ ತೂಕ ಲೈಕ್ ಕೊರ್ಲೆ ಇವಾಗ ರಡ್ಡು ದಿನ ಮಾರ್ರೆ ಇರೋದು ಲೈವ್ ಬರಂದ ಹೀರೆತ ಅಜ್ಜಿ ಚಚ್ಚಿ ಒಬ್ಬರಿಗೆ వచ్చి ಚಚ್ಚಿ ಒಬ್ಬರಿಗೆ ಚಚ್ಚಿ ಹೀರೆ ಅಜ್ಜಿ ಹೀರೆ ಅಜ್ಜಿ ಕತ್ತೆ ಬರ್ಪಾರತ್ತ ಈ ಕೋಡೆ ಓಡೆ ಬಂದಿರ್ತಾರೆ ಐತಿ ಜಾರ್ ಯಾ ನೀರಿಗೆ ಇನ್ವಿಟೇಷನ್ ಕಡಪುರ್ದೆ ಅನ್ನು ಕೈತುನಗ ಅಕ್ಲಿ ಪೋಡಿಗೆ ಹಾಪುಂಡು ಕೈತುನಗ ಅಕ್ಲಿ ಪೋಡಿಗೆ ಹಾಪಿನ ಏರು ಯೋಗಿಸ ನೈಡು ಬಂದಕ್ಕದ ಅಜ್ಜಿ ಇರು ಅಂದಾರ ಅಜ್ಜಿ ಅರ್ ಸುಳ್ಳು ಬಂತೀನಿ ಕಂಡ ಯಾನತ್ತು ಏತು ನಾಟಕ ಮಾರ್ರೇದ್ನ ಕವಿ 15 ಮಿನಿಟ್ ಬರ್ಪಲ್ಗೆ ಇತ್ತೆ ಬರ್ಪ ಬಂಡಾರ ಇನಿ ಲೈವ್ ಸರಿ ದಾಯಿಗೆ ಕೇಶವನ ನೆಕ್ಸ್ಟ್ ಟೂರ್ ಉಂಡು ಓಡೆ ಟೂರು ನೆಕ್ಸ್ಟ್ ಟೂರ್ ಉಂಡು ಓಕೆ ಪಲ್ಲ ಏರ್ ಮಾತ ಎಂಕ ಮಾತ ಪೈ ಯಾನೊಂಜಿ ಇಲ್ಲಿಯ ನಮ್ಮ ಒಂಜಿ ಐಡಿ ರಿಲೀಸ್ ಮಲ್ಪುನು ಬಗ್ಗದಕ್ಕೆಲ್ಲ ದಾದ ಐಡಿ ಮಲ್ಪುನಿಗೆ ಅಂದದ ಇರತ್ತವು ದೇವರೇ ಅದನ್ನ ಯಾರೇ ಅಜ್ಜಿ ಪಾಪ ಪ್ರವೀಣಿಗೆ ಸಚ್ಚುಗಿತ್ತೆ ಮಂಡೆ ಬೆಚ್ಚಾವ ಯಾರೊಂದು ಅಜ್ಜಿನೊಂದು ಲವ್ ಮಂತದ್ದು ಮದುವೆ ಪೋತಾ ಅಂದು ವನಿತಾ ಮೇಡಮ್ ದಾದಿ ನೆಕ್ಸ್ಟ್ ಊರು ಪೋಯರೆ ಉಂಡು ಅಕ್ಕ ಏರಿಗೂ ಪ್ರವೀಣ ಈ ತಿಂಗಳು ಲಾಸ್ಟ್ ಏರಿಗೂ ಇದನ್ನ ಅವಳ ಮಾಡಿದು ಮೆಂಚಿನೆ ಮಾಡಿದು ಯಾನು ಅತ್ತಿ ಪ್ರಾಮಿಸಿ ಇದು ಮಣಿಪುರ್ಚಿ ಏರಿಗೂ ಬಾಯರ ಕೊಲ್ಲೂರು ಸುಹಾಸ್ ಕೋಟ್ಯಾನ್ ಹಾಯ್ ಲೈಕ್ ಕೊರ್ಲೆ ಒಂಜಿ ഞാൻ ಬೇತ ಹಿಡಿದು ಪೂರಾ ಬರ್ತೀನಿ ಓ ಅಂದ ಅವ ಅಜ್ಜಿ ಹೀರೆ ಮಾತ್ರ ಬೇತ ಹಿಡಿಯತ್ತೆ ನೀರಿನ ಮತ್ತು ಬೇತಾಕ ಐಡಿಯಾ ಬತ್ತ ಬರ್ಪುಂಡು ಅಜ್ಜಿ ಕವಿಯರಿ ಹೆಂಗೆ ಕುರ್ಚಾರ ಬರ್ಪುಂಡು ಆರ್ನಲ್ಲ ಇವ್ಡು ಅರೇನಿನ ಮಲ್ತಾರ ವನಸ್ಸು ಯಾನು ಹಾಜರಂಟೆ ಮಲ್ತೆ ಹಾಜರಂಟೆಗೆ ಪ್ರವೀಣ್ ದೂರ പോയാരുണ്ടോ ഏരേക്ക് പോയാരൊക്കെയ ടൂറുക്ക് പ്രവീണ പ്രവീണ ಕಮ್ಮಿಯಲ್ಲಿ ಅದು ವನಸ್ಸು ಮನ್ಪುರು ಪ್ರವೀಣ ಏರಿಗೂ ಟೂರು ಪೋಯಾರ ಅಯ್ಯೋ ಒಂಚತ್ತಿಯೇ ಯಾನು ಬೇತೆ ಹಿಡಿದು ಬರ್ಪುಜಿ ನಿಖಿಲು ಒಂಜಿ ಆತಲ ಮಲ್ಪೂಜರು ಅರ್ಥ ಮಲ್ಪೂಜರು ಅಂದ ಪ್ರವೀಣಣ್ಣ ನಮಸ್ಕಾರ ಓ ಪ್ರವೀಣಣ್ಣ ನಮಸ್ಕಾರಗೆ ಪ್ರವೀಣ ಏರೇ ಪೋರೆಗ್ಯಾ
ಮುಲ್ಪ ಬಾಂಬು ಬೂರೊಂದುಂಡು ಓಲಿಯೇ ಓಲ್ ಬಾಂಬೂರುನಿ ನೇರು ಲಿಸಿಕ ಹಾಯ್ ಲೈಕ್ ಒಂದು ಲೈಕ್ ಪುಳಿಮಿಂಚು ಕೂಡ ನಮಸ್ತೆ ಪ್ರವೀಣ ಏರಿಗೆ ನೀಕು ಟೂರ್ ಪೋಯರ ಸುದೇಶ್ ಪೂಜ ಅಂದಾದೆ ತೆಲ್ಪುನು ಏರಿಂದ ಲಿಸಿಕಗೆ ಹಾಯ್ ಊಟ ಮುಗೀತಾ ಊಟ ಮುಗೀತು ಊಟ ಕತ್ತರಡ ದಾಯಿಗೆ ಬಾಂಬಾಡುನು ಅವೇರೆ ಅನ್ನೊನ್ನೆ ಕಡುಬುನು ಪುಳಿಮಿಂಚಿಗೆ ದಾದ ಉಂಡು ಬಾಜಲು ನೀರುಂಡು ಚಾ ಉಂಡು ಕನ್ನ ಉಂಡು ನೀವು ಲೈಕ್ ಕೊಡಿ ಅನಿಸಿಕ ನನ್ನ ನೇಮ್ ಲೋಕೇಶ್ ನಾನು ಬಿಡದಿ ಲೊಕೇಶನ್ ಅದು LICIK ಉಂಟು ಲೋಕೇಶ ಓಕೆ ಒಂದು ಲೈಕ್ ಕೊಡಿ ಲೋಕೇಶ ನೀವು ನೀರೀರೆ ಬರಲಿ ಕನ್ನೊಂಡು ನನ್ನ ದೀವೋಡು ಬರಡು ಥ್ಯಾಂಕ್ ಯು ಆಯಿತಾ ಲೈಕ್ ಕೊಟ್ಟೋದಕ್ಕೆ ಇಸ್ರೇಲ್ ಈ ರೌಲು ಉಲ್ಲಾರೈತೆ ನೆಕ್ಸ್ಟ್ ಟೂರಿಗೂ ಪೋಯರೆ ಉಂಡು ಈ ತಿಂಗಳು ಲಾಸ್ಟ್ ಓ ರಾಮದೇವರೇ ಯಾನ್ ದಾದ ಬನ್ನಿ ಏರಿಗಿಗೆ ಎನ್ನಿ ವನಿತಾ ಮೇಡಮ್ನ ನಿರ್ದಸೆ ಖಾಲಿ ಮಲ್ಪುರು ಖಾಲಿ ಮಲ್ಪಿಲ್ಲ ಫ್ಯಾಮಿಲಿ ಮಾತ ಇಲ್ಲದಕ್ಕುಲ ಬುಡದಿ ಜೋಕುಲು ಬರಲ್ಲನಾ ಬಾಜಲ್ ಕೇಶವನ್ನಕ್ಕೆ ಎಣ್ಣೆ ಕೊಪ್ಪಿರ ಸುದೇಶ್ ಗೋಷ್ಠ ಅಂದೆ ಮೇರೆ ವಾಡವೆ ಏರು ನಮ್ಮ ರಾಮಚಂದ್ರ ಉಳ್ಳರತೆ ರಾಮಕೃಷ್ಣ ಆರೆ ಬಾಂಬ್ ಪಾಡುನಿ ಆರು ಬಾಂಬ್ದಾರ್ ಏ ಪ್ರವೀಣ ಕಾರುಂಡಿಗೆ 10,000 ಬಾಡಿಗೆ ಬಡ್ಡಿಗೆ 10,000 ಕೊರ್ನ ಕಾರ್ ನಿಕ್ಕಲ್ಡ ನಿಪ್ಪುಂಡಿರು ನಿಂಡನೆ ಅವು 10,000 ವಾಪಸ್ ಕೊರಿಬೇಕು ಈ ಕಾರ್ ಪಿರ ಕೊರ್ರೆ ಅక్కడ ಒಂಜಿ ತಿಂಗಳು ಊಟ ಕಾರ್ ಪಿರಗೆ ತಂಜೇರು ಬೋಡ ಎಂಚಿನ ಪಂಡೆ ಮಾರ ಮೇ ಒಂಜಿತ್ತ ಕಂಡ್ರೆ ಪೋಯೆ ಬಜ್ಜು ಆಲ್ಟೋ ಬಕ್ಕೊಂಜಿಂಡು ಪಂಡೆ ಮಾರ ಆಯ್ತು ಪುತ್ತಾಯ್ತದನ್ನ ಪಂಡೆ ಬರ್ಪುಂಡು ಉಂಡಿಗೆ ಆಡ ಹಾಕ್ಲಿ ಕಾಸು ಕೊಡಕ ಬಡ್ಡಿಗೈಕು ಅಂದೆ ಬಕ್ಕ ಸಮಾಚಾರ ಭಾರತಿ ಮೇಡಮ್ ಯಾನೀರಿಗೆ ಇನ್ವಿಟೇಷನ್ ಕಡಪುರದ ಪಿಲಿತಾ ಗೊತ್ತುಂಡೆ ಪಿಲಿತಾ ಇನ್ವಿಟೇಷನ್ ಕಡಪುರದ ಹೆಂಗೆ ಕೊಡ್ಪಾರ ಕಾರು 10,000 ಹಾಗೆ ತನ್ನೆ ಮಾತ್ರ ಹಾಕ್ಲಿ ಕಾಸು ಪಿರಕ್ಕೆ ಕೊರ್ನಾಗ ಕಾರ್ ಪಿರ ಕೊರಡವೆ ನೀ ಇರಿಗೆ ಇನ್ವಿಟೇಷನ್ ಕಡಪುರದ ಬನ್ನಿ ಇರ್ನ ಪಿಲಿತ ಕರ್ದ ಬರ ಹೆಂಗೆ ಬರ್ಚಿ ಎಂಡೈತದನ್ನ ಯಾನೆ ಕಂತಿಲ್ಲದಿತ್ತು ಪಿಲಿನಲ್ಲಿಪ್ಪುಗ ಅಂದು ಇನ್ವಿಟೇಷನ್ ಇರೇಗ ಬಕ್ಕ ಕೇಶವನ್ನ ಪುರ ಕಡಪುರ್ದೆ ಗೊತ್ತಂಡೆ ದಿವ್ಯಾ ಎಂಚಿನ ಎತ್ತದಲ್ಲ ಲೈವಿಗೆ ಬಾತೆಲ್ಲ ಈಜಿನ ಒಂದೆ ಕೊಡ್ತಾ ಇರ್ಬೇಕು ಯಾನೆ ನಿಕ್ ಕಾಲ್ ಮಂತ್ ಓಕೆನಾ ಕಾಲ್ ದೆಪ್ಪರ ಅಜ್ಜಿ ಸೈಲೆಂಟ್ ಇದ್ದೆ ಸೈಲೆಂಟ್ ಇದ್ದಿತ್ತು ದಿವ್ಯಾ ಅದೇ ಹಾಯ್ ಮೇಡಮ್ ಏತು ಪೊತ್ತಾಂಡು ಲೈವ್ ಬರ್ತದು ಬೊಕ್ಕ ಒನಸಾಂಡೆ ದಾದಕ ಸ್ಪೆಷಲ್ ಫಸ್ಟ್ ಬೊಕ್ಕ ಎಡ ಬಾತಿರುವೆ ನಿಜ ಬಾತಿರು ಬಾತಿರುವೆ ಕೊರಿಯರ ತಾನೇ ಸುರೇಶ್ ಬಂಗಾರ ಬೇಗ ಬರ್ಕೊಂಡು ಮಧ್ಯಾಹ್ನ ಬೈದಿರು ಮಾರೆ ಬೈಯ ಬೇಗ ಬರಡು ಬಂದಿರ್ತೀರಿ ಟೀಚರ್ ಅವನ ಸಾತಿ ಕಡೆ ಎನ್ನಾಡು ഞാനാജുരെ ಗಂಟೆನ ನಡೆಸ್ನಲ್ದೆ ನಾನು ಅನ್ಪಿಚಾರು ನೆಂಚಿರ ಕಾಂಡ ಟೊಮೆಟೊ ಸಾರು ಖಾರ ಹಚ್ಚಿಗೆ ತೂಳು ಕೇಶವನ್ನೇ ದಾದ ಬೇರೆ ರಡ್ಡೆ ಜನ ಸುರೇಶ್ ಲೈಕ್ ಕೊರಿಯರ ದಾನೆ ಮೆಸೇಜ್ ಮಿತ್ತು ಬಂದಿಜ್ಜಿ ಸ್ಟಕ್ ಆತನಾ
ರೀ ಒಂಜಿ ಎಡ್ಡೆ ಸಾಂಗ್ ಪನ್ನಕ್ಕ ಎಲ್ಲ ನೆಲ್ಲಿ ಉರ್ಚಿಮ ಇನಿ ಬರ್ನದ ಎಡ್ಡೆ ಸಾಂಗ್ ಪನ್ನಡೆ ನಾನು ಸಾಂಗ್ ಪನ್ನಡ ಬನ್ನಿ ಪನ್ಪೆ ಓ ಸಾಂಗ್ ನಿಖಿಲ್ ಪಂಡ ಪನ್ಪೆ సచ్చులు అయితే మార సచ్చుల రాజబాడి బైరవల్లి ಬಂದು ಹಾಯ್ ಸಚ್ಚು ಅತ್ತೆ ಇರೆಗ್ ಸಚ್ಚು ಮದುವೆ ಆಪ ಇಂಕು ಪೊಣ್ಣು ಬೋಡು ಅಂಚೆ ಬಂದಾಗ ಇರೆಗ್ ಒಂದಾಯ್ಜ ತೆಲ್ಕಿ ಬತ್ತಿಜ ಈಡು ಡ್ಯಾನ್ಸ್ ಮಲ್ಪಲೆ ಎಡ್ಡೆ ಹಾಕೊಂಡು ಅಂದೆ ಆ್ಯಂಡ್ ಬುಜಿತೆ ಅವು ಎಂಕಲ್ನ ಕವಿತನ ಮದುವೆಗವೆ ಪಿಲಿನಲ್ಲಿ ಕೇಳು ಇಂಕಲ್ಲ ಅಚ್ಚುನ ಮದುವೆಗೆ ಪಿಲಿನಲ್ಲಿ ಕೇಳು ಎಂಕ್ಲು ಪೂರ ಸೇರ್ದಲ್ಲಿಪ್ಪ ಲಾಯ್ಕ ಜಾಲಿ ಆಪು ಮದುವೆ ಡಿಸೆಂಬರ್ ಪ್ರವೀಣ ಪೂರ ಪೋಯಿನದ ಒಂಜಿ ರೆಡ್ ಅಚ್ಚುಲ ಇಜ್ಜಲ್ ಕುಚ್ಚುಲ ಇಜ್ಜಲ್ ಯಾನ್ ಲೇಟ್ ಬರ್ತನ ಲೇಟ್ ಆಂಡ್ ಬಂದ್ಪೇರು ಬೇಗ ಬರ್ತನ ಬೇಗ ಬಂದ್ಪೇರು ಇತ್ತು ಏರ ನೆನೆಸ್ಪುರ ಸುರೇಶ್ ಬಂಗೇರ ಪ್ಲೀಸ್ ಏರ ಇದು ದಾದನ ಒಳ್ಳೆಯ ಮಾತ ಒಳ್ಳೆ ನೆಟ್ಟೆ ಯಾ ಬಣ್ಣದ ಅಚ್ಚು ಅವ ಅಜ್ಜಿ ಏರುಂದು ಅಜ್ಜಿ ಯಾರೇ ಅನ್ನು ಅನ್ನೆ ಅನ್ನು ಅನ್ನೆಂದು ಹಾಗೆ ಯಾರು ಬೇರೆ ಮಾತೆಲ್ಲ ಬರ್ಬೇಕು ಏರು ನಂದು ಒಯ್ ಯಾರು ಅತ್ತಿ ಅಜ್ಜಿ ಯಾರು ಹತ್ತು ಮಾರ್ರ ಇದನ್ನ ರೀಲ್ಸ್ ಮಾತಾತು ಎಡ್ಡೆ ಆತನು ಸೂಪರ್ ಥ್ಯಾಂಕ್ ಯು ಇದಕ್ಕೆ ನೆಟ್ವರ್ಕ್ ಇಜ್ಜ ನೆಟ್ವರ್ಕ್ ಉಂಡತ ಯಾನ್ ತೋಜೊಂದಿಲ್ಲ ಯಾನು ಉಳಿತೀನಿ ನಾನು ಬಿದೇ ಬರ್ತೀನಿ ಫುಲ್ ಬ್ಲರ್ಲು ಬರ್ಲಿ ಮುಲ್ಲ ಬರ್ಚ ಯಾನ್ ಫುಲ್ಲುನಾ ಓಕೆ ಹಂಗೆಲ್ಲ ಬಜ್ಜಾರಿ ಬರ್ತಿಲ್ಲ ಅಂಚನೆ ಅಮೂಲ್ ಫುಲ್ ಯಾವ ಇತ್ತು ಸರಿ ಉಂಡ ತುಲ ನಾನು ಹೆಜ್ಜೆ ನಡ್ಸಿ ನನ್ನ ಮಣ್ಣ ಕಂಡಿದ್ದ ಬಿದೆಯಲಾಗಿ ಉಂಟು ನಾನು ಇತ್ತೆ ಸರಿ ಅಣ್ಣ ಇತ್ತೆ ಪೂಜಾರಿ ಏನು ಅನ್ನೇ ಯಾನ್ ಹೆಂಗ್ ಜವನೆ ಮಾರ್ರೆ ಪೊಕ್ಕಡೆ ಪನ್ ಪೇರು ಅತ ಯಾಕಡೆ ಅಜ್ಜಿ ಅದು ಬತ್ತಿತ್ತೇರು ಅನ್ನನ್ನೆ ನಂದು ಈರು ಗಲ್ಡ್ ತಿಲಕ ತೋಜುಂಡು ಅಂದೆ ಬರ್ಸವ ಇಜ್ಜಿ ಮುಗಲುಂಡ ಅಂದೆ ಮುಗಲುಂಡು ಅಂತ ಬರ್ಸವರು ತ್ಯಾ ಓಕೆ ಓಕೆ ಆತ್ಯ ಕವಿತಾ ಮೇಡಮ್ ಮೇರಿ ಇಂಕು ಸುರು ಪಾಡುನ ಅಜ್ಜಿ ಬಂದು ಅತ್ತ ಬೊಕ್ಕ ಹಾಗೆ ಒಂದು ಥರ ಹಾಂ ಇತ್ತೆ ತೋಜು ಓಕೆ ಇತ್ತೆ ತೋಜು ಐತೆ ಓಕೆ ಇತ್ತೆ ಅನ್ಕಂಡಿದ್ದ ಬರಟಿಕೊಂತೀನಿ ಯಾನ್ ಮೂಲ ಕುಲ್ಲುಂಡ ಮಾರ ಇಮನ ಪೋಪುನೆ ಮಾರ ಇಂಚೂರು ಹೆಂಗೆ ಸರಿ ತೋಜು ನೆಟ್ಟು ಉಮ್ಮ ಇಮನ ಪೋಪಿನ ಅಚ್ಚುನ ಇಲ್ಲದ ಮಾಡಿದ ಮಿತ್ತು ಬಂದು ಅಚ್ಚು ತುಲ ಎಂಕ್ಲೆಗ್ ಇನ್ನ ಮಿತ್ತು ಡೌಟಿಯೇ ಅನ್ನ ಯಾನ್ ಅತ್ತಿಯೇ ಪ್ರಾಮಿಸ್ ಆ ನೀರು ಬನ್ನತ್ತೆ ಯಾನ್ ಬೇತ ಇಟ್ಟು ಬತ್ತೀನಿ ಎಂದು ಯಾನ್ ಫುಲ್ ಮಿಷನ್ ನಿದ್ದಿದ್ದೀನಿ ಅಚ್ಚು ವಿಮಾನ ಬತ್ತನಾ ತೋಜನಾ ದುಂಬು ಅನ್ನು ಇತ್ತುಂಡು ಬುಧಾರು ಇತ್ತೆ ರಾಮಕೃಷ್ಣ ಅಂಡು ಎರಡು ಅಜ್ಜಿ ಅಂದಂದು ಸೌಂಡ್ ಇಜ್ಜಿ
ವಿಮಾನದ ಅಲ್ಲ, ಸೌಂಡ್ಲೆಸ್ ವಿಮಾನ. ಎಂಕ್ ಲೈವ್ ತೋಜುನೆ ಇಜ್ಜಿ ದಾನಿ ದಾಯಿಗೆ ಈರ್ ಸಬ್ಸ್ಕ್ರೈಬ್ ಮಂದಿಜ ರೈಕ್ ಏನ್ ಬೇತ ಐಡಿ ಇಜ್ಜಿ ಅರ್ಬಾಯ್ತ ಐಡಿ ಇಜ್ಜಿಗೆ ಬ್ಯಾಕ್ ಬಂದು ಆನ್ ಮಾಡ್ಲಿ ಬ್ಯಾಕ್ ಬಂದು ಆನ್ ಮಾಡ್ಬಿಡ್ಗೆ ಬೊಕ್ಕ ದೂರ ಪೋತೀರಾ ಅಮ್ಮ ನೀರಿಜ್ಜಿ ನೀರುಲೇ ಪೊಡು ಹಾಂ ದಾನಿ ಏನಂತಲೇ ನಿತ್ಯ ಪಾತ್ರೆಯಲ್ಲಿ ಅನ್ನ ಪೂಜಾರಿ ನೂರ ಚಂದ್ರ ಪೂಜಾರಿ ಮಲ್ತಿನತೆ ಅಜ್ಜಿ ಪಿಜ್ಜಿ ಇಜ್ಜಿ ಕೋಡೆ ಬಿಜಿಯೇ ವನಿತಾ ಮೇಡಮ್ ಅಂದಪ್ಪ ಇರು ಮಸ್ತ್ ಬಿಜಿಯೇ ಆವಾವ್ ನಮ್ಗ ಇರಿನ್ ಕಲ್ಲು ವಾಡ ಎಂಚ ನಮ್ಮ ನೀರೇನು ಕಲ್ಲಡ ಒಲ ಗುಡಿ ಕಟ್ಟೋಡ ನಂಬರ ನಂಬರ್ ಇರ್ದು ಅದೇಗೆ ಹಾಂ ಪೊಕ್ಕೆ ತಾತೆಯ ದಾದೆ ವನಿತಾ ಪುಕ್ಕಟೆ ಪೊಕ್ಕೆ ಬನ್ನಿಯ ದಾದ ದೋಬಿನಿಯ ಇರ್ಪನ್ನಿನಿ ನಂಬುಗ ಬನ್ನಿ ಈಗ ನಂಬುಗ ಅಂದು ನಮ್ಮಡ ಬಂಗಾವು ನಾ ಬೊಂಡಡೆ ಅಂತವನು നമ്മുടെ എങ്കിൽ ബണ്ടടെന്താവും ಅಮ್ಮ ಅವನ್ ಬಾಕಿಲ್ ಬಾಟಿ ಇದಿಲ್ಲದ ತೂಲಗೆ ಕೇಂದ್ರ ಎಂಕಿದೆ ಎಂತ ವನಿತಾ ಮೇಡಮ್ ಅಂಚನೆ ಮೆಲ್ಲದಿಲ್ಲ ಮೆಲ್ಲದಿಲ್ಲ ಇಜ್ಜಿ ಜಾಸ್ತಿ ಉಂಟು ಅವು ಕಮ್ಮಿದ ಇತ್ತಿಂದ ಮಾತ್ರ ನಂಬುನು ಎಂಕಲ್ ಬೊಂಡಡೆ ಎಂತಾಗ ఒక టీవీ దీపినది మంచి ఆలోచన మన పెరపజా మట్టు దాపునే నిన్న గుట్టు యాను తిన్నుండేని తడ్యుడి కుల్ల దెన్న నమ్మదమ్మతోలే ಕವಿತಾ ಮೇಡಮ್ ದಾದಿ ಸ್ಪೆಷಲು ಭಾರತಿ ಮೇಡಮ್ ಎಂಗು ಟೊಮೆಟೊ ಸಾರು ಬೊಕ್ಕ ತೆತ್ತಿತ್ತನತ್ತೆ ಅಡೆಗೆ ಅನ್ ಪುಳಿ ಮುಂಚಿ ಪಾಡಿಯ ಕೊಡೆ ಇತ್ತು ಬೇಗ ಆಫ್ ಮಲ್ದ ಲೈವ್ ಯಾನ್ ಪೋಯಿನತ್ತದೆ ಪಿದೈ ಯಾನ್ ಪಿದೈ ಒಂತೆ ಪೋಯಿಂದೆ ಅವ ಆಯಿಲ್ಲತ್ತ ಪಜ್ಜು ಉಂಟರೆ ಕುಲ್ಲರೆ ನಾನು ಬಿಡ್ಜು ಗೊತ್ತಾಡ ಮಲ್ತೀನಿ ಮಗೆ ಅಂಚ ಒರ್ಮ ಇರುವಾಗತ್ತ ಯಾನ್ 10 ಗಂಟೆ ಮನ್ಪುನ್ ಬಂತೀನತ್ತ ಜನ ಬತ್ತ ನೆಡ್ಡೆ ಬಂದೆ ಮನ್ಪರೆ 6 ಜನ 4 ಜನ 2 ಜನ 1 ಜನ 0 ಕೂಡ ಒರ್ಮ 10 16 ಅಂಚ ಬರ್ತೀನಿ ಒಂಜಿ 10 16 ಜನ ಬೋಡ್ ಗೊತ್ತ ಲೈವ್ ಜಾಲಿ ಆಪುಂಡು ಎಕಡೆದಲ್ಲ ಇತ್ತೇರ್ಗ ಕೇಶವ ಮೇರು ಸಚ್ಚು ಕೇಶವನ ದಾದಿ ವನಸ್ಸು ಮಾತ ವನಸ್ಸಿಗೆ ಇಂಕ್ ಟೊಮೆಟೊ ಸಾರು ಬಕ್ಕ ತೆತ್ತಿ ಪುಳಿ ಮುಂಚಿ ಅಣ್ಣ ಮಧ್ಯಾಹ್ನ ಅಂತ ಜನ ಬರ್ಪೇರು ದಚ್ಚು ಏನ್ ಬರ್ತಿತ್ತದ ಅದಂತ ಜನ ಬರ್ಪೇರು ನೀರ ಬಿಟ್ಟು ನೆಲದ ಮೇಲೆ ದೋಣಿ ಸಾಗದು ನಿನ್ನ ಬಿಟ್ಟು ಹೋಗದು ನನ್ನ ಬಿಟ್ಟು ನಿನ್ನ ನಿನ್ನ ಬಿಟ್ಟು ನನ್ನ ಜೀವನ ಸಾಗದು ಜೀವನ ಸಾಗದು ಅನ್ನೆಲ್ಲ పోయినాయి అతి సుదేష్ కోట నీరు ఓలుపును
ಕತ್ತರಡ ಎಕಡೆ ಗಮ್ಮತ್ತ ಒಂದಿತ್ತು ನಂದು ತೆಳು ಸಾಕಾತ ನಿಂಗೆ ಮಂಡವೇನೆ ಅಂತ ಹೇಳ್ತು ಸಚ್ಚುನ ಅತ್ತ ಇರು ಸುದೇಶ್ ಇರು ಓಲುಪ್ಪುನಿಯೇ ಥ್ಯಾಂಕ್ ಯು. ಆಯ್ ಈ ಪೋಯ ಈ ಗಲ್ಗೆ ಗೊರಮಲ್ಲಿ ಪಿಚಿಂಚಿಚ್ಚಿನಾಗ ನಿದ್ರೆ ಬನ್ನಾಗ ಮನಸ್ಸಾನಾಗ ಬರ್ಪಿನ್ ಸೋಬ ಬರ್ತಡೆ ಸೋಬು ಉಲ್ಲತ ಹಾತಿತ್ತನೆಯೋ ಪ್ರವೀಣ ಕ್ಯಾನ್ಕೆ ಇನ್ನದಾದ ಆನ್ಸರ್ ಮಂತ್ ಜಂಕಿ ಏರಿಯಾ ಫ್ಯಾಮಿಲಿ ಬೊಬ್ಬುನಿ ಇಲ್ಲಡ ಅಮ್ಮನಕುಲ ಬೊಡಿದಿನೊಟ್ಟುಗ ಅನ್ನ ಎಡ್ಡೆ ನಾಟಕ ಕಂಗ್ರಾಚುಲೇಷನ್ ಬೊಕ ಮಸ್ತ್ ಪೊರ್ಲಾತ ನಾಟಕರ್ನ ಬೊಕ ಮೆಸೇಜ್ ದಾನೆಜ್ಜಿ ಹಾಯ್ ಶೋಭಕ್ಕ ದೀಕ್ಷಾ ಪ್ರವೀಣ್ ಬಂದಾಗನೆ ದೀಕ್ಷಾ ಬರ್ಪೀನ್ ಅನ್ನೆ ಅಕ್ಕ ಬಂದಾಗ ಮೆಗ್ಗೆ ಬರ್ಪೀನಿ ಮೆಗ್ಗೆ ಬಂದಾಗ ಅಕ್ಕ ಬರ್ಪೀನಿ ದಾನೆ ರೆಡಿ ಜಂತ ಕಾಂಪಿಟೇಷನಾ ಹಾಯ್ ದೀಕ್ಷಾ ಮಗ ಯಾವ ಮಗ ಇದು ಜಾಸ್ತಿ ರಾಗ ಒಯ್ಪೊಡ್ಚಿ ಇತ್ತ ಒಲೇರು ಅನ್ನನ್ನೆ ಬಲೆಗೆತುಕ ಬಲೆ ನನ್ನ ಅಕ್ಕ ಕವಿ ಬುಕ್ಕ ಫ್ಯಾಮಿಲಿ ಅಮ್ಮನ ಬುಡಿದ್ನಲ್ಲಿ ಬರ್ತೀರಾ ಅಲ್ಲ ಅಜ್ಜಿ ಇಂದು ಆರೆ ಇತ್ತ ಒಲೇರು ಅನ್ನನ್ನೇ ಒಲೇರು ಅಜ್ಜಿ ಎಂಕುಲು ಈರೆಗ್ಲ ಸಚಿನ್ಗ್ಲ ಎಂಚಿನ ರಿಜಿಸ್ಟರ್ ಆಂಡ್ ಪಂಡದ ಎಣ್ಣೆ ಅಜ್ಜಿ ಎಂದ ಅಜ್ಜಿ ಬೈದಿನ ದಾದಾಂಡ ಮಗ ದಳ ಅತಿಜಿವಿಗ ಯಾನಿತ್ತ ಬರ್ತೀನಿ ಯಾನು ಟೈಮ್ ಒಂದು ಬರ್ತೀನಿ ಲೈವ್ಗೆ ಇನ್ನು ಅಂಚ ನಮ್ಮ ಇಲ್ಲಡಿತ್ತಂತೆ ಮೊಬೈಲ್ ಮತ ಜಾಸ್ತಿ ತುಂಡ ಆಪುಜಿ ಅಂದ ಎಡ್ಯಾಂಡ್ ಅಲ್ಲ ಆಲುಲೇರು ಯಾನು ಉಲ್ಲಿ ಮುಗುಲ್ ದಾದ ಮರ್ರ ಇರುಲ್ಲರಾ ತಗ ಅಜ್ಜಿ ಬರಡು ಹಾಯ್ ದೀಕ್ಷಾ ಅಜ್ಜಿ ಒಲ್ಲಿರುತ್ತೆ ತುಗೈತೆ ಅಜ್ಜಿ ಬರಡು ಈ ರುಪ್ಪೊಡು ಈ ಅಜ್ಜಿ ಬನ್ನಾಗಲ್ಲ ಅಜ್ಜಿನ ಪಾತಿರೋಡು ದಾದೆ ಅಜ್ಜಿ ಬಂಡದು ಅಜ್ಜಿ ಉಲ್ಲೆ ಮೇರಲ್ಲೇರು ಪುಕ್ಕಡಿ ಯಾನತ್ತು ಮಾರ ದಾದನ ಮಗ ಮಂಡ ಆಡಾಪುಂಡು ಅಜ್ಜಿಲೆಜ್ಜಿ ಬಿಜ್ಜಿಲೆಜ್ಜಿ ದಾದ ತೆಚ್ಚು ಒಟ್ಟಿಗೆ ಇಲ್ಲೇರು ಅಜ್ಜಿನೊಟ್ಟುಗುಲ್ಲಾರ ಇರು ಯಾನುಲ್ಲೆ ಇರು ಅನ್ನನೊಟ್ಟುಗುಲ್ಲಾರ ರಾಮಕೃಷ್ಣ ಒಟ್ಟುಗುಲ್ಲಾರ ಇರು ಅನ್ನನ್ನ ವೆಲ್ಕಮ್ ದಾಯ ಪುಕ್ಕಡಿ ಇಂಕು ದೂರ ಪಾಡುವರು ಅಂಚನೆ ಕೇಶವನ್ನೇ ಇಂದು ಕೇಶವನ್ನ ದಾದ ಒಂದು ಉಂಡು ದಾಲ ಒಂದಿಜ್ಜಿ ಇಂಚೆನೆ ಸಚಿನ್ ಮದುವೆಯಾರ ರಿಜಿಸ್ಟರ್ ಮ್ಯಾರೇಜ್ ಯಾರ ಪೋಯಾರ ಆತು ಇನಿ ಎಂಕುಲು ಶೋಭಾ ಮೇಡಮ್ ನಮಸ್ಕಾರ ಅಜ್ಜಿ ಮದುವೆಯಾರ ದಾದ ಒಂದು ಅಂದ್ಯ ವನಿತಾ ದಾದವು ಕೇಶವನ್ನೆಲ್ಲ ಲೈವಿಗೆ ಬರ್ಪುಜಿ ಕಮ್ಮಿ ಆತದು ಅಂದು ಏರು ಕೇಶವಮಗೆ ಈರ್ನ ತಾರೆ ತೆಪ್ಪುನ ತಾರದ ಮರದ ಬೊಂಡ ತೆಪ್ಪುನ ಕೇಶವನ್ನೇ ನಮಸ್ತೆ ಅಜ್ಜಿ ಅಂದು ಇತ್ತೆ ಕೇಶವನ್ನೆಜ್ಜೇರು ನಮಾಂಚಪುರ ಐಡಿ ಪುರ ಚೇಂಜಿ ಮಲ್ಪುಜ ಒರಿಜಿನಲ್ ಬರ್ಪುನಿ ಅಂದು ಕೇಶವ್ ತುಲೆ ಅಂದು ಕೇಶವನ್ನೇ ಡೌಟಿಂಗ್ ಆ ರಡ್ಡ ಐಡಿಯಾ ಮಾತ್ರ ಬರ್ಪು ಗೊತ್ತಲ್ಲ ಕೇಶವನ್ನ ಪಿಜ್ಜಿ ತಮ್ಮ ಪ್ರವೀಣ್ ಊಟ ಆಯ್ತಾ ತಮ್ಮ ಪ್ರವೀಣ ಊಟ ಆಯ್ತು ಮಗ ಓ ಪ್ರವೀಣ ನಮ್ಮ ಡೌಟ್ ಮಲ್ಪುನಗಾಂಡು ಅಕ್ಕ ಮಕ್ಕಳು ಬಂದು ಸಾಧನ ಉಂಡು ನೆಟ್ಟು ಕಜ್ಜಿ ಪಿಜ್ಜಿ ಖಾಲಿ ಪ್ರವೀಣ ಬೊಡೆದು ಬರ್ಪುಂಡ ಬೊಡೆದು ಜೋಕುಲು ಬರ್ಪೇರ ಅಜ್ಜಿಗೆ ಯಾನ್ ಪದ್ಮಾವತಿ ಫ್ರಮ್ ಬಂಟ್ವಾಳ ತಾಲೂಕು ಮಗ ಎಂಕ್ ಈತ್ನೇಟ ಗೀತ ಬಜ್ಜಿ ಓಕೆ ಸರಿ ಆಪಗ ಅನ್ನ ಎತ್ತು ಕೇಶವನ್ನೇ ಎತ್ತು ಎಂಕಲ್ಲ ಗೀತ ಹೊಡೆಬೋತುನು ಗೀತ ಆಟೋ ಡ್ರೈವರ್ ಎನ್ನೆಲ್ಲ ಇವು ಬರಂದೆ ಕುಲ್ಲುಜಿ ಮುರಂದೆ ಬಂಟ್ವಾಳ ತಾಲೂಕು ಬಂದಾಗನೇ ಗೊತ್ತಾಪುಂಡವು ಅದ್ನಲ್ಲ ಊಲೆ
ಬಂಟ್ವಾಳ ಪದ್ಮಾವತಿ. ಊರಿಗೊಬ್ಳೆ ಪದ್ಮಾವತಿ ಅಂತ ಎಲ್ಲ ಹೇಳ್ತಾರೆ. ಒಂಜಿ ಕೋರಿ ಪುಲಿ ಮುಂಚಿ ಮನ್ಪುಲಿ ನಾನು ಎಂಕುಲು ಪುಲಿ ಮುಂಚಿ ಮನ್ಪುಜಿ ಅಜ್ಜಿ ಮಂತ್ ಕೊರ್ಪಿರಿ ಎಡ್ಡಾಪ್ ಎನ್ನ ಕಟೀಲ್ ಬೊಕ್ಕ ಕಿನ್ನಿಗೋಲಿ ಇರ್ನ ಕಟೀಲ್ ಬೊಕ್ಕ ಕಿನ್ನಿಗೋಲಿ ಅಂಚನ ಅಜ್ಜಿನ ಮೂಲುಲೇರು ನನಗೆ ಅಜ್ಜದ ಕೇಳಿ ಪುಲಿ ಮುಂಚಿ ಕೋನೇರು ಓ ಮನಸೇ ಮನಸೇ ಬೊಕ್ಕ ದಯ್ಯ ಇಂಚ ಮನಿ ಪಂದಕುಲ್ಲಾಗ ನಾನು ಏತ್ಲ ಬನ್ಪೆ ಲೈವ್ ಬರ್ನಾಗೊಂಡದು ಹಿಂಗೆ ಒಂಜಿ ಪದ್ಯಲ್ಲ ನೆನಪರ್ಪುಜಿಯ ಹೌದಾನೆ ಅಂದೆ ಹಿಂಗೆ ಅಂಚ ಇಜ್ಜಿನ ಆತು ಶೋ ಪದ್ಯ ಬರ್ಪುಂಡಿಯ ನಾನು ಪದ್ಯ ಪನ್ನಂದೆ ಇಪ್ಪೆ ಇತ್ತದಾನೆ ಬಂಟ್ವಾಳ ಮಸ್ತ್ ಜನ ಉಳ್ಳೇರು ಮಗ ಅಂದೆ. ನಿನಗೊಂದು ಮನವಿ ಮನಸೇ ಕಾದಿರುವೆ ನಿನಗಾಗಿ ರಾಮಚಾರಿ ನೋಡುವೆಯ ನೀ ತಿರುಗು ತಿರುಗಿ ಯಾರಿಗೆ ಯಾರಿಗೆ ಕಾದಿ ಪ್ರವೀಣ್ ದೀಕ್ಷಾಗ ಕಾದಿರುವೆ ನಿನಗಾಗಿ. ಶೋಭಾ ಮೇಡಮ್ ದಾದ ಮಲ್ದಾರೆ ಶೋಭಾ ಮೇಡಮ್ ಕೋರಿ ಸುಕ್ಕಗೆ ಇನಿ ಕೋರಿ ಮತ್ತೆ ತಿಂದು ಬತ್ತೀನಿ ಹಾಲು ಯಾನ್ ಏರ್ ಪಂದು ಶೋಭಾಗ ಮಾತ್ರ ಗೊತ್ತಿಪ್ಪು ನಿಮಗ ತಾತ ಶೋಭಾನಲ್ಲ ಅಜ್ಜಿನಲ್ಲ ನಾಲ ಕಲೆಕ್ಷನ್ ಉಂಡಾ ಶೋಭಾ ತುಲಾ ತಿಕ್ಕದ ಬೂಡಿ ಆತ ಇಕ್ಕಲಾರೆಗ್ಲ ಮಾತ್ರ ಗೊತ್ತಿಪ್ಪು ನಿಗೆ ಶೋಭಾ ಅಜ್ಜಿ ಏರ್ ಬಂದು ಶೋಭಾ ಏರವು ಅಜ್ಜಿದ ಕೇಳಿ ಶೋಭಾ ಸಂಬಂಧನ ಅನ್ನ ಪುಳಿ ಮುಂಚಿ ಬೋಡ ಅಜ್ಜಿದ ಕೇಳಿ ಇದೇಗ ಗೊತ್ತುಂಡು ಗೆ ಶೋಭಾಗ ಗೊತ್ತುಂಡು ಗೆ ದಾದಂದು ಗೊತ್ತಿಜಿತ್ತೆ ದಾನಿ ಎನ್ನ ಮೈಸ ಜೈಡಾಪಿನಿ ಕೋರಿ ಸುಕ್ಕ ಹೆಂಗ್ ಕಡಪುರ್ಲಿ ಬಂಟ್ವಾಳದಲ್ಪ ಅಜ್ಜಿ ಏನೆಲ್ಲ ಬಂಟ್ವಾಳ ಶೋಭಲ ಬಂಟ್ವಾಳಿಗೆ ಅಜ್ಜಿ ಉಳ್ಳಾರ ಪುಳಿ ಮುಂಚಿ ಉಂಡು ಪುಳಿ ಮುಂಚಿ ಬಿಸಲಡ್ ಉಂಡು ನಿಕ್ಕಲ್ನ ದಾದ ರಡ್ಡು ಜನತ ಟೂರ್ ಉಂಡು ಓಕೆ ದಾದ ಟೂರಿಂದ ಪನ್ಪುನ ಇಜ್ಜೆ ಕಾದಿರುವೆ ನಿನಗಾಗಿ ಓಲ್ ಟೂರು ದಾದನ ಆಯ್ಕೆ ಟೂರು ಬೈರೊಂಡಿಗೆ ಈ ತಿಂಗಳು ಲಾಸ್ಟ್ ಮಂತ್ ಒಕ್ಕಡೆ ಮರೆ ಎಂಕ್ ಪನ್ಪೇರು ಅಜ್ಜಿ ಪಂದಿ ಯಾನ್ ಎಂಗ್ ಪಾಪ ಮಾರ ಏರು ಮಾರ ಅರೆಗೆ ಪನ್ನಿ ಅನ್ನುಗು ಪನ್ನಿನ ಏರು ಅಜ್ಜಿ ಬಂಡದು ಆರು ಎಂಗುಲ್ಲೇರು ನಂಗದಲಕ ಪ್ರಾಮಿಸ್ ಇಚ್ಚಕ್ಕ ಏಯ್ ಒಂಜಿ ಪೊಕ್ಕಡೆ ಪೊಕ್ಕಡೆ ಎಂಕ್ ಡೌಟ್ ಆಪುಂಡು ಶೋಭಾ ಕಾಯ ಬೇಡ ದೀಕ್ಷಾ ಇದು ಫ್ರ್ಯಾಂಕ್ ಮಲ್ಪುನ ಜಾಸ್ತಿ ಆತ ಯಾನು ಮಗ ಶೋಭಾ ಪದ್ಮಾವತಿ ನಿನ್ನ ಮಾಮಿನ ತಂಗಡಿ ಏರು ಮರ ಅಂದ ಡೌಟ್ ಆಪುನ ಎಂಕ್ ಕೇಶವನ್ನೇ ಅಜ್ಜಿ ಇರ್ನ ಸಜೀಪ ಅಲೇ ಮಾಮಿನ ತಂಗಡಿಗೆ ಎನ್ನ ಮಾಮಿ ಒರ್ತಿಯೇ ಗೋಡ್ ಪ್ರಾಮಿಸ್ ಗೊತ್ತಿಜಕ ಬಕ ಏರು ಅಜ್ಜಿ ಪೊಕಡೆ ಬಕ್ಕಡೆ ಮೊಲೆಯನ್ನು ತಿಕ್ಕವನು ಏರಿನ ಶೋಭಾನು ಬಾ ಬಾಯಂಗ ಅವನರಕ ಎಲ್ಲ ಹಾಸ್ಪಿಟಲ್ ಬಾರಂಡು ಮಾರ ಮಂಡು വെച്ചാപ്പുണ്ട് ಆಪುಂಡು ಸೋಮಗು ಕನೆಕ್ಷನ್ ಇಜ್ಜಿ ಅಪಂಡ ಶೋಭಾ ಕನೆಕ್ಷನ್ ಇಜ್ಜಿ ಕೇಶವನ್ನೇ ಚಾಪರ್ದು ಬರೋಡು ಚಾಪರ್ಲೆ ಎಂಕ್ಲೇರು ಒಂಜಿ ಚಾಕೊರ್ಲೆ ಎಂಕ್ಲೆ ಕಣ್ಣು ಕೂರುಂಡು ಅಂದು ಮಾರೆ ಕೇಶವನ್ನೇ ಡೌಟು ಅಜ್ಜಿ
ಸಜ್ಜಿಪ್ಪ ಒಲ್ಪ ಮಗಾಗೆ ಅಲ್ಲ ತುಲ ಪೂರ ಎಂಕ್ ಡೌಟು ಕೇಶವನ್ನೇನೆ ಪರ್ಲೆಚಾ ಆ ರೀತಿ ಲೈವಿಗೆ ಬರ್ಪಿನಿ ಕಮ್ಮಿ ಮಧ್ಯದ 6 ವಿಜ್ಜಾಂಡು ಅಂದತಾ ನಮ್ಮ ಗೀತ ಇಜ್ಜೇರು ಗೀತ ನಿಖುಲ್ ಅಜ್ಜಿ ಪುಜ್ಜಿ ಪಾತಿರ್ಲಿ ಅಜ್ಜಿ ಪುಲ್ಲಿ ಪಾತಿರ್ಲಿ ನೀ ಈರ್ಲ ಪಾತಿರ್ಲಿ ಅಜ್ಜಿಡೆ ಕೇಳಿ ಮನಸ್ಸಾಂಡ ಪಂಡದು ಅಜ್ಜಿಗೆ ಬೇಜಾರಾವು ಒಂಜಿ ಪುಲ್ಲಿ ಬತ್ತೇ ಎಂಡ ಅಜ್ಜಿ ಪಾತಿರ್ದು ಚೆರಿ ಏರ್ಲ ಪಂದು ಬಾಯಂಗವನೇ ನರಕ ಅಜ್ಜಿ ಇಪ್ಪಡಲ್ಪ ಪಾತಿರ್ಲಿ ಅಜ್ಜಿಡಾ ಪಾಪ ಅಜ್ಜಿ ತಾತ ಅಜ್ಜಿಗೆ ತಾತ ಇಜ್ಜಿಗೆ ತಾತ ಪೋತೇರಿಗೆ ಊರು ದುಂಬೆ ಅಜ್ಜಿ ಬೊಲ್ಲಡ್ಬೋಡು ಅಜ್ಜಿ ಬೊಲ್ಲಡ್ಬೋಡಿಗೆ ಶೋಭಾ ಎನ್ನ ಎಂಚ ಉಳ್ಳೇರ ಎನ್ನ ಅಕ್ಕ ಎಂಚ ಉಳ್ಳೇರು ಮಗ ಯಾನುಂಪೆ ಅವು ಸಚ್ಚನ ಗಾದೆ ಬಂದೆ ಅಚ್ಚು ಅಜ್ಜಿಗೆ ಅಜ್ಜಿಗೆ ಮರಳು ಬನ್ಪೆ ಆನ್ ರಡ್ಡು ಉನ್ಪೆ ಬಂಡದು ಆಯ್ ಮನಸ್ಸಾಂಡ ರವೀಂದ್ರ ಪೂಜಾರಿ ಮನಸ್ಸು ಆತನು ಯಾಕಡೆ ಇರ್ನಾಂಡೆ ರವೀಂದ್ರ ಪೂಜಾರಿ ಮನಸ್ಸು ಈ ಅಜ್ಜಿಗೆ ಎಂಡದಾನೆ ಮೆಂಬರ್ ಹಾಯ್ ಮೆಂಬರ್ಸ್ ದೇ ಈರು ಮುರೆ ನೀ ಇನ್ಸ್ಟಾ ಮೆಸೇಜ್ ಬಂದರತ್ತೆ ಅವ ಆನ್ಸರ್ ಮನ್ಪರ ಆಯ್ ಜಾವೆ ಅವು ಎನ್ನ ಮಗಿದೆ ತೊಂಡೆ ಬೊಕ ಆಯ್ದೆ ತೊಂದುಂಡತೆ ಇದು ಪೂರ ಇನ್ಸ್ಟಾಡ ಪೂರ ಕೊರ್ಲೆ ನಾನು ಪಂಡೆ ಇದೇ ತೊಂಡೆ ಐಟ್ ಮೆಸೇಜ್ ಇತ್ತಿನ ರೀಟ್ ಮಂತೆ ಇದಕ್ಕೆ ಅಂದ ಇನ್ಸ್ಟಾ ಮಂತ್ ಕೊರ್ತೀನಿ ಕಾರ್ಯಂದೇಕ ಕೇನ್ವಿ ಮೆಸೇಜ್ ಮಾತೆ ಇಜ್ಜಿ ಫೋಟೋ ಪೂರ ದಾಲ ಪಾಡ್ರೆ ಇಜ್ಜಿ ರೈಟ್ ಈ ರೈಟ್ ಪಾಡು ನಿಂಗೆ ಖಾಲಿ ಇರ್ನ ಲಿಂಕ್ ಮಾತ್ರ ಐಟ್ ಇಪ್ಪೊಡುಗೆ ನಿಂಗೆ ವಾರ್ನಿಂಗ್ ಆತನು ಐಕೆ ಎನ್ನ ಫೋಟೋ ಪಾಡಚ್ಚಿ ಇನ್ನ ರೀಲ್ಸ್ ಪಾಡಚ್ಚು ನಾನು ಐಟ್ ಪೂರ ರೀಲ್ಸ್ ಒಂಜಲ ಬರ್ರವಲ್ಲ ಐಟ್ ಫೋಟೋಲ್ಲ ಬರ್ರ ಎಂಕ್ ಜಾಸ್ತಿ ಈ ಫೋಟೋ ಪೂರ ಪಾಡ್ನ ಐಕ್ ಸೂಪರ್ ಥ್ಯಾಂಕ್ ಯು ಓಕೆ ಮಲ್ಯತ್ತು ಓಕೆ ಆವಿ ದಾದಿ ಗೊತ್ತೇನು ಬೇಜಾರು ಮನ್ಪುಚ್ಚವೆ ಆಯ್ ಡಿಲೀಟ್ ಮಂದಿ ಮೆಸೇಜಿನ ಆಯ್ಜಿನ ಅನಿಸ್ಟಲ್ ಮನ್ಪಿಗೆ ಹೆಂಗೆ ಆರ್ಡ್ರು ಫಸ್ಟ್ ಟೈಮ್ ಅಜ್ಜಿ ಸ್ಮೈಲ್ ಸೂಪರ್ ಥ್ಯಾಂಕ್ಸ್ ಮೆಂಬರ್ ಬೇಜಾರಿಜ್ಜತೆ ಮೆಂಬರ್ಸ್ ಯಾ ಮನ್ಪುಜಿ ಇಷ್ಟ ಎಂಕ್ ಲಿಂಕ್ ಪಾಡು ಅಂಚ ವಿವಸ್ ಜಾಸ್ತಿ ಆಪೇರು ಐಟಿತ್ತನ ಜನ ಬರ್ಪೇರು ಬಂಡದು ಅಂಚ ಏನೆಂಟು ಫಾಲೋವರ್ಸ್ ಇಜ್ಜಿಯೇ ಜೋಕುಲು ಪನ್ನಿನ ಕೇನೋಡು ಅಂದಿಯೇ ಆಯ್ ಅಂಚೆನೆ ಆಯ್ ಬಿಡ್ಪುಜೆ ಒಂಜಿ ಅಜ್ಜಿನ ಬೊಲ್ಲಡು ಬಿಡ್ಲೆ ದಾದ ಅಜ್ಜಿನ ಬೊಲ್ಲಡು ಬಿಡ್ರೆ ಗಣಪತಿ ಅವು ಅಂದ ಗಣಪತಿ ಅವು ನಾನು ಗಣಪತಿ ಕೊನ ಕೊಂತೋಡು ಅಜ್ಜಿನ ನೀರು ಪಾರದಲ್ಲಿ ಆಯ್ತ ಗಣಪತಿ ದೊಟ್ಟುಗು ಅಜ್ಜಿ ಇದು ಬಂಟ್ವಾಳದಾರ ಅಜ್ಜಿ ಬಂಟ್ವಾಳದಾರು ವೇಣೂರ್ದಾರ್ ಅಜ್ಜಿ ಇದು ವೇಣೂರತ ಅಜ್ಜಿ ವೇಣೂರು ಅಂದ ಮಗ ಬಂಟ್ವಾಳ ತಾಲೂಕು ಮಗ ಗುಡ್ ನೈಟ್ ದೀಕ್ಷಾ ಓಕೆ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಇದ್ರೆ ಬರ್ಪುಡ ಜಿಪ್ಪರಬುಜಿ ಕಂದಿಯೇ ಏರ್ಲೆಜ್ಜಿನ ಕನ್ನೆ ಕೂರ್ನು ಮಾರೆ ಅಂಚೆನೆ ಮಸ್ತ್ ಜನ ಇತ್ತನ ಪಾತೆರ್ನ ಹಿಂಗೆ ಕಾತು ಗೊತ್ತಾಪುಜಿ ಗೊತ್ತನೆ ತಾಲೂಕು ಒಲ್ಪ ಇಲ್ಲ ಸಜಿಪ ಇದು ಅಜ್ಜಿ ಆಯ್ನ ಅಜ್ಜಿ ಉಂಡಿ ನೆಟ್ಟೊಂಜಿ ಅಜ್ಜಿ ಬರ್ಪೇರಿ ಏನು ಗೊತ್ತಜ್ಜಿ ಎಲ್ಲಿಜ್ಜೇರು ಮುಲ್ಪ ಪೂರ ಪೋತೇರು 15 ಜನ ಒಲ್ಲೇರು ಆಂಡಲ ಹೈಡು ಅಂತಂದು ತೂಪೇರು ತಿರ್ತು ಮೆಸೇಜ್ ಮನ್ಪಲೆ ಮಾರ್ರೆ
10 ಜನ ಉಲ್ಲಾರು ತಿತ್ತು ಬತ್ತು ಮೆಸೇಜ್ ಅನ್ಪಲೆ ಐದು ಅಂತ వచ్చి ಮೆಲ್ಲ ಜಪ್ಪಲೆ ಬನ್ನಾಗ ಯಾರು ಬರ್ಸ ಬತ್ತದು ಇಲ್ಲ ಬರ್ಪೇರಿ ಮಿತ್ ಬತ್ತುಲ್ಲಿರಿ ಪದ್ಯ ಬಲ್ನಿ ರಂಡರ ಸಜ್ಜಿ ಪೋಲು ಮಗ ಸಜ್ಜಿ ಬತ್ತು ಮಗ ఇప్పుడు ಸತ್ಯ ಈ ಅಜ್ಜಿ ಉಂಡತ ಹೊರ ಸಜ್ಜಿಪ ಪನ್ಪು ತಾಲೂಕು ಅಂಚೆ ಪನ್ಪು ಬುಕ್ಕ ಓಲು ಸೂಪರ್ ಥ್ಯಾಂಕ್ ಯು ಗುಡ್ ನೈಟ್ ರಾಮಕೃಷ್ಣ ಪೂಜಾರಿ ಗುಡ್ ನೈಟ್ ಹಾಯ್ ರಿಷಿಕ್ ಪೂಜಾರಿ ರಿಷಿಕ್ ಪೂಜಾರಿ ವನಸಂಡ ದಾದ ಕಜ್ಜಿಪು ಗುಡ್ ನೈಟ್ ಅನ್ನ ರಿಷಿಕ್ ಒಂಜಿ ಲೈಕ್ ಕೊರ್ಲೆ ಪಾಪ ಅಜ್ಜಿ ಇಲ್ಲ ಅದಿಪ್ಪಡು ಇದ ಮುಟ್ಟ ಬ್ಯಾಡ್ ಕಮೆಂಟ್ಸ್ ಪಾಡುದು ಇಪ್ಪಾಯ್ ಇಜ್ಜಿ ಬ್ಯಾಡ್ ಕಮೆಂಟ್ ಪಾಡ್ದಿಜೇರು ಎಡ್ಡೆಡ್ದು ಪಾತೇರು ಗುಡ್ ನೈಟ್ ವನಿತಾ ಮೇಡಮ್ ಸೂಪರ್ ಆಯೆ ఎక్కడికి అండి అది ఎంకు రిషి పండు దిత్తే బత్తింది ఆయి పండుదు సూపర్ సపోర్ట్ యాన్ బుర్చి యాన్ బుర్చి ఎందా బోడు ಅಜ್ಜಿ ಪರ್ಪು ಜೇರತ ಯಾನ್ ಲೈವ್ ಬೋಪೆ ಅಜ್ಜಿ ಪನ್ಪು ಜೇರತ ಯಾನ್ ಲೈವ್ ಬೋಪೆ ಅಜ್ಜಿ ಮೂಲು ಶೋಭಾ ಬೋಪಾಲ್ಗೆ ಲೈವ್ ನೀರು ಪನೊಂಡಿಗೆ ಏರು ಪಂಡದು ಶೋಭಾ ಪುಲಿಪೋಲ್ ದಾದೆ ಬೋಡ್ಗೆ ದಾದ ನಾವು ಬಾಲೆ ರಿಷಿಕ್ ಅವ ಹಾಲು ಹಾಯ್ ಮಂತ ದಿವ್ಯಾ ಅವಳು ಬಾಲೆಂಡತೆ ಎನ್ನಂತೂದು ಎಂಡ ಪಾತಿರ್ನಿ ಕೈ ಕಾಲು ಎಂಡ ಪನ್ಪಿನಿ ಆಯ್ ಕೊಂಚ ಹಾಯ್ ಪನ್ಲಿ ಪಾತಿರ್ಲ ಎಡ ಪಂಡದು ಈರು ಲೈವ್ಡು ಇಜ್ಜರು ಪಂದು ಯಾನ್ ಕಾಲ್ ಮಾಡ್ತೀನಿ ರೀ ಅಂದಿ ಐ ಓಲ್ಲ ಹಾಸ್ಪಿಟಲ್ ಉಲ್ಲನಾ ಈ ಕೇಂಡನಾ ಪಲ್ಲೆಂಚಂಡ ಕೇಶವನ್ನ ಓ ಅಂದ ಕೇಶವನ್ನನಾ ಬಾರಿ ನಾಟ ಗೊಬ್ಬಿ 2 ಜನ ಸೇರ್ದು ಬಾರಿ ಇಜನ ಕೇಶವನ್ನೇ ಬಾರಿ ಲೈವ್ ಉಪ್ಪಿರ್ ನೆಟ್ಟು ಎನ್ನೆಟ್ಟು ಒಂತೆ ಬರ್ಪಿನಿ ಪೋಪಿನಿ ಕೇಶವನ್ನ ಐಡಿ ಇಂದಾಪುಡಿ ಚೂರು ಎಕ್ಕಡೆ ಬರ್ತೀನಿ ಅಂದ ದಾದೆ ಕೇಂಡನಾ ದಿವ್ಯಾ ಈ ಕೇನೆ ಬನ್ನತ ಅವ ಹಾಸ್ಪಿಟಲ್ದ ಕೇನೆ ಬನ್ನತಯ ದಾದಗೆ ಅಂದ ಕಾಸು ಕಟ್ರೈತನ ನಿಕ್ಕವಲು ಕಾಸು ಕಟ್ರೈತನ ದಿವ್ಯಾ ಒಂಜಿ ಲೈಕೋರು ಮರ ಕಾಸು ಕಟ್ರೈತನ ಸೂಪರ್ ಥ್ಯಾಂಕ್ ಯು ಬಕ ಫಸ್ಟ್ చీటు మనుపున పోదు ఎంట్రన్స్ పోపత అవಳು చీటు మనిపోయారండా అందా ఏదిగు దాదండు అత దివ్య హాస్పిటల్ పోతాడిಗೆ ಯಾಕೆಡು ಅಲೆಗ್ ಮರ್ದಗ್ ಸೂಪರ್ ಐಕೆ ಕೇನಿ ಇಂಕ ಅಮ್ಮನ್ನು ಲೆತ್ತಂ ಪೋಡು ಇಂಕ ಎಲ್ಲೆಲ್ಲ ಪೋಡ್ದೆ ಇಡೀಗ್ ಏಜಿಗೆ ದಚ್ಚು ಏಜಿಗೆ ಪೋದು ಬರ್ಕ ಪಂದುಲ್ಲ ನಮ್ಮ ಫ್ರೀ ತೊಂಡ ತಿಮ್ಮಿಟ್ಟು ಅಡಿಗೊಂಚರು ಪೋಕ ಪಂದುಲ್ಲ ಅಲ್ಲಿ ಬಂದು ಅಡ್ಡ ಅಪ್ಪನಿಗೆ ಮಿಗ್ದಿ ಹುಷಾರಿಜ್ಜಿಗೆಲ್ಲ ಏನ್ ಪದ್ಮಾವತಿ ಪಂದು ಎನ್ನ ಇಲ್ಲಿ ಬಿಸಿ ರೋಡ್ಡು ಎನ್ನ ಕಂಡನ್ನ ಪುದ ಸೋಂಪ ಇಂಕ 4 ಜೋಕುಲು ರಡ್ಡು ಪೊನ್ನು ಇದು ಗೀತಾ ದಾನಿ ಜ್ವರ ಕೆಡ್ಮೆಂಟ್ ಆತೀನಿ ಪುಲ್ಲಿಯಲ್ಲಿಜ್ಜ ಅಂದೆ ಅತ್ಯ ದಿವ್ಯ ಕೇಂಡನೈ ಈ ಕೇಂಡನ ಬನ್ ಓಕೆ ಬಾಯ್ ಮೆಂಬರ್ ಬಾಯ್ ಥ್ಯಾಂಕ್ ಯು ಲೈವ್ ಇತ್ತದು ಲೈವಿಗೆ ಜಾಯ್ನ್ ಆದು ಹೆಂಗೆ ಸಪೋರ್ಟ್ ಮಾಡ್ತಿರ್ತೀನಿ ಈಗ ಮಸ್ತ್ ಥ್ಯಾಂಕ್ ಯು ಅಲ್ಲಿ ಡಾಕ್ಟರ್ ಕಾಲ್ ಮಾಡ್ಬೇ ಈ అక్కడికి ఏంట్రా ఈ పోతి జనయ నీకు ఫ్రీ బుక్ మనిపోడా ఫ్రీ మనిపోటాండా దాదాపు యాడ్ మనిపోయారుండా రేషన్ కార్డు
ಎನ್ನ ಅಮ್ಮಡ ಆಯುಷ್ಮಾನ್ ಕಾರ್ಡ್ಲ ಇಜ್ಜಿಯ ಮನ್ಪದಿನೇ ಇಜ್ಜಿ ಆಯುಷ್ಮಾನ್ ಕಾರ್ಡ್ ಮಂತದ ಆತೋತ ಹಾಂ ഞാൻ പോത്തുവേ മാരെ ದಾಳಿಜ್ಜ ಬೊಕ ಅಡ್ಮಿಟ್ ಮಂತನ ಕಾಸು ಕೊರ್ಚಯ್ಯ ಬಿಲ್ ಕಟ್ಟೋರ್ಚ ದಿವ್ಯಾ ಒಂಜಿ ಕೊಂಡು ಬಿಡ್ಲೆ ಹಾಂ ಅಜ್ಜಿನ ಕೊನದು ಬಿಡ್ಲೆ ದಾಯಿಗೆ ವನಿತಾಗ ಅಜ್ಜಿನ ಬಿತ್ತು ಬಾರಿ ಬಗೆ ಅಜ್ಜಿನ ಎಕಡೆ ಇಂಚಿಗೊಂದು ಬುಲ್ಲ ಬಿಡ್ಲೆ ಒನ್ ಬೋಲಪ್ಪ ಒಳ್ಳೆ ಉಂಡು ಅಂದ ಗೀತ ಹತ್ತು ಮಗ ಪ್ರವೀಣ್ ಪ್ರಾಮಿಸ್ ಗೀತ ಹತ್ತು ಮಗ ಪ್ರಾಮಿಸ್ಗೆ ಆಯುಷ್ಮಾನ್ ಉಂಡೆ ಆಯ್ತವಲೈ ದಾನೆ ಆಪುಡುದೆಯ ಏಸೈ ಆಪುನಿಗೆ ಆಯುಷ್ಮಾನ್ ಆಪುಜಾ ಏಸೈ ಐತನ ಆಪುಡು ಇತೆಂಚ ಜ್ವರ ಕಮ್ಮಿ ಉಂಡ ಹುಷಾರಲ್ಲ ದಾದ ಗುಲ್ಗುಸ್ ಮಾತ ದಿತ್ತೇರಾ ಒಂದು ಡಾಕ್ಟ್ರ್ ಬರೆದು ಕೊಡ್ತಿರ್ದೆ ದಿವ್ಯಾ ಅಮ್ಮಗ ಡಾಕ್ಟ್ರಿಗೊಂದು ತೊಷ್ಪಾಲೆ ಬಂತೀರಿ ನಾನು ಏಜೆ ಬೋಪೆ ಅಂತ ಈಗ ಏಜೆಗೊಂದು ತೊಷ್ಪಾಲೆಂದು ಡಾಕ್ಟ್ರೇ ಕೊರ್ಲೆ ತೂಪೆ ಬಂತಿರ್ದೆ ಇಜ್ಜಿ ಬುರ್ದು ಬರ್ಪುಂಡು ಅಂದ ಜಾಗ್ರತೆ ಮನ್ಪರ ಪಾನೆ ಇತ್ತದ್ದು ಜ್ವರ ಪುರ ಲೈಟ್ ಆದ್ದು ತಂದ್ರೆ ಬೆಲ್ಲಿ ಕೇರ್ಲೆಸ್ ಅದು ಮರ್ದು ಮನ್ಪರ ಪನ್ ಸೈಡ್ ತಿಯರ ಪನ್ ತೂಪಾಲಿ ಅಂದದೆ ಎಲ್ಲ ಪೋಪೇನ್ ಎಲ್ಲ ಕಾಣ್ ಎಂಕುಲಿ ನೀ పోయినది ಅವಳು ఉంతారండ బుడ్నే ఇజ్జి గొత్తన రష్ ఇత్తినటి ಅವಳು ಅಲ್ಪ ಒಂಜಿ ಆಕ್ಸಿಡೆಂಟ್ ಆನತ ಅವು ಏಜದ ಅಲ್ತಗೆತ ಯಾನು ನನಗೆ ಎಂಚ ಪನ್ಪುನಿ ಮಗ ಎನ್ನ ಪುದರ್ ಮಾತ ಪಂಡತ ಮಗ ಆವಜ್ಜಿ ರಿಂಚನೆ ಅಜ್ಜಿ ಅದು ಉಪ್ಪುಲೆ ಅವೇ ಈರು ಜವಂದಿ ಆವರ್ಸಿ ನನ್ನ ಇದೇ ಪುಲ್ಲಿಯಲ್ಲುಂಡು ಜೋಕುಲುಂಡು ನಾಲು ಪೊನ್ನು ರಡ್ಡಾನು ಅಜ್ಜನೇ ಪಡಿ ರಜ್ಜನೆ ಪಾತೆರ ಅವೇ ಖುಷಿ ಪಾತೆರ್ನ ಯಾನ್ ಅವಳು ಎತ್ತಿ ಐಕಿರಿ ಕಾಲ್ ಮಂತೀನಿ ಎಂಗುಳು ಜಾಗಿಜ್ಜಿ ಬಂದು ಇಂಚಿ ಬತ್ತಿಂದೆ ದಿವ್ಯಾ ಇಂಚಿ ಬತ್ತದ ಆಂಡೆ ಎಂಗುಳು ಬನ್ನಾಗ ಬೊಕದಾದ ಮನ್ಪುನಿ ಯಾನು ಈ ಬಂದು ಕಾಲ್ ಅಂಪುನಗೆ ತಿರ್ಗುದಾತನೆ ಎಂಕುಲು ಅಡೆ ಮುಟ್ಟ ಬತ್ತಿನ ಅಕುಲು ಪಿರ ಪೋಯಿನ ಗೊತ್ತಿನ ಉಂತರ ಆಯ್ನೆ ಇಜ್ಜಿ ಅಲ್ಲಿ ವಾಚ್ಮ್ಯಾನ್ ಬುಡ್ಡನೆ ಇಜ್ಜಿ ಮಂಗಿ ಮಾತ ಫುಲ್ ಗಾಡಿ ಪಂಡ ಅವ್ರು ಆಕ್ಸಿಡೆಂಟ್ ಆಂಡತ ಅವು ಏಜದಾನೆ ಪುಂಜುಗೆ ಮರ ಬ್ಯಾಲೆ ಮನ್ಪುನ ನನ್ನ ಪೋಲೆ ಅಜ್ಜಿ ಜೆಪ್ಪುಲೆ ನನ್ನ ಅಜ್ಜಿ ಈರು ಬಚ್ಚದು ಪೋಯಾರತ್ತೆ ಅಜ್ಜಿ ಇದು ಸಾಕಾಂಡು ಪಾಜಿಲ್ ಬಿಂಜು ಹಾಯ್ ಆಂಟಿ ಹಾಯ್ ಒನಸಾಂಡ ಒಂಜಿ ಲೈಕ್ ದಾದೆ ಮಗ ವನಿತಾ ಈರು ಪೋದು ಜೆಪ್ಪೊಡಿಗೆ ಅಜ್ಜಿ ಯಾವಗೆ ಪಾತೆರ್ನ ಎಲ್ಲ ಲಕ್ಕರ ಅಜ್ಜಿನ ಮಿನಿ ಗತಿಯೇ ಫಾಜಲ್ ಬಜ್ಜು ಹಾಯ್ ಆಂಟಿ ಒಂದು ಲೈಕ್ ಕೊಡಿ ಆಯ್ತಾ ನೀವೆಲ್ಲಿರುದು ಫಾಜಲ್ ನೀವೆಲ್ಲಿರುದು ತಾಯಿ ಮಗ ಬನಿತಾ 10 ಗಂಟೆ ಅಜ್ಜಿ ಮೂಡುಬಿದ್ರೆ ಓ ಹೌದಾ ಮೂಡುಬಿದ್ರೆನಾ ಎಂತ ಜಾಬ್ ಮಾಡ್ತಿದ್ದೀರಾ ಸ್ಟಡಿಯಾ ಏನ್ ಜಪ್ಪನಾಗ ಪದ್ರಾಡಾಪನವಾಗ ಆತು ಬರ್ತದ ಆದ ಪುನೀರು ಕುಲೊಂದು ತೆತ್ತಿದೀಪಿನ ಅಜ್ಜೀರು ಈರು ಈತು ಪೊರ್ತು ಕುಲ್ಲುನ ಪ್ರಾಯನ ಒಂದು 10 ಗಂಟೆ ಮುಟ ಅಂಚಂದು ಮೇರು ಕೇಶವನ್ನೇ 10 ಗಂಟೆ ಆಪುನಿಗೆ ಯಾರು ಜಪ್ಪನಾಗ ಗಾಡಿ ತಿರ್ಗನಾಗ ಏತು ಮಾತ ಮನ್ಪೇರಿ 6th ಕ್ಲಾಸಾ ಇದೆಂತ 6th ಕ್ಲಾಸ್ 6ನೇ ಕ್ಲಾಸಾ ಸುಳ್ಳ ಸತ್ಯನಾ ದಾದ ಮಲ್ಪರಜ್ಜೀರು ಪಕ್ಕಡೆ
ಪಾಪ ಮಾರ ಅಜ್ಜಿಗೆ ಒಂಜಿ ಬೇರೆ ಇಜ್ಜಿ ಆಲೆಜ್ಜಿ ಬಂಜಿಗೆ ಏರ್ಪಾಡಿ ಮನಸ್ಸಿಗೆ ಅಜ್ಜಿಗೆ ನಿಜ. 6ನೇ ಕ್ಲಾಸಿನವನು ಮೊಬೈಲ್ ನೋಡುದ. ಕೇಶವ್ ಅತ್ತು ಮಗ ಓದ್ಯಾವರೇ ಆವಜ್ಜಿ ಟೆನ್ಷನ್ ಮನ್ಪೊಚ್ಚಿ ಕೇಶವ್ ಅತ್ತು ಬೊಕ್ಕ ಪ್ರವೀಣ್ ಅತ್ತು. ಗುಡ್ ನೈಟ್ ಆಲ್, ಗುಡ್ ನೈಟ್ ಆಲ್, ಗುಡ್ ನೈಟ್ ಆಲ್. ಪ್ರವೀಣ ಯಾ ಪಂಡತ ಕಾರ್ದ 10,000 ಬಡ್ಡಿಗೆ ಕಾರ್ ಉಂಡುಗೆ ಬೋಡಗೆ ಪಜ್ಜಿಗೆನ್ನಿ ಅವು ಅಕ್ಕಲು ಕಾಸು ಪಿರಕೊರ್ನಾಗ ಗಾಡಿ ಪಿರಕೊರ್ನಾಂಡು ಅದ ಮುಟ್ಟ ನಿಂಡನೆ ಎಪ್ಪುಂಡು ಗಾಡಿ ಒಡಿಗ್ಲ ಪೋಲಿ ಒಡಿಗ್ಲ ಬರಲಿ ಅನ್ನ ಜೆಪ್ಪುನ ಅಂದಿಗೆ. ಊಟ ಆಯ್ತಾ ಆಂಟಿ? ಊಟ ಆಯಿತು. ಟೊಮೆಟೊ ಸಾರು. ಸೋಬಸಿಸ್ ವಾನಿಸಿಸ್ಗೆ ಗುಡ್ ನೈಟ್. ಸೋಬಸಿಸ್ ವಾನಿಸಿಸ್ ಗುಡ್ ನೈಟ್. ಗುಡ್ ನೈಟ್ ಆಲ್, ಗುಡ್ ನೈಟ್. ಗುಡ್ ನೈಟ್ ಪ್ರವೀಣ್, ಸ್ವೀಟ್ ಡ್ರೀಮ್ಸ್. ಇಜ್ಜಿ ಬೇಲೆಂಡು ಓಕೆ. ಕಂತನ ಕಾರು ಇವಾಗ ಪೋಯ ಕಂಡ್ರೆ ಹೌದಾ ಏರ್ಗರ್ನು ಆತೇನಾ ಯಾವ ಬೇಲೆ 10 ಗಂಟೆ ಮುಟ್ಟ ಫುಲ್ ತೆತ್ತಿ ಪುಳಿ ಮುಂಚೆ ಜಪ್ಪಜ್ಜಿ ಜಾಸ್ತಿ ಪಾತೆ ಎದ್ದು ಕುಲ್ಲರೆ ಬಲ್ಲಿ ಪ್ರಾಯದ ಕುಲ್ ಬರೇರಂಡು ಎಕ್ಸಾಮ್ ಪ್ರವೀಣಿಗೆ ಅವು ಬರೇನೆ. ಓಕೆ ಓಕೆ ಬೇಗ ಬೇಗ ಬರೆಯೋದು ಬೇಗ ಬೇಗ ಇಲ್ಲಾಗ ಪೋ. ಗಾಡಿ ಸುದ್ದಿ ಇಕ್ಕಲ ನಿಮ್ಮ ಮಾತು ಕೇಳಲಿಕ್ಕೆ ಖುಷಿ ಆಗುತ್ತೆ. ಹೌದಾ, ಥ್ಯಾಂಕ್ ಯು. ಒಂದು ಲೈಕ್ ಕೊಟ್ಟಿಲ್ಲಲ್ಲ, ಒಂದು ಲೈಕ್ ಕೊಟ್ಟಿಲ್ಲ. ಯಾಕೆ ಕೊಡಲಿಲ್ಲ ಲೈಕು? 6ನೇ ಲೈವಿಗೆ ಬರಬೇಡ ಆಯ್ತಾ? 5ನೇ ಕ್ಲಾಸಿಗೆ ಪೊಕ್ಕಡೆ ನಂದಿಯಾ ವನಿತಾ? ಈರ್ 6 ಕ್ಲಾಸ್. ಫಾಜಲ್ ಪಜ್ಜು ಈಗೆಲ್ಲ ಫಾಜಲ್ ಪಜ್ಜು ಇಲ್ಲಿ ಟೀಚರ್ ಇದ್ದಾರೆ ನಮ್ಮ ಲೈವಲ್ಲಿ. ಶೋಭಾ ಕವಿ ದಾನಿ ತೆಲಿಪುನಿ ಶೋಭಾ ಟೀಚರ್ ಇದ್ದಾರೆ ಇಲ್ಲಿ. ನಿಜ ಆಂಟಿ ದಾದೆನ್ನ ತೆಪ್ಪುನು ಬಂಗಾರು 6ನೇ ಕ್ಲಾಸ್ ಮಗ ಈರು ಲೈವ್ ಬರೋಚಿ ಮಗ. ಇದರಲ್ಲಿ ಟೀಚರ್ ಬೈತಾರೆ, ಇದರಲ್ಲಿ ಟೀಚರ್ ಉಂಟು. ಇತ್ತದ ಜೋಕುಲು ಜೋರುಲ್ಲ. ಲೈಕ್ ಮಾಡಿದೆ ಆಂಟಿ. ಆಯ್ತಾಯ್ತು, ಲೈಕ್ ಮಾಡಾಯ್ತಾ ಬಾಬಾ? ಗೊತ್ತುಂಟು ಪೋಲೆ ಈರು ಬರೀಲಿ ಹೋಗಿ ಬರೀ ಅಂದು ಜೋಕುಲು ಜೋರುಲ್ಲ. ಬಕ ಬಿಡ್ಪೇರ ಜೋಕುಲು ನೆರ್ಪೇರು. ಟೀಚರ್ಗೆ ದೀಪಾರಾಡು ಬಿಟ್ಟು ಹಾಲು ಹೆಂಗೆ ಶರಣ್ಯ ಬಲ್ತೀನಿ ಎಡ್ಡಾತೀನಿ ಹೆಂಗೆ ಸಚಿವ ತಾಯಿ ಬಣ್ಣಿನೇ ಸರನೆ ಜಿ ಗೋಯಿಂದ ಮೆಸೇಜ್ ಮಲ್ಪೆ ಬೊಕ್ಕ ದಾದೆ ಜಿಜ್ಜಿ ಓ ದಾದೆ ಅಜ್ಜಿ ದಾದ ವಾಡ್ ನಂಗೆ ಗೊತ್ತು. ಜಿಜ್ಜಿ ಮೆಸೇಜ್ ಮಲ್ಪೆ ಬೊಕ್ಕ ಓಕೆ ಗುಡ್ ನೈಟ್. ನಿಮ್ಮ ಊರು ಎಲ್ಲಿ? ನಮ್ಮ ಊರು ಮಂಗಳೂರು. ನೀನು ಲೈವಿಗೆ ಬಾ ಮಗ. ಟೀಚರ್ ಇಲ್ಲ, ಟೀಚರ್ ಹೋಗಿದೆ. ಟೀಚರ್ ಹೋಗಿದೆ ಆಯ್ತಾ? ಟೀಚರ್ ಮಲಗಿದ್ದಾರೆ, ನೀನು ಬಾ. ಟೀಚರ್ ಇಲ್ಲದಾಗೆ ಬಾ ಆಯ್ತಾ?
ಬೊಕ ಪನ್ಪೆ ఏంటి ಹ್ಮ್ ಬೊಕ ಪನ್ಪೆ ఏంటి ಟೀಚರ್ ಮಲಗಿದೆ. ಟೀಚರ್ ಮನೆಯಲ್ಲಿ ಮಲಗಿದೆ. ಆಂಟಿ ಏರು ಯಾನೆ ಯಾನೆ ಯಾನ್ ಆಂಟಿ ಅತ್ತೆ ಮಾರ ಜೋಕ್ಲೆಗ್. ಗುಡ್ ನೈಟ್ ಆಂಟಿ. ಗುಡ್ ನೈಟ್. ಗುಡ್ ನೈಟ್ ತಮ್ಮ. ಅತಿ ಯಾನಿ ಯಾನ್ ಆಂಟಿ ಅತ್ತ ఇత్తే భయంగా ఉంది ఇప్పుడు ఎండ అంతే భయంగా ఉంది నిద్రల వరపుచి భారత్ ఆంటీ దాదా కాలే సంగల సంగ్ ವನಿತಾ ಮೇಡಮ್ ದಾದ ದಾಲ ಉಂಡ ವನಿತಾ ಮೇಡಮ್ ದಾಲ ಇಜ್ಜಿಗೆ ಖಾಲಿ ಕರ ಕಂಕನ ಮಾರ್ದೀತೆ ಬೊಕ್ಕ ಏರ್ ಆಂಟಿ ಯಾನಿ ಮೀಮಿ ದಾಲ ಇಜ್ಜಿಗೆ ಬೊಂಬೆಡು ಕುಲೊಂದು ದಾಲ ಮನ್ಪೆರ ಪೂಜ ಆಡ ಬೊಂಬೆಡು ಕುಲ್ದಿನದ ಅದೇ ಮಿತ್ತಿರು ನೆಟ್ಟು ಕುಲ್ದಿನಾರ ಅಂದೆ ಕಣ್ಣನೊಟ್ಟಿಗೂ ದಾದಾ ಬಿಜಿ ಅನ್ನ ಆಂಟಿ ನಿಮಗೆ ನಿದ್ದೆ ಬರ್ತಾ ಉಂಟು. ಹೌದೌದು ನನಗೆ ಕಣ್ಣು ಕೂರ್ತಾ ಉಂಟು ಈಗ. ನಾನು ಕುತ್ಕೊಂಡು ಕಣ್ಣು ಕೂರುದು ಯಾರು ಮಾತಾಡೋದಿಲ್ಲಲ್ಲ ಅದಕ್ಕೆ ನನಗೆ ಕಣ್ಣು ಕೂರ್ತಾ ಉಂಟು. ಕಣ್ಣು ಕೂರ್ತದೆ ನನಗೆ. ಮಾಡ್ತೇನೆ ಸ್ವಲ್ಪ ಲೇಟು. ಈಗ ಗಂಟೆ ಎಷ್ಟಾಯಿತು ನಿದ್ದೆ ಮಾಡಲಿಕ್ಕೆ? 10:05 ಆದದಲ್ಲ ಗಂಟೆ. ಹೇಗೆ ನಿದ್ದೆ ಮಾಡೋದು? ಕೆಲಸ ಬಿಜಿ ಮೊಬೈಲ್ ಕೊನ್ನೆರೆಲ್ಲ ಇಜ್ಜಿ 14 ಅವರ್ ಡ್ಯೂಟಿ ಆಪುಂಡು ಅಂದೆ ಮೊಬೈಲ್ ಕೊಂಡ್ರೆ ಜತೆರೆಗ್ తిప్పిలి మంచిగా ఉండి. ఓకే థ్యాంక్ యూ లైక్ థ్యాంక్ యూ. మాత చెప్తారా మగ ఇజ్జి ఎంకులుಲ್ಲ ఎంకులు చేయిద్దిజ ఎంకులు కులం తూపును ఎంకల అజ్జి దానే బైజ్జి అజ్జి ಓಹೋ ಎಸ್ ಓಕೆ ಮಾತ ಜೆತ್ತೇರ ಮಗ. ಪ್ರೀತಿಲಿ ವನಿತಾ ಮೇಡಮ್ ಸಮಾಚಾರ. ಓ ಅಜ್ಜಿ ಬೋಲೆ ಚೇಚಿಲೇರು ಅಜ್ಜಿ. ಅಜ್ಜಿ ಚೇಚಿಲೇವೇ. ಓ ಅಜ್ಜಿ ಪಿಜ್ಜಿ ತುಯ್ಯ ಗೊತ್ತಾನೆ ಎಂಕ್ ಗೊತ್ತಾನೆ ಹೇಳ್ತೀನದ ಅವೆನ್ ತುಯ್ಯ ಅವೆಂಚ ತಿತ್ತು ಮನ್ಪನಗನೆ ಇಂಚ ಬರ್ಪು ಮೆಸೇಜ್ ಗೊತ್ತಾಡ ತುಯ್ಯ ದಾದಾ ಆ ಒಂದುಂಡು ದಾಲಾ ಒಂದಿಜ್ಜಿ ಇಲ್ಲಿಗೆ ಮೆಸೇಜ್ ಮಾಡಿದೆ ತುಯ್ಯ
ಓಕೆ ಓಕೆ, ಮನಸ್ಸಿನಲ್ಲೇ. ನಮ್ಮ ದಾಲಜ್ಜಿ, ಇದೇ ರಾಗ ಅದೇ ಹಾಡು. ಹೌದೌದು, ಇದೇ ರಾಗ ಅದೇ ಹಾಡು. ಹೌದು. ಈಗಲ್ಲ ಕೇಶವನ್ನೇ ರಟ್ದಿರವ ಇತ್ತೆ ಕೇಶವನ್ನೇನ ಜಾಸ್ತಿ ಮೆಸೇಜ್ ಇಜ್ಜಿ ದಾಲೆಜ್ಜಿ ಖಾಲಿ ರಡ್ಡು ಪಾತೆರ ಮಾತ್ರ ದಾದಂದು ರಡ್ಡು ಬೇಜಾರ ಪಾತೆರ ಪೋಯಿರ ಅಂದಾರು. ಯಾನ ಐಡಿ ಬೇತ ಮಂತನ ನಿಕ್ಲಿ ಬೇಜಾರ, ಬಾಕಿದಾಗ್ಲ ಐಡಿ ಬೇತ ಮಂತದ ಅಲ್ಲ ಅಪ್ಪು ಜನ ಒಂದು ಬೆನ್ಪಿನಿ ತಿನ್ಪಿನಿ ಆತಿ ಜೀವನ ಬೆನೋಡು ತಿನ್ನೋಡು ತುಯ್ಯ ತುಯ್ಯ ಐಕೆ ಹೇಳ್ತೀನಿ ಅನ್ನ ಗೊತ್ತಾ. ಓ ಅಂದ ಏ ವನಿತಾ ಊರೋಲಿನ ದಿವಾಳಿಗೆ ಬರ್ಪಂಡದ ಊರೋಲು ಕಾರ್ಲನಾ ಒಳ್ಳೆ ಕಾರ್ಲನಾ ವನಿತಾ ಬಂಗ ಮಸ್ತ್ ಬನ್ನಗ ಮಸ್ತ್ ಕನ್ನಲೆ ವನಿತಾ ಕನ್ಪಿರಾರ್ ವನಿತಾ ಕನ್ಪೋಲ್ ಎಂಕ ಕನವ ಅನ್ನ ಕನಚಿ ಅರೆ ಬುರ್ಚಿ ಅವಳ ಮಸ್ತ್ ಉಂಡರೆ ಎಂಕ್ಲ ಕವಿತಾಗ್ಲ ಶೋಭಾಗ್ಲ ಕನ ಬಕ ಇಷ್ಟೇತನ ಪ್ರವೀಣ್ಗ್ಲ ಅಂತ ಕನ ಅವ ತೂಕ ದಾದ ಕನ ಬಂಡದು ಅಜ್ಜಿಬನ್ ಬ್ಯಾಗ್ ತುಂಬ ಕನಲೆ ಬ್ಯಾಗ್ ತುಂಬ ಕನಲೆ ಈರುಡು ಬೈಡು ಕಲ್ನೆ ಈರುಡು ಬೈಡು ಕಲ್ನೆ ಮಾರ ಬೊಕ್ಕಡೆ ಎಂಕಲೆಗೆ ಏನು ನೋಡ್ಸಿ ಎಂಕುಲು ಪಾಪ ಬಾಂಬೆ ಇರ್ದು ಬರ್ಪಿನ್ಗೆ ಈರುಡು ಬೈಡು ಕಂತನ ಓಕೆ ಎಂಕುಲು ದೇತಲ್ವ ಅರ್ಡಕ್ಕೆ ಏನು వచ్చి ಅತ್ತ ಶೋಭಾ ಬಕೋಲು ಪುನಿಯೇ ದುಬೈ ಹತ್ತಿಲ್ಲ ಅಜ್ಜಿ ಕತೆ ಎಂಕಿಜ್ಜ ಮಗ ಬೋ ದೇವರೇ ಈ ಅಜ್ಜಿ ಕೆಬಿಕರಂದೇ ಉಣ್ಣಂದು ಇರೆಗೆ ದಾದೆ ಓಡು ಇರೆ ದಾದೆ ಓಡು ಇರೆಗೆ ದಾದೆ ಬೋಡಜ್ಜಿ ಕಂತು ಕೊರ್ಕ ಮಾಲ್ಬೋಡ ಓ ಇದಕ್ಕೂ ಇಟ್ಟಿಡತ್ತೆ ಓಕೆ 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 ಇದಕ್ಕೂ ಇಟ್ಟಿದ್ದು ಮಂಡೆ ಬೇನೆ ಕುಜಲ್ ಇಂಚ ಮಂಟಂತೆ ಮಂಡೆ ಒಂಥರ ಸ್ಮೂತ್ ಲಕ ಮಸ್ತ್ ಕನ್ನಲೆ ಮಸ್ತ್ ಮಸ್ತ್ ಕನ್ನೆ ಎಂಕ್ ಜಾಸ್ತಿ ಕನ್ನೆ ಏರ್ ಕಂತನಲ್ಲ ಮಲ್ಲೇಜಿ ಏ ದೀಪಾವಳಿ ಬರ್ಪಿನ ದೀಪಾವಳಿ ಅಪ್ಪ ಅಚ್ಚನ ಮದುವೆ ಆಗ್ಬಿಡ ದೀಪಾವಳಿ ಬನ್ನಾಗ ಅಂದದಚ್ಚು ಹಾಂ ದಾದಿ ಪಾರ್ಲಿಗೆ ಪರ್ರೆಗ ಮಸ್ತ್ ಗಂಡ ಬಂದು ನೀರು ಅನ್ನೋನ ಹೌದಾದೆ ಪಾರ್ಲು ಏನು ಎಲ್ಲೆ ಕೇಂದು ದಾದ ಬುಡು ಒಂದು ಎಲ್ಲೆ ಕೇಂದು ದಾದ ಬೋಡು ಪನೋಡು ಏರಿಡಾ ಪಾರ್ಲೆ ಬಿಸ್ನೆಸ್ ಬಿಸ್ಕುಟಾ ಪಾರ್ಲೆಜಿಯಾ ಬೇ ಪೋಯರ ಮಗ ಪೂರ ಇಜ್ಜಿಯೇ ಮಾತ ಉಳ್ಳೇರು ದಾದ ಮನ್ಪುನಿ ಏರ್ಲ ಪಾತೆರ್ಜೇರು
ಮಿತ್ತುನ್ ತಂದು ಪೇರು ಮೆನ್ನಗ ಮಲ್ಲ ಬ್ಯಾಗಿಡು ಜಿಂಜ ಕನಾಲೆ ನೆಕ್ಸ್ಟ್ ಮಂತ್ ದೀಪಾವಳಿಯಾ ಒಂದು ಸೆಪ್ಟೆಂಬರಾ ಏನು ತಾರೀಕಿದೆ ಬಜ್ಜು ಇನ್ನು 9 ತಾರೀಕು 9ನೇ ತಿಂಗಳು ಇನ್ನು ಮಸ್ತ್ ನಂಬರ್ ಬಾರಿ ಎಡ್ಡುಂಡಿಗೆ ಮಾರ್ರೆ ಒರ್ಮನ ತಿಂಗಳು 9 ತಾರೀಕು 9999 ಪಟಾಕಿ ಕಣ್ಣಲ್ಲಿ ದಾದಿக்கு ದೀಪಾವಳಿಗೆ ಪಟಾಕಿ ಕಲ್ನೆ ಬುಕ್ಕ ಕುರುಂಬೆ ಪನ್ ಇಂಚ ಇಂಚ ಮಾತ ಅಕಲ ಮಾತ ಪನ್ ಪದ್ ತೇಶನ್ ಬೇಯ್ಜಿ ಪಂತನ ಪೂರ ಕೂರು ಯಾರಿವಳು ಸೂಜಿ ಮಲಿ ಕಣ್ಣವಳು ಓ ರಾಮನಲ್ಲಿ ತೋಟದಲ್ಲಿ ಗಮ್ಮನೆಂದು ಅರಳಿದಳು ಓ ಹಾಯ್ ಅಕ್ಕ ಎನ್ನ ಲೈಕ್ ನೇರ ಬತ್ತೇರು ಕೊನೆಯರು ಗೊತ್ತಾನ ಇರತ್ತ ಪಾಡಿರುತ್ತೆ ಹೊರ ದೆಪ್ಪುನ ಹೊರ ಪಾಡಿ ಏರವು ಶರ್ಮಿಯಾ ಅಯ್ಯಕ್ಕ ಹಾಯ್ ಶರ್ಮಿ ದಾನ್ ಲೈಕ್ ಓಕೆ ಈರೇನು ಚೊಲ್ಲರು ಯಾನು ಉಲ್ಲೆಯ ದಿವ್ಯ ಎಲ್ಲ ಪೋಪೆತಾ ಎಲ್ಲ ಪೋದಿ ಯಾನು ಎನ್ನೆಲ್ಲ ಸ್ಕ್ಯಾನ್ ತರತ ತೋಚ್ಪವ್ಯಾನ್ ಎಲ್ಲ ಒಟ್ಟಿಗೆ ಎನ್ನ ಅಮ್ಮನ ಪೂರ ಒಟ್ಟಿಗೆ ಮನ್ಪವ್ಯಾನ್ ಫಸ್ಟ್ ಡೇ ಅಮ್ಮನ ಅಲ್ತ್ರ ಬೊಕ್ಕ ದಾದಾಪುನ ತೂದು ಬೊಕ್ಕ ಎನ್ನ ಬೊಕ್ಕ ಏನ ಪಜ್ಜುನ ఆయన ಆಯಗ್ಲು ಅಂತ ಲೆಫ್ಟ್ ಹ್ಯಾಂಡ್ ಪೂರ ಬ್ಯಾನೆ ಕವಿ ಇಲ್ಲಲು ಶರ್ಮಿ ಹಾಯ್ ಇಂಕ ಮಸ್ತ್ ಕಂಡು ಇರಿಗೆ ಮಸ್ತ್ ಕನಕ ಇರುವಂತಂತಲೇ ಅವಳ ತಿಕ್ಕುಲೆ ಓಕೆ ಬರ್ಪನೆಲ್ಲ ದಿವ್ಯಾ 7 ಗಂಟೆಗೆಯಾ ಎಂಗಳು ಬೇಗ ಪೋಪಿನೆಲ್ಲ ಬಾಜೆಲುಂಡ ಬಾಜೆಲಿ ಬಂಡಾವ ಯಾನು ಈರು ಬೋರ್ಗೆ ಹೋಗು ಜರ ದಾದಯಾ ಅನಿತಾ ದಾದ ಪ್ರಾಬ್ಲಮ್ ಇಜ್ಜೆ ತರಬೇನೆ ಹೈಕ್ 10 ಗಂಟೆಗೆ ಈ 10 ಗಂಟೆಗೆ ತೆಂಗುರ ಐರು ದುಂಬೆ ಇಲ್ಲ ಅಲ್ಬಕ್ಕ ರಶ್ ಇಪ್ಪುಂಡ ತೈಕ್ ಈಗ ತಿಕ್ ಫೋನ್ ಮನ್ಪಲ್ಪ ಇಂಕ ಎಂಚ ಮನ್ಪುರೊಂದು ಕಲ್ಪವ ರಾಮನೆಂಬ ತೋಟದಲ್ಲಿ ಗಮ್ಮನೆಂದು ಅರಳಿದಳು ಇದು ಪೂರ್ಚಿ ವನಿತಾ ಮ್ಯಾಮ್ ಯಾ ಪೋಪೆ ಒಡೆ ಬೊಪ್ಪುನು ಬಂಡ ಇರು ಬರಲಿ ಎಡ್ಡೆ ಬೊಂಡ ಪರ್ಂಡ ಸೀತಾ ಆಪುಂಡು ಇಜ್ಜಿಯಪ್ಪ ಎಡ್ಡೆ ಆಪುಂಡು ಎಂಕಲ ಪ್ರಾಬ್ಲಮ್ ಉಂಡು ಶರ್ಮಿ ಎಂಕಲ ತರಬೇನೆ ಮೈಗ್ರೀನಿಯ ಕರ್ಮ ಬತ್ತನೊಂಡತ ನೆಟ್ಟ ಈ ಸೈಡ್ ಉಂಡತ ಮಂಡೆ ತೋಜುವತೇನು ನೆಟ್ಟದ ಈತ್ ಉಂಡತ ಪಿರವು ಬ್ಯಾನೆ ಗೊತ್ತುಂಡ ಮಾತ್ರ ನೈಸಿಪ್ ಪರ್ಪಿನ್ ಗೊತ್ತು ನಾನು ನೈಸಿಪ್ ಪರ್ರೆ ಬಲ್ಲಿಗೆ ನಮಕ್ ಮಸ್ತ್ ಪ್ರಾಬ್ಲಮ್ಗೆ ಐಕ್ಯಾನ್ ಉಂಡತ ಅವು ತರಗಿಜ್ಜ ಮಸಾಜ್ ಮನ್ಪೋತ ಒಂಥರ ರಿಲ್ಯಾಕ್ಸ್ ಆಪು ತರಕ್ ಐಕ್ ತರಗಿತ್ತದ ಮರಲಿರ್ಲಕ್ಕ ಕುಚಲ್ ಬಿಡ್ದು ರೆಡ್ಲದ್ ಮಾಡ್ತೀನಿ ನಾನು ತರಬೇನೆಯ ಅಯ್ಯೋ ಕಮ್ಮಿ ಆಪಿನ ಇಜ್ಜಿ ಮಾರ್ರೆ ಮಸ್ತ್ ನೆಟ್ಟೆ ಪೂರ ಬ್ಯಾನೆ ಮಂಡೆ ನೆಟ್ಟೆ ಪೂರ ಬ್ಯಾನೆ ಇಂಕ್ ನೆಟ್ಟೆ ಇಂಕ್ ಬಾಟಲ್ ಬೋರ್ಡು ಒಯ್ತೆ ಬಾಲೆದನ ಪಂಡ ಅವೇ ಅನ್ನ ಸೇಮ್ ನೈಸ್ ದೆತ್ತುರ್ಚಿಯ ಹೊರದೆತ್ತನುಂಡತ ಶರ್ಮಿ ಹೊರಗೆ ನಮಕ್ ಮಸ್ತ್ ಕಮ್ಮಿ ಆಪುಂಡು ರಿಲ್ಯಾಕ್ಸ್ ಆಪುಂಡತ ಏತಿ ಎಡ್ಡೆ ಆಪುಂಡು ಐಟ್ ಆತ ಎಫೆಕ್ಟ್ ಉಂಡು ಯಾನ್ ದೆತ್ತೊಂದು ಎನ್ನ ಪ್ರಾಬ್ಲಮೇ ಜಾಸ್ತಿ ಆಪಿನತ ಐಟ್ ಕಿಡ್ನಿ ಪೋಪುಂಡು ಹಾರ್ಟ್ ಪ್ರಾಬ್ಲಮ್ ಬರ್ಪುಂಡು ಸೈಡ್ ಎಫೆಕ್ಟ್ ಆಪುಂಡು ಸೈಡ್ ಪೋಪುಂಡು ಮಂಡೆಡು ಬೇತೆನೆ ಒಂಜಿ ಗೆಡ್ಡೆ ಸ್ಟಾರ್ಟ್ ಆಪುಂಡು ಮಾತ್ರೆಡು ಐಕ್ ಮರ್ದು ಕಲ್ಲ ಎನ್ನ ಅನುಭವ ಯಾನ್ ಪನ್ಪಿ ನನಗೆ ಅನ್ಯಾಯ ಆಗಿದೆ ನನಗೆ ನಾಯಿ ಕೊಡಿಸಿ ಆವತ್ತು ಯಾವತ್ತು ನಾಯಿ ಬೇಕು ನಿಮಗೆ ಯಾವ ನಾಯಿ ಬೇಕು ಅನ್ಯಾಯ ಆಗಿದೆ ಅವ್ರಿಗೆ ನಾಯಿ ಕೊಡಿಸಿಗೆ
ಕೊಡಿಸುವ ಆಯ್ತಾ. ಲೈಕ್ ಡನ್, ಥ್ಯಾಂಕ್ ಯು. ಇದು ಯಾರು ಮಾರೆಯ ನೀವು ಬಂದದ್ದು? ಅನ್ಯಾಯ ಆಗಿದೆ, ನಾಯಿ ಕೊಡಿಸಿ. ಯಾವುದು ನಾಯಿ? ರಾಟ್ವಿಲರ್ ಆಗಬೇಕಾ, ಜರ್ಮನ್ ಸಫರ್ ಬೇಕಾ, ಅಥವಾ ಅಪ್ಪ ಜರ್ಮನ್ ಸಫರ್ ಬೇಕಾ ನಿಮಗೆ? ಯಾವ ನಾಯಿ ಬೇಕು? ಲೈಕ್ ಡನ್, ಥ್ಯಾಂಕ್ ಯು. ದಾಲೋನಿ ಈರೊಂಜಿ ಅವೇನೆ ಕೇಳನೆ, ದಾಲೋನಿ ಈರು ದಾಲ ಕಂತು ಕೊರಡು ಚೆಂಕ್ಲಿಗೆ ಅವೇ ಕೇಶವ ಕೇಳನೆ. ಆಕಾಶ ಎಲ್ಲಿ ಮಾಯ ತರ ಮಾಡುವ ಬಾರಿ. ಒತ್ತ್ಯಾ ಆಕಾಶದಾಗೆ, ಆಕಾಶದಾಗೆ. ಎಂಕ್ ಎಲ್ಲಿಯದ್ದು ಬುಕ್ಕಲ ಉಂಡಿ ಮೈಗಿನ ಅನ್ನಗ್ಲ ಯಬ್ಬಾ ದೇವರೇ ಹೋಗ್ಲ ಬರ್ಚಪ್ಪ. ಇತ್ತೆ ಕಮ್ಮಿ ಮಲ್ದೆ ಟ್ಯಾಬ್ಲೆಟ್ ಎತ್ತಂಡ್ರೆ ಬಲೆ ಐಕ್ಯಾನ ಹಾಸ್ಪಿಟಲ್ ಪೋಪಿನ ಎಂಕ್ ಮುನ್ನೆರೊಂದಿಲ್ಲ ಇವುಡು ಪೋಪಿನ ಓಟೆಗಿಂದು ಚಾ ಪರ್ಕ ಬರ್ಲಿ. ನನಗೆ ಅನ್ಯಾಯ ಆಗಿದೆ, ನನಗೆ ನಾಯಿ ಕೊಡಿಸಿ. ಬೀದಿ ನಾಯಿ ಬೇಡ, ಮತ್ತೆ ಯಾವುದು? ಒಳ್ಳೆ ನಾಯಿ ಬೇಕಾ? ಕೊಡಿಸಿ. ಸೂಪರ್ ಸೂಪರ್. ನನಗೆ ನಾಯಿ ಕೊಡಿಸಿ. ಸೂಪರ್, ಆಯ್ತು ಕೊಡಿಸುವ. ವನಿತಾ ಮುಲ್ತುಲಯ್ಯ ಒಂಜಿ ಐಡಿ ಬರ್ತೀನಿ. ನನಗೆ ಅನ್ಯಾಯ ಆಗಿದೆ, ನನಗೆ ನಾಯಿ ಕೊಡಿಸಿಗೆ. ಸೂಪರ್ಗೆ ಚಾ ಬಿಡ್ಚಿ ಮೆಂಬರ್ ಹಾಯ್. ಇರು ನಾಯಿ ಉಂಡ ಎರಡನಲ್ಲ ದಾದ ಬೋಡು ನಿಕಲೆಗು ಎಂಕ್ ಬೋಡಿ ಎಂಕ್ ಸೆಂಟ್ ಬೋಡು ಅವೇ ಪೂರ ಕನ್ನರೆ. ಸೂಪರ್ ಸೂಪರ್. ಕನ್ನ ಬೋಡ ಕನ್ನ ಸೂಪರ್ ಸಾಂಗ್. ಒಂದು ಪದ್ಯ ಆಯ್ತು, ಫಸ್ಟದ ಪದ್ಯ ಇಜ್ಜ. ಈ ಪ್ರೀತಿಯರ ಮನೆಗೆ ಬೆಳ್ಳಿ ಬೆಳಕು ತರುತ್ತಿರಲು ಮನೆ ತನಕ ಬಂದ ಹೆಣ್ಣು ಮನೆತನ ಬೆಳಗಲಿ. ಹೌದಾ? ಅನ್ಯಾಯ. ನನಗೆ ನಾಯಿ ಕೊಡಿಸಿ. ಕಚ್ಚ ನಾಯಿ ಬೇಡ, ಬೊಗಳು ನಾಯಿ ಬೇಡ, ಬಾಲ ಇಲ್ಲದ ನಾಯಿ ಬೇಕು. ಬಾಲ ಇಲ್ಲದ ನಾಯಿ ಇಟ್ಕೊಂಡು ಎಂತ ಮಾಡ್ತೀನಿ ನೀನು? ಒಂತೆ ಸಾಂಗು ಒಂತೆ ಸಾಂಗ್ ಬನ್ನೊಟ್ಟಿಗೆ ಹೆಂಗೆ ಸಾಂಗ್ ಪನ್ಪಿ ಪ್ರವೀಣ್ ಪದ್ಯ ಹಾಡು. ಆಯ್ತು ಕೊಡಿಸ್ತೇನೆ ನಿಮಗೆ, ನಾಯಿ ಕೊಡಿಸ್ತೇನೆ ಆಯ್ತಾ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ಕವಿ ಗುಡ್ ನೈಟ್. ಕನ್ನ ಏರು ಬೋರ್ಡು ಇರ್ನ, ಕನ್ನ ಏರು ಬೋರ್ಡು ಇರ್ನ. ಸೂಪರ್ ಸೂಪರ್. ಅದೇ ಅಲೆಯ ನಾಯಿ ಬೋರ್ಡ್ಗೆ ದಾಯಗ್ ನನಗೆ ಅನ್ಯಾಯ ಆಗಿದೆ, ನನಗೆ ನಾಯಿ ಕೊಡಿಸಿ. ಸೂಪರ್ ಸೂಪರ್ಗೆ ಅವತ್ತು ಹುಲಿ ಆಟಗೆ ನನಗೆ ಅನ್ಯಾಯ ಆಗಿದೆ. ಸೂಪರ್ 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 ಸೂಪರ್. ಯಾವುದು ನಾಯಿ ಬೇಕು ನಿಮಗೆ? ಪ್ರೀತಿಶಾಯಿ ಸ್ವಲ್ಪ ಮಸ್ತ್ ನಾಯಿ ಉಂಡು ಅಲ್ಲಿ, ಮಸ್ತ್ ದೊಡ್ಡ ತುಂಬ ನಾಯಿ ಉಂಟಂತೆ. ಬೇಕಾ ನಿಮಗೆ? ಯಾವುದು ನಾಯಿ ಬೇಕು ಅಂತ ಹೇಳಿ ಆಯ್ತಾ, ನಾವು ಕೊಡಿಸ್ತೇವೆ. ನಿಮ್ಗೆ ಯಾವುದು ಜಾತಿ ನಾಯಿ ಬೇಕಾ? ಬೀರ್ಲ ಜಂದಿನ ನಾಯಿ ಬೋರ್ಡ್ಗೆ ಬೀಲಾಡ್ಯಾರ ಬಲ್ಲಿಗೆ ಅವು. ನಾಯಿಗುರಿಸಿ ಇಂಟರ್ನೆಟ್ ಖಾಲಿ ಆಯಿತು, ಮತ್ತೆ ನಾಳೆ ಬರ್ತೀನಿ ಆಯ್ತಾ. ಆಯ್ತಾಯ್ತು, ನೀವು ನಾಳೆ ಬನ್ನಿ, ನಿಮಗೆ ನಾಯಿ ಕೊಡಿಸ್ತೇನೆ ಆಗ ಆಯ್ತಾ. ನಾಳೆ ಕೊಡ್ತೇನೆ ನಾಯಿ. ಏರಿಯಾ ಗೊತ್ತಿದ್ದಿದೆ ನನಗೆ ಅನ್ಯಾಯ ಆಗಿದೆ. ನಾಯಿ ಕೊಡಿಗೆ ನಾಯಿ ಬೋಡಿಗೆ ಒಂಜೊಂಜಿ ಐಡಿ ಬರ್ತೀರಿ ಮಾರ. ರುದ್ರೇಶ್ ಊಟ ಆಯ್ತಾ ರೀ? ಊಟ ಆಯಿತು, ನಿಮ್ದು ಆಯ್ತಾ ರುದ್ರೇಶ್ ಊಟ? ಏನು ಇವತ್ತು ಸ್ಪೆಷಲು? ನಮಗೆ ಮೊಟ್ಟೆ. ಓಕೆ ಬಾಯ್ ಬಾಯ್ ದಾನಿ ಪೋಪ್ನಿ, ಬಾಯ್ ಬಾಯ್. ಹಿಂಗೆ ಗಂಟೆ ತಂಡಿಯಾ ವನಿತಾ? ಓ ಅಯ್ಯೋ ದೇವಾ. ರಾಮಕೃಷ್ಣ ಪೂಜಾರಿ ಬಾಯ್ ಬಾಯ್.
ಏಲೆಜ್ಜೆ ಎಬೋ ಇತ್ತೆತ್ತೇರು ನಾಯಿ ಮಾತಕ್ಕೇನೊಂದು ಇತ್ತೇರು ಬಾಯ ನಾನಲ್ಲ ಬಾಯ ಅಲ್ಲಿ ಅವರು ಹೇಳಿದು ನಮ್ಮಲ್ಲ ಬೋಪಿನಿ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಓಕೆ ಬಾಯ್ ಟೇಕ್ ಕೇರ್ ರುದ್ರೇಶ್ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಬಾಯ್ ಪೂರ್ಬು ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಅಜ್ಜಿ ಅತ್ತಿಗೆ ಅವು 6 ಅತ್ತಿಗೆ ಅಜ್ಜಿ ಬೇತೆಗೆ ಅವು ಗುಡ್ ನೈಟ್ ವನಸ್ ಮಲ್ಪೊಡು ಓಕೆ ವನಸ್ ಮಲ್ಪೊಡು ವನಿತಾ ಮ್ಯಾಚ್ ತೂಪಿನಿ ನಾನು ಆವಲಿ ಮಾರೇ 1,000 ಇದ್ದರೆ ಹಾಕಿ ನಾಳೆ ಕೊಡುತ್ತೇನೆ ಆಯ್ತಾಯ್ತು ನಿನ್ನೆ ಸಹ ನಿಮಗೆ ನಾನು 1,000 ಕೊಟ್ಟಿದ್ದೇನೆ ನಿನ್ನೆ ಕೊಟ್ಟ 1,000 ಎಂತ ಮಾಡಿದ್ದೀರಿ ನೀವು ಯಾರಿಗೆ ಕೊಟ್ಟಿದ್ದೀರಿಯಾ ಸಾಕಾ 1,000 ಇವತ್ತು ನಿನ್ನೆ 1,000 ಕೊಟ್ಟದ್ದು ಎಂತ ಮಾಡಿದ್ದು ನಿನ್ನೆ ಕೊಟ್ಟದ್ದು ನೀವು ಇವತ್ತು ವಾಪಸ್ ಕೊಟ್ಟಿದ್ದೀರಾ ನನಗೆ ಇವತ್ತು ಕೊಡ್ತೇನೆ ಅಂತ ಹೇಳಿದಲ್ಲ ನೀವು 1,000 ಕೊಡಿ ಮತ್ತೊಂದು ಲೈಕ್ ಕೊಡಿ ಆಯ್ತು ಅಲ್ಲಿ ನನ್ನ ಕ್ರಿಕೆಟ್ ನನ್ನ ಫುಲ್ ಬಿಸಿ ಭಯಂಕರ ಇದೆ ಕ್ರಿಕೆಟ್ ದಾದ ಕೊಡ್ತೀರಿ ಕ್ರಿಕೆಟ್ ತಗೊಳ್ಳಿರಿ ಅಲೆ ಅಲ್ಲ ಒರಿ ಹೇಳ್ತೆ ಹಾಯಿ ಹೂಗ್ಲ ಹೈಗ್ಲ 1,000 ಕೊಡುಗೆ ಎಲ್ಲ ಪಿರ ಕೊಡ್ಬೇಕು ಹಾಗೆ ಮಸ್ತ್ ಬಂಗೊಂಡಿಗೆ ಎಂತ ಮಾಡಲಿ പോയി ಇಮ್ಮೆ ಮರಲೆ ಬತ್ತೆ 1,000 ಕೊಡುಗೆ ಎಂಚಿನ ಬರ್ಪುಂಡ ಕೆಲವು ಮಾತು ಐಡಿ ಬತ್ತ ಮರ್ಪೇದೆ ಬಾಯಿ ತೂವೋಡು ಎಂಕಲ ಕೇಶವನ್ ನಿಜ್ಜೇರಿತ್ತೆ ಇಂಕ ಡೌಟ್ ಕೇಶವನ್ ನಿಜ್ಜೇರು ಎಲ್ಲ ಜಪ್ಪು ಗುಡ್ ನೈಟ್ ಎಲ್ಲ ಜಪ್ಪುನು ಗುಡ್ ನೈಟ್ ರಾಮಕೃಷ್ಣ ಅವರೇ ಡಬಲ್ ಮೀನಿಂಗ್ ತೆಗಿಬೇಡಿ ಅದು ಒಳ್ಳೆಯದಲ್ಲ ಎಂತವಾ ಅವರೆಂತ ಹೇಳಿದು ನನ್ನ ಕ್ರಿಕೆಟ್ ನನ್ನ ಫುಲ್ ಬ್ಯುಸಿ ಅವರು ಫಾರಿನಲ್ಲಿ ಇರೋದು ಗೊತ್ತಾಯ್ತಾ ಫಾರಿನಲ್ಲಿ ಇರೋದು ಅವರು ದುಬೈಯಲ್ಲಿ ಎಂತವಾ ಕತ್ತಾರಲ್ಲಿ ಎಂತ ಇದ್ದಾರೆ ಅವರು ಅಲ್ಲಿ ಅವರಿದ್ದಾರೆ ಅಲ್ಲಿ ಅವರಿಗೀಗ ಡೇ ಅಲ್ವಾ ಅವರು ಮೊಬೈಲಲ್ಲಿ ಕ್ರಿಕೆಟ್ ನೋಡ್ತಾರಂತೆ ಹಾಗೆ ಬ್ಯುಸಿ ಏರು ಮಾರ ಡಬಲ್ ಮೀನಿಂಗ್ ಸಮ ಒಳ್ಳೆ ಸಮ ಓದಲೆ ಅವ ಆಯನೆ ಬಣ್ಣಿನಿ ಅವರ ಡಬಲ್ ಮೀನಿಂಗ್ ಹೇಳಿದಲ್ಲ ಆಯ್ತಾ ಅವರು ನಿಜ ಕ್ರಿಕೆಟ್ಗೆ ಹೋಗುದು ಹಾಯ್ ಹಾಯ್ ಸಮ ಓದಿ ದಾದಾ ಡಬಲ್ ಮೀನಿಂಗ್ ಅಮ್ಮ ಅವಾರು ಬಂಡೆ ಇರುತ್ತೆ ಕ್ರಿಕೆಟ್ಗೆ ಬರಬೇರೆ ಲೈಕ್ ಡಬಲ್ ಗೇಮಿಂಗ್ ಏರೆ ನಮ್ಮ ಅವ ದಿನೋಲ ಬರ್ಪೆ 1,000 ಕೊರ್ಲೆ 1,000 ನಮ್ಮನೆ ಏರ ಐಡಿ ಬತಾರ್ಪಿ ನಮ್ಮ ಮಕ್ಳೇ ಒಮ್ಮ ಓಲ್ತು ಪೂರ ಬರ್ಪೇರಮ್ಮ ಇತ್ತೇನ ರೋಡ್ ಸರಿ ಹಾಪುನು ಒಂಜಿ ಜೀವ ಪೋಯ್ ಬಕ್ಕ ಆಕಲ ಒಂಜಿ ಪೋದ್ರ ಆತು ಆಪಾ ಆ ಜನಕ್ಕೂ ತುಳು ಗೊತ್ತುಂಡು ಪೊಗ ಕನ್ನಡದಾಯ ಪಾತೆರ್ನು ಅಂದ ತುಳು ಗೊತ್ತುಂಡು ಪಾತೆರ್ನು ನಿಮಗೆ 1,000 ಕೇಳ್ತಿರಲ್ಲ ಒಂದು ಲೈಕ್ ಕೊಡಿ ನೋಡೋಣ ತುಳು ಗೊತ್ತಿಲ್ಲ ಮಾರ್ರೆ ಸಮ ಓದರ ಅಪ್ಪುಜಿ ಒಟ್ಟಾರೆ ಓದಿನ್ಯಾ ಆ ಜನ
ಅಂದು ಪಂಡ ನಾರೆಜ್ಜಿನೆಲ್ಲ ಕೇಳುವ ಪೋಪೇರು ತುಳು ಗೊತ್ತಿಲ್ಲ ಮಾರ್ರೆಗೆ ತುಳು ಗೊತ್ತು ನೇರ ಅವು ದಿನೋಲ ಬರ್ಪೇರು ಸಚ್ಚು ಅವು ಮಿಂಗಿರಿ ನಿಮ್ಮ ಮನೆ ಹತ್ತಿರ ಎಂತ ಜಗಳ ಮಾಡುವುದು? ಎಲ್ಲಿ ಜಗಳಿಲ್ಲ. ಏಷ್ಯಾ ಕಪ್ ಕ್ರಿಕೆಟ್ ಜನಕ್ಕೂ ಅರ್ಥ ಆಂಡ ಅಂದವೇ. ನಿಮ್ಮ ಮನೆ ಹತ್ತಿರ ಎಂತ ಜಗಳ ಮಾಡುದು? ಯಾರು ಜಗಳ ಮಾಡಿದ್ದು? ತುಳು ಗೊತ್ತಿಜ್ಜಿಗೆ ತುಳುಪಾತೆರ್ನ ಅರ್ಥ ಆಪು ನಂದು ತುಳುಪಾತೆರ್ನ ಅರ್ಥ ಆಪು ನಕ್ಲೆ ಬಾ ದೇವರೇ తెలిపునే నేను చెప్పుడా అందు పోదితే అదమే ಅವ ಏನು ಬಂದ ಇಂಚ ಗೊತ್ತು ಏನ್ ಪಂಡಿಜೇನಾ ಅಂದು ಕೇಶವನ್ನೇ ಪಂಡದು ಕೇಶವನ್ನೇ ಅಲ್ಲ ತಿಳಿಪುನು ನೀರು ಅದ ನಾಟಕ 2 ಜನ ಸೇರ್ದು ಬತ್ತೀನವ 2 ಜನ ಸೇರ್ದು ನಾಟಕ ಮಲ್ತಂದೆ ಬತ್ತೀನಿ. ಯಾರದು? ನನ್ನ ಮಗ ನನಗೆ ಹೇಳಿದಂತ ಹೇಳ್ಬೇಕಾ? ಯಾನಂಚ ಪೂರ ಸೀರುಜಿ ಇಂಕಿ ಏರು ಪಂದು ಗೊತ್ತುಜಿ ಯಾನು ಮರ್ಲೆ ಸಚಿನ್ ಪಂದು ಎನ್ನಿನಿ ಮರ್ಲೆ ಸಚಿನ್ ಹತ್ತವ ಕೇಶವನ್ನೇ ಕಾರ್ಡ್ ఇవ్వండి కనపంది ఏంది అవి నేను కొన్ని వేరే పిట్ట తోసిపోదలేత ఇంత సరి అండలేకంతనా అప్పుగే బతుతారు మెర్రా ಗುಡ್ ನೈಟ್ ಏನು ಬರ್ಪೆ ನನ್ನ ಓಕೆ ಗುಡ್ ನೈಟ್ ಇಲ್ಲ ಬಲ್ಲ ಯಾನ ಬರ್ಪೆ ಯಾನ ಗೋಪು ನಮ್ಮನ್ನ ಚೋಚು ನಮ್ಮನ ಹಿಂಗೆ ಕುಂದೇ ಬೇರೆ ಬೆನ್ನಕ್ಕ ಓಕೆ ಬಾಯ್ ಗುಡ್ ನೈಟ್ ಅಂಚನ ಮಾತಾಡಿಲ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್